ಪರ್ನೊಂಡಿ ಅವಲೈ. ಹೇ ಗಾಯ್, ಸೋಲರ್ ಪೂರ ಬಲೆ ಬಲೆ. ಹೇ ಅಗವೆ ಪಾ. Adarsh Shetty, hi hi bro. Yashu Ganiga, hi hi. Sujyothi Sangeetha, hello guys. Bhaskar Shetty, hi hi Bhaskar. Sahana Ganiga, hello guys, hello guys. ಎಂಕನ ಗಾಯ್ಸ್, ಇನಿ ಲಕ್ಕನ ಲೇಟ್ ಆಂಡ್. ಸೊ ಅಂಚ ಯಾನ್ ಚೂರು ಬನ್ನ late and, sorry. Ashalatha, hi hi. Chandrashekhar Shetty, hi hi. Pradeep Poojary, "Hi, it's me Pradeep Poojary from Kinnigoli." Hi Pradeep ರೇ, ಗೊತ್ತಾ ಗೊತ್ತಾ, ಇನ್ಸ್ಟಾಡ್ ಮೆಸೇಜ್ ಮಲ್ದಿತ್ತಾರತ. ಅಜಯ್ ಶೆಟ್ಟಿ, ಆಡ ಒಣಸು? ಆ ಆಂಡಿ ಒಣಸು ಒಣಸು. ಇನಿ ಎಂಕಲ ಉತ್ಸವ ಊರ್ದ, ಸೊ ಅಂಚ ಮಧ್ಯಾಹ್ನ ನಡೆಪೋದಿತ್ತು ಅವ್ಲು ಒಣಸು. ಅಚ್ಚು, ಹಾಯ್ ಹಾಯ್ ಅಚ್ಚು. ಶುಕಲತಾ ಶೆಟ್ಟಿ, ಹಾಯ್ ಹಾಯ್. ವಿನೋದ ಯೂಟ್ಯೂಬ್ ಚಾನೆಲ್, ಹಾಯ್ ಚಾಂಡಿ, ಹಾಯ್ ಚಾಂಡ್. ಏ ಅಬ್ಬುರ ಬಲಯಾ. ಹಾಂ, ಓಕೆ. ಮಾನ್ಯ ಸುವರ್ಣ, ಹಾಯ್ ಅಣ್ಣ, ಬಿಗ್ ಫ್ಯಾನ್. ಹಾಯ್ ಮಾನ್ಯ, thank you. ಯಾವ ವೀರ್ನ ಇದ ಮಟ್ಟ ಎಬ್ಬಿಡಿ ಆಕ್ಟಿವ್ ಇತ್ತಾರೆ ತುಯ್ಯೆ ಅತ್ ಯಾನಿತ್ತೆ ಅಗುಲ್ಲಕ್ಕಿನಿತ್ತೆ. ಬನ್ನಿ ಎಂಕಲ್ನ ಗಾಯ್ಸ್, ಬನ್ನಿ ಯಾನ್ ಗೊತ್ತಾಂಡಿ. ಅವು ಎಫ್ ಬಿ ಡಿ ಇರೆಗೆ ಜಸ್ಟ್ ಬತ್ತು ಬೋಂಡಲ್ಲ, ಆನ್ಲೈನ್ ತೋಜ ಬೋಂಡು ಹೊರ ಬತ್ತು ಬೋಂಡಲ್ಲ ಕರ್ಮಗಲ್ನ. ಭೂಮಿಕಾ ಪೂಜಾರಿ, ಹಾಯ್ ಅಕ್ಕಣ್ಣ. ಹಾಯ್ ಹಾಯ್ ಭೂಮಿಕಾ. ಅಮಿತಾ A, hello. Umesh Kokkala, hi hi. Pradeep Poojary, ಮಂಚಗಲ್ಡ್ ಒಲ್ಪನ ಕಿಡ್ನಿ ಸ್ಟೋನ್ಗೆ ಮದ್ದು ಕೊರ್ಪೆರತಿ ಒಲ್ಪೆ ಅಂದ. ಉನ್ನೆ ಫಸ್ಟ್ ಟೈಮ್ ಗೆ ನಿಂಗೆ ಗೊತ್ತುಜ್ಜಿ. ಅಪೂರ್ವ ಅಕ್ಕ ಓಲ್ಲೇರು. ಶಮಿತಾ ಶೆಟ್ಟಿ ತುಲೆ. ಅಪೂರ್ವ ನೀರು ತಜಪವೆ ತುಲೆ. ಎಂಕಲ್ನ ಬಿಟ್ಟಲು ಅಂತ ನಮ್ಮ ಅಪೂರ್ವ ಅಕ್ಕ ಅರೆ ಲಕಿನ್ ಲೇಟ್ ಅಲ್ಲಿಗೆ ಚಾರ್ಬಿ ಐಂಗಂಡೆ ಮೋಟ ಗಾಲಿ ಬಿಡುವಂತ ಪುಕ್ಕ ಎನ್ನ ಬುಡಿದಿಂದ ಹೇಗೆ ಲಕ್ಕವನು ಜಪ್ಪಾಡು ರೆಸ್ಟ್ ಮಲ್ಪಡಂದಲ್ಲಿ. ಲಿಪ್ಸ್ಟಿಕ್ ಬರ ಪಾಡ್ತಾರೆ ಸ್ಟೈಲ್ ಲಕ್ಕಂದಲೆ ದೇವಸ್ಥಾನ ಹೋಯ್ತಲ್ಲ. ಲಿಪ್ಸ್ಟಿಕ್ ಸ್ಟೈಲ್ ಹಾಕೋಣ. ಹಾಂ, ಯಾ ಯಾ ಯಾ. ಆನುಲ್ಲ ಪಾಡುವೇರು ಫಿಲ್ಮ್. ಯಾನ್ ಪಾಡುದು? ಇದೇ ಪಾಡೋಡ. Raksha Shetty, hi. Hey guys, welcome back. Seven logs. Hi Raksha. Sharath Belve, hi sir. Hi hi Sharath. Chandrashekhar Shetty, ಕಿನ್ನಿಲು ಓಲ್ಲಿರು? ಕಿನ್ನಿಲು ಟಿವಿ ತಗೊಂಡು ಧ್ವಜ ಐತೆ. ಸಚಿತಾ ಕೋಟ್ಯಾನ್ ಕ್ರಿಯೇಷನ್ಸ್, ಹಾಯ್ ಅಣ್ಣ. Hi hi Sachita. Nisha Jyotsna, hi hi. Madam ಓಲ್ಲರಿ? Madam ಅಲ್ಲಿ ಬಿರೋಡು ಬೇರೆ ಮಂತಂದ್ರು ಅಲ್ಲಕ್ಕಿ ನಿತ್ತೆ ಅಲ್ಲಿ. ಶ್ರಾವ್ಯ ಪೂಜಾರಿ, ಹೆಲೋ. ಓ ಅವೇ ನಿನ್ನ ಮಾರಿ ಈ ಜನಕ್ಕೆ ಲೈವ್ ಬರ್ಪಿ ನೆನಪುಂಡ ಇಜ್ಜ ಬಕ್ಕ? ಲೈವ್ ಬರ್ಪಿ ನೆನಪ ಜಂಪನೆ ಗುಲ್ಲುಂಡಾ? ದೀಪಕ್ಕೆ ಓಲುಲ್ಲೆ? ದೀಪಕ್ಕೆ ಒಡೆಗ ಪೋಯ್ ಪಿದೈ ಸಂಡೆ ಅದ. ಪ್ರದೀಪ್ ಪೂಜಾರಿ, ಹೊರ ಆರಡ ತೆಲ್ಪರೆ ಪಲ್ನೆ. ಅವು ತೆಲ್ಪುನ ಸ್ಟೈಲ್ ಬೊಕ್ಕ ಸೌಂಡ್ ಮಸ್ತ್ ಕ್ಯೂಟ್. ತೆಲ್ಪಾಪುರ. ರೇಷ್ಮಾ ಸುವರ್ಣ, ಹಾಯ್ ಅಕ್ಕ ಆ್ಯಂಡ್ ಅಣ್ಣ. Hi hi Reshma. ಪ್ರೀತಿಕ್ ಶೆಟ್ಟಿ, ಹಾಯ್. ಬೋಳದ ಕೋಲಗ್ ಬಲ್ಲಿ ಎಂಕ್ ಜ್ವರ ಬ್ರೋ, ಎಂಕ್ ಸಾವು. ಶಿರುವದ ವಿಷ್ಣುಮೂರ್ತಿ ದೇವರನ ಉತ್ಸವ ಬಲಿ. ವಿಷ್ಣುಮೂರ್ತಿ ಟೆಂಪಲ್ದ ಉತ್ಸವ ಬಲಿ, ನಮ್ಮ ಊರ್ದ ಉತ್ಸವ, ಅಂಚ ಉತ್ಸವ ಬಲಿ. ಜೀವಿತಾ ವಿ ಪೂಜಾರಿ, ಹಾಯ್ ಹಾಯ್. ಎಂಚೋಲ್ಲರ್? ನಮ ಸೂಪರ್, ಈರೆಂಚೋಲ್ಲರ್? ಸುಜ್ಜ ಸಂಗೀತ ದಾದ ಪೂರ ಫುಲ್ ಚೇಂಜ್ ಅವು ಮೇಕಪ್ ಆಯ್ತು ಐಕೆ ಪತ್ತ ಒಂದು. ಇಜ್ಜಿ ಇಜ್ಜಿ ಇಜ್ಜಿ, ಪತ್ತಾದ ಅಲ್ಲ. ಕಾಡಿಗೆ ಪಾಡುವಲು, ಒಂಜಿ ಲಿಪ್ಸ್ಟಿಕ್ ಪಾಡುವಲು, ಪೌಡರ್ ಪಾಡುವಲು. ಕೋಡೆ ಕೋಡೆ ಈಗೆಲ್ಲ ಗೊತ್ತುಪ್ಪದೆ. ಕೋಡೆದ ವೀಡಿಯೋ ಕೋಡೆ ತಿನಿಯದ ಕಾಣೆ ಬನ್ನಿ. ಇಂದಲ್ಲಿ ವ್ಲಾಗ್ ಬಂದದ್ದೆ ಅನ್ನು. ಮಾನ್ವಿ ಮಾನ್ವಿ, ಹಾಯ್ ಅಣ್ಣ ಅಕ್ಕ. Hi hi. 1999 model ಪೂರ ಒಂಜೇ ಲಕ್ಕನ ಅಂದ್ ಎನ್ನ ಅಕ್ಕ ಒಂಜಿ ಉಂಡು. ಆದರ್ಶ್ ಶೆಟ್ಟಿ, ರಕ್ಷಾ ಶೆಟ್ಟಿ, ಯಾನ್ ನಿಕ್ಕನ ಲೈಫ್ ತೋರೆ ಆಫೀಸ್ ಪೋಪಿನ ಕ್ಯಾನ್ಸಲ್ ಮಲ್ತು ಹುಷಾರಿಜ್ಜಿ ಬಂದು ಇಲ್ಲ. ಓ ದೇವರೇ. ಎತ್ತು ಮಲ್ಲ ಸ್ಯಾಕ್ರಿಫೈಸ್ ಮಲ್ತಾರ. Big fan, big fan. Raksha Shetty ಈರ್ ಎಂಕುಲು ಈರ ಫ್ಯಾನ್ ಆಕ್ಚುಲಿ. ಮಾಡ ಸರಿ ಅದು ಬಲ್ಲ. ಓಕೆ ಗಾಯ್ಸ್, ರೆಡಿ ಮಲ್ತು ಬರ್ಪುಲು. ಓಕೆ, ಅಲ್ಲ ಎಂಕಲ್ ಮೂಲು. ಇತ್ತಲಗಿನಿ ಬುಲ್ದೊಂದಿತ್ತೇರು ಸಮಾಧಾನ ಮಲ್ದಿನಿತ್ತೇರು. ಗಾಯ್ಸ್, ಎಂಕಲ ಹುಷಾರಿಜ್ಜಿ, ಎಂಕಲ ಜ್ವರ. ಏನು ಆಂಡಲ ನೀ ದೇವಸ್ಥಾನ ಒಂಜಿ ಪೋದು ಬತ್ತೆ ಎಂಚಲ. ಅಮಿತಾ ಪೂಜಾರಿ ದಾದನ ಮೆಸೇಜ್ ರಿಟ್ರಾಕ್ಟೆಡ್ ಆಂಡ ದಾದ ಗೊತ್ತುಜ್ಜಿ. ಕಿನ್ನಿಗೋಳಿ ಅವ್ರ ಮುಂಡ್ಕೂರು ಸೈಡ್ ಬತ್ತಾಡ ಮೆಸೇಜ್ ಮಲ್ಪ. ನಿಕು ರಡ್ಡ್ ಜನಲ ಇಲ್ಲಾಗ ಬರೋಡು. ಆವ್ ಬ್ರೋ, ಬರ್ಕ ಬರ್ಕ. ಗುರುರಾಜ್ ಕಾಡಬೆಟ್ಟು ಹಾಯ್. ಶ್ರವಣ್ ಬಾಯ್ ಹಾಯ್. ಹಾಯ್ ಗುರುರಾಜ್. ಬಿ ಕೆ ಕರಾವಳಿ ಕಾರ್ಟೂನ್ ಹಾಯ್. ಬೋತ್ ಎಂಚೋಲ್ಲರ್? ಎಂಕುಲು ಸೂಪರ್, ಈರ್ ಎಂಚೋಲ್ಲರ್? ದೀಕ್ಷಾ ಸಪಳಿಗ hi hi. Rakshita hi. Sweet couples hi hi. Rakshita Prajna Naik hi. ಎಂಚೋಲ್ಲರ್ ಅಣ್ಣ ಅಕ್ಕ? ಎಂಕುಲು ಸೂಪರ್, ಈರ್ ಎಂಚೋಲ್ಲರ್ ಪ್ರಜ್ಞಾ? ಅವೇ ಇನಿ ಬಾರಿ ಪೊರ್ಲು ತೋಜುನು. ಅವೇ ಅವೇ. ಹಾಂ ಬಲೆ ಅಮ್ಮ, ಈರ ಬಂದರೆ ಬಲೆ. ಅಪುರವ ನೋಡು, ಬಲೆ. Come come. Sujit boss ನಮಸ್ತೆ. ಓ ನಮಸ್ಕಾರ ಮರಣಿ. ಲಾಸ್ಟ್ ಟೈಮ್ ಇತ್ತು ಜರದ. ಓಕೆ ಗಾಯ್ಸ್, ತುಲೆ ನಮ್ಮ ಬತ್ತೀರಿ. ನಮ್ಮ ಹೊಸ ಕನ್ನಡಕ ತುಲೆ ಗಾಯ್ಸ್. ಎಂಚೊಂಡೊಂದು ಕಮೆಂಟ್ ಎಂಚ ಎಂಚ ಎಂಚೊಂಡೊಂದು ಬಲ್ನೆ. ಕರ್ನಾಟಕ. ಮಲ್ಲೆ ಜಪ ನಮ್ಮ ಏತಾಪಣ ಪಾಡಗ ಬಂದೇಚ್. ರಕ್ಷಾ ಶೆಟ್ಟಿ ಅಭಿಮಾನಿಗಳೇ ದೇವರು. S yes, correct. D boss ಬತ್ತಿರೋದು. Hi guys, hi D boss. Manvi Manvi ಅಕ್ಕ ಬಾರಿ ಪೊರ್ಲು ತೋಜುವಿಲ್ಲ ನನ್ನ ಬಾರಿ ಪೊರ್ಲು ತೋಜುವಿಲ್ಲ ಅಲ್ಲಿ. ಏಕಿತಾ hey both of you. Hey Ekita. Shukalatha Shetty ಚಾಂಡಿ ಆ ಆಂಡಿ ಚಾ ಈರ್ನಾಡೆ ಅಮ್ಮ ಚಾ ಚಾಂಡಿಗೆ ಆಂಡ್ ಅತ್ತ ಅಮ್ಮ ಹಾಯ್ಗೆ. ಭೂಮಿಕಾ ಪೂಜಾರಿ ಬನ್ನಿ. ಹಾಯ್. ಹಾಯ್ ಭೂಮಿಕಾ, ಬನ್ನಿ. ಹಾಯ್ ಭೂಮಿಕಾ. ಸಂಗೀತಾ ಶೆಟ್ಟಿ ಹಾಯ್. ಅಕ್ಕ ಓಲುಲ್ಲೇರು? ಅಕ್ಕ ಜೋಕುಲ್ನ ಫುಡ್ ಮಲ್ತೊಂದುಲ್ಲೋಲು. ಯಾನಿತೆ ಸೊಜಪಾಯತೆ ಅಂತ ಉಲಾಡಿತ್ತೈತೆ ಬತ್ತಿನಾತಿ. ಇರು ಬನ್ನ ಲೇಟ್ ಆಣ. ರಕ್ಷಿತಾ ಹಾಯ್ ಅಮ್ಮಗೆ. ಹಾಯ್. ಹಾಯ್ ರಕ್ಷಿತಾ, ಬನ್ನಿ. ಹಾಯ್ ರಕ್ಷಿತಾ. ಅಮ್ಮ ಸ್ಯಾಕ್ರಿಫೈಸ್ ಮಲ್ಪೋಡಾಪುಂಡು ನಿಕಲ್ನ ವೀಡಿಯೋಗು. ಲಾಸ್ಟ್ ವೀಕ್ಲ ಬೇಜಾರ್ಲ, ಇವಾಗ ಒಂದು ವೀಕ್ಲ ಮಿಸ್ ಆಂಡ ಬೇಜಾರಾಪುಂಡು ಈಗ ಅಂದಿ ಅದೇ ಆವಲಿ ಮಾರಿ. ಯಾನ್ ಇರು ಇಜ್ಜನ ನಿನ್ನೆ ಏನ್ ಅವೇ ಅಪುರ ಪಣಂತು ರಕ್ಷ ಇಜ್ಜರದ ಲೈಫ್ ಉಂದಿನಿ ಕೋಡೆ. ಇರು ಪಂದಿತ್ತಾರದ ಮೆಸೇಜ್ ಪಾಡಿತ್ತಾರದ ಕಮೆಂಟ್, ಸಾರಿ ಕಮೆಂಟ್. ಯಾನ್ ಇಜ್ಜಿ ಲೈವ್ ಬರೊಡ್ಚಿ ಬರೊಡ್ಚಿ ಬತ್ತಡ ಅಪ್ಲೋಡ್ ಮಲ್ಪಲೆ ಅಂದ್. ಸುಶ್ ಪೂಜಾರಿ ಹಾಯ್ ಗಾಯ್ಸ್. ಹಾಯ್ ಸುಶ್. ಸ್ವಾತಿ ಎನ್ ಅಮಿನ್ ಹಾಯ್ ಅಮ್ಮ, ಎಂಚೋಲ್ಲರ್? ಚಾರ್ಲ ಮಗ. ತ್ರಿಷಾ ಚಾನೆಲ್ ಅಮ್ಮ ಹಾಯ್ ಅಮ್ಮ. ಹಾಯ್. ಹಾಯ್ ತ್ರಿಷಾ ವಲ್. ಹಾಯ್ ತ್ರಿಷಾ. ಪ್ರದೀಪ್ ಪೂಜಾರಿ ನಿಕು ರಡ್ಜನ ತುಳುನಾಡ ಸೆಲೆಬ್ರಿಟಿ ಆದ ಬೊಕ್ಕ ಎಂಕ್ಲೆ ಮದ ಪುಡ್ಚನ್. ಇರು ಓಲಿ ಸೆಲೆಬ್ರಿಟಿಗೆ ಆತು ಆರೆ ಏತು ವರ್ಷ ಬೋಡ ಅತ ಆಪನ ಇಜ್ಜ ಗೊತ್ತುಜ್ಜಿ. ಆತ್ಮಲ ಸೆಲೆಬ್ರಿಟಿ ದಲ ಆವಡಂದಿಜ್ಜಿ, ನಾರ್ಮಲ್ ಇತ್ತಂಡೆ ಯಾವ ನಮ್ಮ ಮದ ಪೂಜಪ್ಪ ನಮಗೆ ಯಾವ ಇತ್ತ ರಕ್ಷಾ ಪಾಂಡೆ ಅದೇ ಅಭಿಮಾನಿಗಳೇ ದೇವರು. ರಕ್ಷಾ ದೀಪಕ್ ಓಲ್ಲೇರು? ದೀಪಕ್ ಒಡೆಗ ತಿರ್ಗರೆ ಪೋಯಿ ಒಡೆ ಪೋತೆ ಗೊತ್ತುಜ್ಜಿ. ಸುಶ್ ಪೂಜಾರಿ ಯಾನ್ ಇನ್ನಿಲ್ಲ ಎನ್ನಿ ಲೈವ್ ಇಜ್ಜ ಅಂದ್. ಇಜ್ಜಪ್ಪ, ಲೈವ್ ಬರ್ಪೆ ಅಂತದೆ ಕೋಡೆ. ತ್ರಿಷಾ ಚಾನಲ್ ಏನೊಂದು ಅಮ್ಮ ಎಂಚ ಉಲ್ಲಾರಿಗೆ? ಚಾರ್ಲ ಮಗ. ಪುನೀತಾ ಬಳ್ಳಾಲ್ ಹಾಯ್ ಅಣ್ಣ. ಹಾಯ್ ಹಾಯ್ ಪುನೀತಾ. ಸಂಗೀತಾ ನಿಕಾ hi sis and bro. Hi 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 Sangeetha, hi sis. Mamitha Poojary, Mamitha Poojary Deepak ಕೋಲೇರು? ದೀಪಕ್ ಅವೇ ಪಿದೆ ಪೋತೆ ಪೇರು ಪುರ ಕಂಡ್ರೆ ಪೋತೆ ಗೊತ್ತುಜ್ಜದ ಬರ್ಪೆ ಅಂದ್. ಪವಿತ್ರ ಹೇ ಎಂಚೋಲ್ಲಾರ್? ಎಂಕುಲು ಸೂಪರ್, ಈರ್ ಎಂಚೋಲ್ಲಾರ್? ಸುಶ್ ಪೂಜಾರಿ ಎನ್ನ ಅಪ್ಪು ಸಿಸ್ ಒಲ್ಲೇರು. ಮಲ್ಲ ಫ್ಯಾನ್ ಅಪೂರ್ವನ ಈ ಜನ ಸುಶ್ ಪೂಜಾರಿ. ಬರ್ಪೋಲ್ ಬರ್ಪೋಲ್ ಅಲ್ಲೇ. ಅಲ್ಲ ಮೆಂಬರ್ಸ್ ಗೆದ್ನಾ? ಚಡಿ ಮಾಡಿ. ಚಡ್ಡಿ ಮಾಡ್ದಿತ್ತು. ಹಾ. ಅಮ್ಮ ಬಲೆ. ದಾದಪ್ಪ. ಬಲೆ. ಅಲ್ಲ ಕಾರ್ದ ಉಂಟು ಒಟ್ಟಿಗೆ. ಅಲ್ಲ ಈರ್ನ ಅಪ್ಪು ಸಿಸ್ ಬತ್ತೀರಲ್ಲ, ಈರ್ನ ಅಪ್ಪು ಸಿಸ್ ಆರ್ ಸುಶ್ ಪೂಜಾರಿಗೆ ಏನಂದುಲ್ಲ. ಏಪ ಲಿಂಕ್ಸ್. ನಾಗವಲಿ ಅಪೂರ್ವಕ ಬತ್ತೀರಿ ಆದರ್ಶ್ ಶೆಟ್ಟಿ. ನಾಗಲ್ಲಿ ಇಜ್ಜಿನಿ. ನಾಗವಲ್ಲಿ ಇಚ್ಚಿನಿ ಅಲ್ಲ ಇನ್ನು ಚಂದ್ರಮುಖಿ. ಮಾನ್ವಿ ಮಾನ್ವಿ ಜೋಕ್ಲೇನ್ ಪಾತಿರ್ ಪಾಲಿ. ಏ ಜೋಕ್ಲೆ ಪಾತಿರ್ಲಿ. ಹಾ. ಹಲೋ ಗಾಯ್ಸ್ ಮಲ್ನಿ. Hello guys. Hello guys, tata guys. Baba ಉಂಡಗಿನಿ, ಬಾಬಾ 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 ಉಂಡಗಿನಿ ಇಪ್ಪ. ಓ ದೇವರೇ, ಜೋಕುಲೆ ನವೇ ಜಗುಲಾತಿ ಬತ್ತೀರಲ್ಲಿ ಬಾ ಅವೇ. ಪ್ರದೀಪ್ ಪೂಜಾರಿ ರಡ್ಡು ಬಿಟ್ಟಿಲು. ರಮೇಶ್ ಶೆಟ್ಟಿ, ಓ ರಮೇಶ್ ಅವರೇ, ನಮಸ್ಕಾರ. ಹಾಯ್ ಶೆಟ್ರೆ, ಹಾಯ್ ಹಾಯ್. ತನುಶ್ರೀ ಚಾಂಡ, ಎಸ್ ಎಸ್ ಚಾಂಡ್. ಹರಿಪ್ರಸಾದ್, ಹೇ ಗಾಯ್ಸ್, ಏತೋ ದಿನ ಅಂಡ್ ಮಾತೇರನ ತೂದು ಅಂದೆ ಎಂಕಲ್ನಲ್ಲ ಎಂಕುಲ್ಲ ಮಸ್ತ್ ಸಮಯ ಅಂಡ್ ತೂ ಅಂದನಿಗಲೆ ಮಾತಾ ಅತ ಆರು ಮಾತೇರಲ್ಲ ತೂದು ಬಂದೇರ ಅಂಚ ಎನ್ನಲ ವಾಡ ಅಂಚ ಆತಿಗೆ ಎಂಕಲ್ಲ ವಾಪುಂಡ ಪುರ ಗೊತ್ತಣ. ಉಮೇಶ್ ಇನ್ನ ದಾದನ ಡಿಲೀಟ್ ಮಲ್ತೀರ ಗೊತ್ತುಚಿ. ಆದರ್ಶ್ ಶೆಟ್ಟಿ, ಇತ್ತೆ ಪೆರ್ಗುಡೆ ಮಾಟ ಮಲ್ಪುನ ಕಮ್ಮಿ ಆಂಡ. ಅವು ಮಗರ್ತಿ ಬಗ್ಗೆ ಪೂರ ಕಮ್ಮಿ ಆಂಡ್ ಮಾಟ ಪೂರ ಅಜನೆ ಒಂದು ಇತ್ತೆ ಅಜನೆ ಪೂರ ದಾಲೇಜ್. ಗೋಪಾಲ್ ಪೂಜಾರಿ, ಗೋಪಾಲ್ ಹಾಯ್ ಹಾಯ್. ಅಕ್ಕ ಪಾತಿರ್ ಜಿಂಡ ಲೈವ್ ಬೋರ್ ಆಪುಂಡು. ರಕ್ಷಿತ ವನದುಲ್ಲೇರು ಉಂತಲೆ ಉಂತಲೆ ಬರ್ಪೇರು ಬರ್ಪೇರು. ಸಮಾಧಾನ ಸಮಾಧಾನ. ಭಾರಿ ಫ್ಯಾನ್ ಮಾರೆ ರಕ್ಷ ಮಲ್ಲ ಅಪೂರ್ಣ. 42 ಜನ ತೂವೊಂದುಲ್ಲಾರ್. ಲೈಕ್ ಖಾಲಿ ವರ್ಮ ಬೈದಿಂದ ನೀವು ಪೂರ ಲೈಕ್ ಕೊರ್ಲಿ. ದಾನೆ ದಾನೆ. ಲೈಕ್ ಮಲ್ಪಿ ಅಂಕಲ್ ನೀಕ್ ಪೂರೈಕ್ಲ. ಇಜ್ಜಿ, ಒಂದು ಒಂದು ಲೈವ್ ಲೈವ್ ಯಮ. ಅಪ್ಪ ಇದೆ ಅಪ್ಪ ಚಡ್ಡಿ ಇದಿಲ್ಲಿ. ಮಮಿತಾ ಪೂಜಾರಿ, ಮಮಿತಾ ಪೂಜಾರಿ, ಇನಿ ಕಜಿಪು ಏರ್ ಮಲ್ತೀನಿ ಏ ಇನಿ? ದೇವಸ್ಥಾನ ಹೋಯ್ನಿ. ಇನ್ನು ದೇವಸ್ಥಾನ ನೋಡಿ ನೀ ಒಣಸೆಂಕಲಿ ಬರ್ಜರಿ ಊಟ ಇತ್ತು ನೀನು ದೇವಸ್ಥಾನ ನೋಡು. ಸೊಂಚ ಕಜಿಪಿನಿ ಏರ್ನ ಮಲ್ದಿಜೀರು. ಕಜಿಪು ಗೋಡೆಗೆ ಇತ್ತಂಡು, ಸೊಂಚ ಅವೇನೆ ಬೆಚ್ಚ ಮಲ್ದಿತ್ತಂಡು. ಆ ಕಿಶ್ಕೊಲ್ಲಿ ಅಪ್ಪ, ಪಪ್ಪ ಕಿಶ್ಕೊಲ್ಲಿ ವಾ. ಕಿಚ್ಕೊಲ್ಲಿ ಕಿಚ್ಕೊಲ್ಲಿ ಪಪ್ಪ ಕಿಚ್ಕೊಲ್ಲಿ ಕಿಚ್ಕೊಲ್ಲಿ ಅಪ್ಪ ಅಪ್ಪ ಕಿಚ್ಕೊಲ್ಲಿ. ಅರಿಶಿನ ಪಪ್ಪ. ಬಲ ಬಲ ಬೇಗ ಬಲ, ನಿನ್ನ ಫ್ಯಾನ್ಸ್ ಪೂರ ಕಾತೊಂದುಲ್ಲೇರಿ ನಾನು. ಗೊತ್ತೇ. ಗೊತ್ತೇ. ಬಾಬನಿಗೆ ಇದು ನಂಗಿಡು ಅವು. ಅಂದ್. ಓ. ನಾಯಿ ಬತ್ತಿನವಳು. ಉಮೇಶ್ ಇನ್ನ ಹಾಯ್. ಬಯ್ಯಗ್ ದಾದಾ ತಿಂಡಿ ಮಲ್ತಾರೆ? ತಿಂಡಿ ದಾಲೇಜಿ, ತಿಂಡಿ ಬಿಸ್ಕಿಟ್ ಬಿಸ್ಕುಟ್ ಬಿಸ್ಕುಟ್. ಬಿಸ್ಕುಟ್. ಉಮೇಶ್ ಇನ್ನ ಹಾಯ್. ಬಯ್ಯಾಗ ಬೇಣದ ಆದರ್ಶ ದಾಲ ಉಂಡ ಬಯ್ಯಾಗ ಇಜ್ಜಿ ದಾಲ ಇಜ್ಜಿ. ದಾನೆ ಎಕ್ಕಡ. ಈಗ ಬಾರಿ ಜ್ವರ ಉಲ್ಲೆ ಉಲ್ಲೆ ಜ್ವರ ಉಂಡು. ನನ್ನ ಪಿದಯ್ಯದವರ ಗೊತ್ತು ಜಿತ್ತೆ ಉಲ್ಲೆ ಉಲ್ಲೆ ಉಂಡು. ಉಲ್ಲೆ ಜ್ವರ ಇಜ್ಜಿ. ಇಲ್ಲಿ ಲಿಂಬೆ ಸರ್ಬತ್ ಮಲ್ತೀರ್, ಲಿಂಬೆ ಸರ್ಬತ್ ಪರಡು. ಅವು ನಮ್ಮ ಹೊರಣ್ಣೆ ಅವು ಅವು ಹೊರಣ್ಣೆ ನಮ್ಮ ಕೂಡ ಒಂದವರೆ ರಿಫ್ರೆಶ್ ಅವರೇ. ರಿಫ್ರೆಶ್ ಆಪ್. ಹಾ ದೇವರೇ. ಸಂಗೀತಾ ಶೆಟ್ಟಿ ಹಾಯ್. ಕೋಡೆದ ಜೋಕುಲ್ನ dress super. Oh, thank you, thank you. Thank you, thank you. ಅಪೂರ್ವಕ್ಕನ ಒಂಜಿ ಲಾಗ್ ಡೈಲಾಗ್ ಇತ್ತನ ಅವೇನ್ ಕೇಂದ್ರ ಮಸ್ತ್ ತೆಲ್ದ ದೊಂಬು ಈರು ರೋಜ್. ಅಂದಂದ ಆರು message ಮಲ್ದಿತ್ತೇರಿ, ರೋಸ್ reply ಲೈಜ್ಜಿ, ಗೊಂಡೆ ಪೂಲ ಇಜ್ಜಿ, ಪೂರ ಉಂಡಲ್ಲಿಗ ನಾಲು ಎತ್ತನ ಜಲಾತಿ ಎಲ್ಲಿ ಮೂಲೆ ಗೊಂಡೆ ಪೂರ ಇತ್ತನು. ಬೋಲುಂಡಿ ಗೊಂಡೆ ಬೋ ಆ ಇತ್ತನ ಮಂಡ್ರದು ಉಂಡು. ಅವ ಯಾಂಗ್ ನೀ ಕೊರ್ದು ಕೊರ್ದು ಕಾಲ ಆತನ. ಕಿಶನ್ ಹಾಯ್ ಅಣ್ಣ ಅಂಡ್ ಅಕ್ಕ. ಹಾಯ್ ಕಿಶನ್. ಸ್ಮೃತಿ ದೇವಾಡಿಗ ಹಲೋ. ಯಾನ್ ನಿಕ್ಲೆನ ಲಾಗ್ the ಮಲ್ಲ ಫ್ಯಾನ್. ಎಲ್ಲ ಎಕ್ಸಾಮ್ ಮಾಡಲ್ ನಿಕ್ಲೆನ ಲಾಗ್ ತೂವೊಂದುಲ್ಲೆ. ಆತ ಅಡಿಕ್ಟ್ ಆತ ನಿಕ್ಲೆನ log. Thank you, thank you Smriti. And exam ಗೆಡ್ಡೆ ಓದುಲೆ, ಎಜುಕೇಶನ್ ಇಂಪಾರ್ಟೆಂಟ್ ಗೆ ಗೊತ್ತು ಜಂಕ್. ರಕ್ಷ ದೇವಾಡಿಗ ಹಾಯ್ ಹಾಯ್. ಆವೋ ಇತ್ತ ಲೈವ್ ಒಂಜಿ ಕಲೆ ಬತ್ತ ಅಪ್ಪ ಎಂತೆ ಪಾತೀರ್ ನಾನು ಏನ್ ಪಾತೀರ್? ಜೋರ ಇಜ್ಜಿ ಅಂಚಿ ಜ್ಯಾಂ ಪಾತಿ. ಅದು ಇಲ್ಲ ಪಾತೀರಿ ಅಂತೆ. ದಾದ ಎನ್ನ ಬತ್ತನ. ಹಾ ಓಕೆ. ಅಪೂರ್ವ ಅಕ್ಕನ ಫ್ಯಾನ್ ಪೇಜ್ ಓಪನ್ ಮಲ್ಪೋಡನ ಆ ಅಂದಂದು ಮಲ್ಪೋಡ ಆಪುಣ್. ರೇಷ್ಮಾ ಸುವರ್ಣ, ಯಾನ್ ನಿಕ್ಲೆನ new subscriber. Oh, thank you, thank you Reshma. Gururaj Kadabettu, ಜ್ವರಗ್ ಎಡ್ಡೆ ಮರ್ದ್ ರಡ್ಡು ಪೆಗ್ ಪಾಡ್ಲೆ ಬಾಯಿ ಮಾತ ಬಲಿಪುನು. ಊ ಪೆಗ್ ಬಾವಡು. ಪನಡಂದಿಜ್ಜಿ. ಊ ಪೆಗ್ ಬಲ್ನಿ ಓ ಪೆಗ್ದ ಪುದರ್ ಬಲ್ನಿ. ಟೇಟ್ ಬ್ರದರ್ಸ್, ಎಲ್ಲ ಮ್ಯಾಥ್ಸ್ ಎಕ್ಸಾಮ್. ಓ ದೇವರ, ಎಲ್ಲ ಮ್ಯಾಥ್ಸ್ ಎಕ್ಸಾಮ್ ಸರ್ ಇತ್ತು ಮೂಲಾರ. ನಾಗವಲ್ಲಿ ಲುಕ್ ಬರೋಡೋರಾ? ನಾಗೋಲಿ. ಮಲ್ಲೆ ನಾಗೋಲಿ ಅಲ್ಲೇ, ಸ್ಪ್ರೆಡ್ ಆತ ಜಿಜಿರ ಒಂಜಿ ಲುಕ್ ಕೊಡ್ತೀನಿ. ಸುಜಿತ್ ಈರ್ನ ಮೆಹಂದಿ ಒಂಜಿ ತೋಜ ಓಡ್ಚಿ ಪ್ಲೀಸ್. ಇರ್ನ. ನಿಕ್ ಲವ್ ಕಮ್ಮಿ ಇಂದಾರ್ ಪನ್ಪಿನ್ ಎನ್ನ ಎನ್ನ ಕೆಂಪುಂಡ ದಾರೆ ಕಮೆಂಟ್ ಪಾಡ್ದೆ. ಯಾರ್ ಬೇಗ. ಇತ್ತೆ ಜಸ್ಟ್ ಈಗ ತೂಯಿನಿ ಸುಜಿತ್ ಕಮೆಂಟ್ ಇರ್ನ ರಿಪ್ಲೈ ಮಲ್ಪೊಂದಿತ್ತೆ. ಬೊಕ ಲೈವ್ ಬತ್ತನ ಲೇಟ್ ಆಂಡ್ ಐಕ್ ಲೈವ್ ಬತ್ತೀನಿ. ಐಟೆ ಗೊತ್ತಾಪುಂಡು ಗಾಯ್ಸ್ ತುಲೆ. ಇಜ್ಜಿ ಗಾಯ್ಸ್. ತುಲೆ ತುಲೆ ಗಾಯ್ಸ್ ತುಲೆ. ಯಾವಂತೆ ಎಂಚ ಎಂಕ್ ಕೆಂಪು ಕೆಂಪು ಬಾಲೆ ಕೆಂಪು ಬಾಲೆ ಕೆಂಪು ದೊಂತೆ ಬೇಲೆ ಅರ್ಲೊಂದು ಇತ್ತಂಡು ಒರನ್ನಿ ಯಾನ್ ಒಂದು ಮೇಂದಿ ಪಾಡ ತುಲೆ. ಪೊರ್ತುಗೆ ಅಲ್ಲ ಒಂದು ಅಲ್ಲ ತುಲೆ. ಬೇರೆ ಆಲೊಂಜಿ ಬೇಲೆ ಕೊರಿಯಲಿ. ಅವು ಹಲೋ. ಐಡ್ದ ಬೊಕ್ಕ ಹಲೋ you shut up. ಬಾಲ ಈ ರೀತಿ excuse ಜರತ ಪೂರ ಕೋಡೆ ಬೊರ್ಚಿ. ಈ ರೀತಿ ಜರತ ಮೇರಿತ್ತಂಡ ಒಂತೆ ಬರ್ತಿತ್ತು ಮೇರಿತ್ತು ಜೀರ್ ಕೋಡೆ. ಅಯ್ಯೋ ದೇವಾ. ಜೀವಿತಾ ವಿ ಪೂಜಾರಿ, ಮರಣಿ ಜಾನ್ ತಿನ್ನಲಕ್ಕ ಜಂಪ್ ಹಾಕದ್ ಕಾರ್ ತಾಗ ಹೊಂಟೈತೆ, ಕಮ್ಮಿ ಉಂಡೈತೆ. ಓ ದೇವರ, ಐತೆ ಬಾದು ನೀ ಸಾವು. ಇತ್ತೆ ಇನಿ ಮಧ್ಯಾಹ್ನ ಮುರಾಣಿ ಕಮಲ್. ಇನಿ ಕಾರ್ ಬಾದನ ಗಾಯ್ಸ್. ಚೈಲ್ಡ್ಹುಡ್ ಡ್ರೀಮ್ ಅವು ಅಂಚ ಮಲ್ಪುನ ಅಂಚ ಜಾಂಡೇರ್. ಫುಲ್. ಬೊಕ್ಕ ಮುರಾಣಿ ಅವು ಒಂಜಿ ವಿಡಿಯೋ ಮಲ್ಪರ ಆತಿಜಿ ಮಾತ್ರ. ನಾವು ಮಂಜೊಲ್ದ ಪೊಡಿ ಇಂಚ ಪಾಡ್ನಗ ದಾಲ ಉಂಡ, ಕ್ರೀಮ್ ಉಂಡ, ದಾಲ ಉಂಡ ಅಕ್ಕ ದಾಲ ಇತ್ತಜ್ಜಿ. ಬೊಕ್ಕ ಅವು ಮಂಜೊಲ್ದ ಪೊಡಿ ಮಾಡ್ತೀನಿ ಅದು ಆ ಅಂಚ ಇಜ್ಜಾನ್. ಕಲ್ಕು ಐಕ್ ದೀಪಕ್ ಪಂಡೆ, ವಿಡಿಯೋ ಅಲ್ಪ, ವಿಡಿಯೋ ಅಲ್ಪ, ವಿಡಿಯೋ ಅಲ್ಪ ಉಂದು ಅವು ಸೀನ್ ತಗೊಡಿತ್ತು. ಅಂದ್ ಎನ್ನ ವಿಡಿಯೋ ಮಲ್ಪರ ಬಕ. ಎಂಕ್ ಪೂರ ಬೇನೆ ಪೂರ ನಾಟು ಜಿಂಕ್ ಎಂಕ್ ವಾ ಬೇನೆ. ಏನು ಬೇನೆನೆ ಪೂರ. ಇನಿ ಮರ್ದು ಪೋದು ಇಂಜೆಕ್ಷನ್ ಗೀತ ನೋಡ, ಇಂಜೆಕ್ಷನ್ ಗೀತ ನೋಡ. ಯಾರು ಟೀಟಿಗೆ ತರೋಣ ಕೇನಿ. ಟಿ ಟಿ ಅವ ಕರ್ಪನದಾಗದಿನಿ. ಜಸ್ಟ್ ಒಂದು ಕೇನಿ ಮಾರೈತಿ. Bindu Shri Shetty, hey beautiful peoples, hi Bindu Shri. Deeksha Acharya, ಜೋಗ್ಲೆ ಕರೆಕ್ಟ್ ಏತಿ ಯಾರಾಣ್ ಜೋಗ್ಲೆ ಕರೆಕ್ಟ್ ಒಂಜರ ವರ್ಷ ಅಣ್. ಒಂಜಿ ವರ್ಷ ಆಜಿ ತಿಂಗೋಲ ಮುರಣಿ. ಆದರ್ಶ್ ಶೆಟ್ಟಿ, ಕೆ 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 K ತಿಳಿಪ್ಲಿ ಅವರ. ಕೆ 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 ತೆಲ್ಪರೆ, ಕೆ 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 ತೆಲ್ಪಲಿ. ಏನಲ್ಲ ಇಪ್ಪಡಿ ಎಂಕಲ ಎಕ್ಸಾಮ್ ಎಲ್ಲ ಬೊಕ ರೀಚಾರ್ಜ್ ಖಾಲಿ ಆಂಡ ನಿಕುಲು ಲೈವ್ಗೆ ಬರ್ಪಾರ್ ಪಂದು ರೀಚಾರ್ಜ್ ಮಾಡ್ದುಜಿ ಪಾಡುಜಿ ಇಂದು ಇತ್ತೆ ನಿಖಿಲ ಪಾತ್ರೆಗಳು ಪಂದು ರೀಚಾರ್ಜ್ ಬಂದು. ಅಯ್ಯೋ. ಅಯ್ಯೋ, ಏತು ಮಲ್ಲ ಫ್ಯಾನ್ ಮಾರಿ ಎಂಕಲ್ನ. ಶ್ಯಾ, ರಕ್ಷಿತಾ ಎಂಕಲ್ನ top fan. Thank you Rakshita, thank you so much. ನಮ್ಮ ಬಾಸ್ ಏಪಲ ಟಾಪ್ ಬಾಸ್ ಈರ್ನ ಸಂಘ ರಿಜಿಸ್ಟರ್ ಮಲ್ಪ. ಮಲ್ಪ ಮಲ್ಪಾಗ ಅವೇ ಅಲ್ಲ ಫ್ಯಾನ್ ಪೇಜ್ ಓಪನ್ ಆಪುಣಿಗೆ ನಿಖಿಲ್ ಬುಡೋಡ್ಚಾವೆ ಎನ್ನಲ ಮಲ್ತು ಬಿಡ್ಲಿ. ಟೇಟ್ ಬ್ರದರ್, ಚಾಕೆ ತಿಂಡಿ ದಾದಿ? ಚಾಕ್ ತಿಂಡಿ ಮಾರಿ, ಬಿಸ್ಕಿಟ್ ಬಕ್ಕೊಂಜಿ ಏನೋ ಕುಕ್ಕೀಸ್ ಇತ್ತು, ಕುಕ್ಕೀಸ್. ಸೊ ಅವೇನು ತಿಂಡ. ಪ್ರದೀಪ್ ಪೂಜಾರಿ, ನಿಖಲ್ನ ಜೋಡಿ, God bless you. Thank you, thank you Pradeep ಅವರೇ. Thank you so much. Gururaj ಕಾಡಬಿಟ್ಟು, ರಂಪಾಡ್ಲೆ ಬಾಯ್ ಮಾತ ಬಲಿಪುಣ್ ಎಂಕ್ಲೆಗ್ ಮೂಲು ಪರ್ಪುನ ಯೋಗ ಇಜ್ಜಿ ಅಂಚ ಸೊಲ್ಯೂಷನ್ ಜ್ವರ ರಮ್ಮ ಮರಣಿ ಪಾಡಿತ್ತೇನೆ. ರಮ್ಮ ಮರಣಿ ದೀಪಕ್ ಜ್ವರ ಇತ್ತಿರತ್ತೆ, ಅದಾಗ ಪಾಡಿತ್ತೇನೆ. ಸುಜ್ಯೋತಿ ಸಂಗೀತ. ಮೆಹಂದಿ ಎಡ್ಡೆ ಬುಡ್ಪಾದೇರಿ ದಾಯ ಚೀಪನ್ಪಿನಿ ಏರಿ ಚೀಪನ್ನಿ. ಅವು ಅರೆ ಕಲ್ಲರ್ ಎಡ್ಡೆ ಬೈಜಿಗೆ ಐಕ್. ಅಲ್ಲ, ಅಲ್ಲಿ ಅಲ್ಲಿ ಆಕ್ಚುಲಿ ಮೆಹಂದಿ ಡಿಸೈನರ್ ಗಾಯ್ಸ್. ನಿಗಲೆ ಓಲಾಡಲ್ಲ ಮೆಹಂದಿ ಬರ ಬುಡ್ಪಾದಿತ್ತನ ಪಲ್ನೆ ಅಲ್ಲಿ ದುಂಬ ಪೋನ್ ತೋಲ್ ಸೀರಿಯಸ್ಲಿ. ಹಾ ಅಂತ. ಅಲ್ಲಿ ಪೋನ್ ತೋಲ್ ಪಲ್ನೆ ಏರ್ಲ ಇತ್ತನ ನಾವೇ ಬರ್ಪೋಲ ಅಲ್ಲಿ ಅದು ಯಾನೇ ಬರ್ಪೆ. ಈರು ಬುಡ್ಡೆ. ದುಂಬ ಪೋಂತೇನು ಬಿಡ್ರೆ ಒನ್ ಟೈಮ್ ಒನ್ ಸಪನೆ ಟೈಮ್. ವರ. ಹಾಂ, ವರ. ವರ ಬೈಜಿ ನೀವು ಅಮರ್ನೇರಿ. ಹೊರ ಹೊರಡೆ. Okay okay. Sujith, next. Next challenge ಅಪೂರ್ವಕ್ಕ ಗೋರ ರೋಮನ್ ರೇನ್ಸ್ ಪಿಯರ್ ಪಾಡು ಪ್ಲೀಸ್. ಯಪ್ಪ, ಅವು ಪಾಡ್ದಿ ಕೋಡೆ ತೇನ್ ಪಾಡ್ದಿನಿ. ಅವು ಏತದಲ್ಲ ಪಾಡ್ದೇನ ಅಲ್ಲಿ. ಕೋಡೆ ಯಾನು ಬೆರಿ ಬೆನೆ ಅಂತೀನಿ ಮೇರೆ. ಹಾ, ಒಂದೇ ರ್ಯಾಂಡಿ ಓಟನ್ನ, ರ್ಯಾಂಡಿ ಓಟನ್ನ ಪಾಡ್ದಿನಿ. ಅವು ದುಂಬು ಇತ್ತೆ ಆರ್ಕೆ ಹೋತೆ, ಆರ್ಕೆ ಹೋತೆ. ದುಂಬು ನಿಂತೆ ದೇರ್ತದ ಬೇರೆ ಇಂಚ ಪೊಲ್ ಪೊಲಕ ಮಲ್ತಂತ ಅಲ್ಲಿ ಬೇರೆ ಬೇರೆ ಮಾಡಂತ. ಸೊ I Kanja ದೇರ್ತದ ಬೇರೆ ಇಂಚ ಮಲ್ತೀನಿ, ಕರ್ಕ್ ಸೌಂಡ್ ಫೋಲ್ಡ್ ಆತನ ಗೆಲೆ ಎಡ್ಡ ರಿಲೀಫ್ ತಿಕ್ಕದ. Namrata Kulal, hi bro, hi sis, how are you guys? ಏರ Namrata Kulal, hi bro and sis, how are you guys? Fun. Fine, how are you? Smita Poojary, Vishnumurthy temple ಪೋದು ಪೋದಿತ್ತ ಪೋದಿತ್ತ ಐತಲ್ಲ ಅವಾಗ ಬರ್ಕೊಂಡು ಎಲ್ಲೆ. ರೆನಿಲ್ಡಾ ಡಿಕೋಸ್ಟಾ. ನಿಗುಲ್ ಪುರ ಫ್ರೀ ತಡ ನಿಗುಲ್ ಪುರ. ಫ್ರೀ ಇತ್ತನ ಪೂರ ವಿಷ್ಣುಮೂರ್ತಿ ಟೆಂಪಲ್ ಬಲೆ ತಿಕ್ಕಗ. ಅಮ್ಮ ರೋಡ್ ಬರ್ಚಿ. ಸ್ಮಿತಾ. ನಿಕ್ಲೆನ ವಾ ನಮೂನೆದ ಸರ್ಕಸ್ ಮೊರಾಣಿ. ರೆನಿಲ್ಡಾ ಡಿಕೋಸ್ಟಾ, ಅವು ಸರ್ಕಸ್ ಅತ್ತು ರೆನಿಲ್ಡಾ, ಅವು ಪೂರ ನಮ್ಮ ಒಂಜಿ ಹಾರ್ಡ್ ವರ್ಕ್ ಪನ್ಪೆರ್ ಈಗ, ಹಾರ್ಡ್ ವರ್ಕ್. ಐಕ್ ಹಾರ್ಡ್ ವರ್ಕ್ ಒನ್ ಪೂಜಾರ, ಐಕ್ ಮರ್ಲ್ ಒನ್ ಪೇರ್. ಪಕ್ಕ ದಾಯೆಗ ನಮ್ಮನೆ ಜಂಪ್ ಹಾಕಿರ ಪೋಯಿನಿ ಇತ್ತೆ ತೂಲೆ ಈತ್ ಬೇನ ಬೋಡಿತ್ತು ಅಕ್ಕ ಗೀರ್ನ ಕಾರ್ ವೈಪರ್ ಎಡ್ಡೆ ಟೈಮ್ ಇತ್ತು ಅಂದ್ ಮಾರ ಕಾರ್ಮ ಯಾನ್ ಎನ್ನದು ಜಿಯವ ಆ ತಿಂದ ಹಾಪುನಂದು ಸಾರ್ ಇದು ಜಾಸ್ತಿ. ಆರ ಆತ ಪುರ ಗಾಯ ಆದ್ಲ್ ಬೊಕ್ಕಲ ಅಂಬೋದು ಬಿಡ್ತು ಜಿರಾರ್ನ. ಬಕ್ಕ ಕೂಡ ನಂಜ ಕೂಡ ಹಿಕ್ ಹಾಕಿದೆ ಅವೇ ಕಾರಟ್. ಬೊಕ್ಕೋರಿ ಕೈಟ್ ಕಿಕ್ ಹಾಕಿದಿನ ಅಂದ ಅವು ಕೈಕ್ ತಾಗುದುಂಡ. ಆಯ್ ಸೂಪರ್ ಮ್ಯಾನ್ ಪಂಚ ಆಡಿದೀನಿ. ಅಯ್ಯೋ ದೇವ. ಟೇಟ್ ಬ್ರದರ್ಸ್, ಯಾನ್ಲ top fan, thank you, thank you. Top G Lloyd, Lloyd ಅತ್ತೀರ್ನ ಪುದರ್. Thank you, thank you Lloyd. ಎನ್ನ ಕಮೆಂಟ್ ಬುಡಿಯ Raksha Shetty. Oh my god, Raksha Shetty comment ಬುಡ್ನ್ಯಾ. ಓ ಮೈ ಗಾಡ್, ಅರಿಗೆ ನೀವು ಒನಸ್ ಮಲ್ದಿನ ಜಾಸ್ತಿ ಆಯ್ತು ನಂಚ ಪುರ ಕಮೆಂಟ್ ಬಿಡೊಂದಿರ್ಲಿರ. ಅಂದ. ಹೆಂಗ್ ತಿಕ್ಕಿದ್ದು ಜಿ ರಕ್ಷಾ ಶೆಟ್ಟಿನ? ಓಲಿ ರಕ್ಷಾ ಇರ್ನ ಕಮೆಂಟ್ ಹಿಂಗ್ ತೋಜೊಂದಿಜ್ಜಿ, ವೈ? ಅಂದಿ ಆತ್ಮಿ ತುಪ್ಪಂದಿ. ರಕ್ಷಾ ದೇವಾಡಿಗ ಹಾಯ್ ಹಾಯ್ ಪಣ್ಣದೆ. ಅಭಿ ರಕ್ಷಾ ಶೆಟ್ಟಿ, ಅಭಿಮಾನಿಗಳೇ ದೇವರು. ಎದಾಗಯ್ಯ? ಅವ್ವಾ ಆರ್ ಸುಜಿತ್ ಬಾಸ್ ನಮಸ್ತೆ ಅಂತ ಪಂಡಿರೋದು ಇದು ನೆಕ್ಸ್ಟ್ ಇತ್ತನ್. ಆಯ್ತು, ನೆಕ್ಸ್ಟ್ ಓಲು ಅಂದ. ಅಂದ. ಹಾ ದೇವರೇ, ಹೆಂಗ್ ತಿಕ್ಕೊಂದಿಜ್ಜಿ ರಕ್ಷಾ ಓಲು. ಯಾನ್ ಪನ್ಲೆ. ಪಂಡ್ಲೆತ್ತಿ ಇರ್ ಪಂಡ್ಲೆತ್ತೆ. ಏನಂದೆ? ಅದ್, ಏನ? ಅಭಿಮಾನಿಗಳು ದೇವರು. ಅವು ಐಕ್ ಬಂತೇನ್, ಐಕ್ ಬಂತೇನ್ ಅವು ಅಂದ್ ಬಂತೇನ್. ಇಜ್ಜಿ. ರಕ್ಷಿತಾ ಅಕ್ಕ ಬಾರಿ ಪೊರ್ಲು ತೋಜುವೀರ್. ಇನ್ಯಾವ ಪೋದಿತ್ತತೆ ಅಂಚ ಅದು. ಮಲ್ಲಜಿ, thank you ಬನ್ನೈ. Thank you. Pradeep Poojary, ದೀಪಕಣ್ಣ ಜ್ವರ ಉಪ್ಪನಾಗ ಈರ್ ದಾಯಿ ರಂಪಾಡ್ತೀನಿ. ಅವು ಒಂಚೂರು ಆಯ್ನ ಎನ್ನ ಆಸರ. ಬೇರೆಗ್ ಬರ್ರೆ ಅಲ್ಲಿ ಅಂದ್. ಹೆಂಗ್ ಬರ್ರೆ ಬಲ್ಲಿ. ನಮ್ಮ ಸುರುಕಿ ಅವು ಬೆನ್ಪಿರುತ್ತೆ. ನಮ್ಮ ಎಂಚ ವ್ಯಾಕ್ಸಿನೇಷನ್ ತಂದು ಅಂಚ ಅವು ಸುರುಕಿ ನಮ್ಮ ಮುಂಜಾಗ್ರತೆ ಕ್ರಮಕ್ಕೆ ತಂದಿ. ರಾಕೇಶ್ ಎಸ್, ಈರು ಸೌತ್ ಆಫ್ರಿಕಾ ಏತ್ ಸಮಯ ಇತ್ತಾರೆ? ಯಾನ್ south Africa around 9 to 10 months ಮುಟ್ಟ ಇತ್ತೆ ಬ್ರೋ. ರಾಕೇಶ್ ರೇ, ಸೌತ್ ಆಫ್ರಿಕಾ ಅತ್ತವು, ಯಾ ನೈಜೀರಿಯಾ ಇತ್ತೀನಿ. ಆದರ್ಶ್ ಶೆಟ್ಟಿ. ಆದರ್ಶ್ ಶೆಟ್ಟಿ, ಈರು ಅಮರ್ನು ಎರೇಗಿ? ಈರ್ ಅವು ಎಕಡಿ ಈ ಕೇನ್ ಈ ಕೇಂಡದ ಈ? ಅವು ಪಂಡ್ಯರತೆ ಅಂಚ ಲುಕ್ ಕೊರುಡ. ಆವು ಪನ್ಪೆ ಪನ್ಪೆ. ఒక ಆಫರ್ಸ್ ಆಫರ್ಸ್ ಅಪೂರ್ವ ಇಲ್ಲಡ ಕುಲ್ಲರೆ ಪುರ್ಸದ ಇಪ್ಪ. ಆವಡ ಆವಡ ಮಲ್ಲೆಜ್ಜಿ ಪುರ್ಸದ ಇಜ್ಜಿಡ. ಅಕ್ಕನ ಮಸೆಪುನ ಲುಕ್ ಟಾಪ್ ಉಂಡು. ಇತ್ತೆ ಹೊರ ಮಸೆದ ತೀರು ಪನ್ ಅಲ್ಲಿ ತೂವಂದೆಪ್ಪು. ಇಲ್ಲಿಗೆ ಲಾಯ್ಕ್ ಆಪುಂಡೆ, ಎಂಕ್ ವಂಗ ಆಪುಂಡೆ. ದಾಯಿಗ್? ಅಂಚ ಪೂರ ಮಲ್ತರ ಓಕೆ ಸಮಾಧಾನ ಆಡಿತ್ತೆ. ಸುಜಿತ್ ನಿಕ್ ಸ್ಪಿಯರ್ ವಾಗ ಬೇರೆ ಪೊಲ್ತದ. ಐಕ್ ಐಕ್ ಚರ್ಬಿ ಪನ್ಪುನಿ ರೆನಿಲ್ಡಾ ಡಿಕೋಸ್ಟಾ. ಆ ಮರಾಣಿ ಮೊಗುಲ ಪಣೊಂದಿತ್ತೀರ್, ಚರ್ಬಿ ಪಣೊಂದಿತ್ತೀರ್. ಓಕೆ ಮಲ್ಲೆಜಿ, ಸಾರಿ. ರಡ್ಡು ಜನಲ ಒಂಜೊಂದು ಸಾಂಗ್ ಬಲ್ಲೆ ನಿಕಲ್ನ ಫ್ಯಾನ್ ನಕ್ಲೆಗೋಸ್ಕರ. ಓ ಸಾಂಗ್ ಬರೋಣ ಬಲ್ಲೆ. ದಾದೆ? ಇಂಕ್ ಗಲೆಮೆ ಕಿಚ್ ಕಿಚ ಒಂದುಂಡು. ಸೊ ಅಂಚ ಸಾಂಗ್ ಬಂದ್ರೆ ತಮ ಒಂದಿಜ್ಜಿ ತೂಕ. ಮಮಿತಾ ಪೂಜಾರಿ, ಇದು ಅಪೂರ್ವ ಅಕ್ಕಾಗ ಪೋಡಿವರ ಓಡ್ನ ಮೊಲೆಗ ಏರಾಲ್ ಏಪದಾರಲ್ಲ ಅದೇ ಪೋಡ್ರೆ. ಏನಯ್ಯ? ಓಡಿಜಪ್ಪ. ಅವು ನಮ್ಮ ಏನು ಅನ್ಪಿರುತ್ತೆ, ಮ್ಯಾರೇಜ್ ಆಯ್ಬೇಕು ಇದೊಂದು ಕೆಲವು ಕಾಂಪ್ರಮೈಸ್ ಮಲ್ಪಡಾಪುಂಡು. ಸೊ ಅಂಚ ನಮ್ಮೊಂಜಿ ಏನನ್ಪಿ ನ್ಯೂಟ್ರಲ್ ಪೋಯಿಂದು. ಅಮ್ಮ ಇರ್ನ ಬಂದ್ ಮಲ್ಪ್ಲೆ. ದೇವರೇ, ಅವೇ ಹಾರ್ಡ್ ವರ್ಕ್ ಮರ್ಲ್ ಕೈತಲ್ ಕುಲ್ದಿರತ್ತ. ಈರೊಂಜಿ ದಾದಿ? ಪವಿತ್ರ ಕುಲಾಲ್ ಪುತ್ತೂರ್ ಹಾಯ್. ಮುಸ್ಥಾನ್ಚು ಹಾಯ್ ಹಾಯ್. ಸುಜಿತ್, ಎಂಕಲ್ನ ಸಂಘದ ಫ್ಯಾನ್ಸ್ ಬರೊಂದುಲ್ಲೆರ್. ಎಂಕಲ್ನ ಸಂಘದ ಫ್ಯಾನ್ಸ್ ಬರೊಂದುಲ್ಲೆರ್. ರಡ್ಡ್ ಜನಲ ಒರಿಯರ್ದು ಒರಿ. ಅಸಲ್ ಮುರಾಣಿದ ಲಾಗ್ ಮಾತ್ರ ಗಮ್ಮದಾತನ್ ತೆಲ್ ತೆಲ್ ಸಾಕ್. Thank you, thank you Jeevitha, thank you. 24ಗೂ ಕೋಲಾಗ ಬಲೆ, ಇನ್ಸ್ಟಾಡ ಅಡ್ರೆಸ್ ಪನ್ಪೆ. Okay okay bro, ಬರ್ಕ ಬರ್ಕ. ಓದಿ. ಆರೆ ಮುಲ್ತಾರ್ ಪಳ್ಳಿದಾರ್. ರಕ್ಷಸ್ ಶೆಟ್ಟಿ ನಾಡೊಡ್ಚಿ ಮಲ್ಲೆ ಜಿಯಾನ್ ಕೂಡ ಸೆಂಡ್ ಮಲ್ಪೆ. ಓಕೆ ಓಕೆ, ಪಲ್ಲೆ ಮಲ್ಲೆ. ದಾದನ್ ದಿಯಾ ಶೆಟ್ಟಿ ದಾದನ ಡೀಲ್ ಮಲ್ತಿ. ಸುಶ್ ಪೂಜಾರಿ ದಾದನ ಡೀಲ್ ಮಲ್ತಿ. ದಾನಿ ಪನ್ನೊಂದು ಡೀಲ್ ಮಲ್ತಿ ನನಗೆ ಜನ. ಸುಜಯ್ ಸುಜಯ್, ಜೋಕುಲು ಒಲ್ಲೆರು? ಒಲೆ ಒಂಜಿ ಬಾಲೆ ಅಲ್ಲೇ ಮೂಲ್. ಮುಂಜಾಲೆ ಮೂಲು. ಹಾಯ್ ಬನ್ನಪ್ಪ, ಹಾಯ್. ಹಾಯ್. ಕಿಚ್ಕೊರ್ಲೆ ಕಿಚ್ಕೊರ್ಲೆ, ಫ್ಲೈಯಿಂಗ್ ಕಿಚ್ಕೊರ್ಲೆ, ಕಿಚ್ಕೊರ್ಲೆ ಪಪ್ಪ, ಕಿಚ್ಕೊರ್ಲೆ ಪಪ್ಪ, ಕಿಚ್ಕೊರ್ಲೆ ಕಿಚ್ಕೊರ್ಲೆ. ಮರ್ಯಾದೆಗೆ ಪೊಡ್ತೀನಿ, ಮರ್ಯಾದೆಗೆ ಪೊಡ್ತೀನಿ. ಕಿಚ್ಕೊ ಕಿಚ್ಕೊ. ಆಲ್ ಗೊರ್ಪುಜಲ ಅಲ್ಲ, ಅಕ್ಕಗೆ ಮಾತ್ರ ಗೊರ್ಪಿ. ಮಲ್ಲೆ ಜಾಮ್ ಕೊರ್ಪೇನ ಬಾಬಾಗ. ಕೊಂಜಲೆ ಮೂಲು. ಹಾಯ್ ಬನ್ನಿ, ಹಾಯ್ ಹಾಯ್. ಕಿಶ್ಕೊಲ್ಲೆ ಕಿಶ್ಕೊಲ್ಲೆ. ಕಿಚ್ಕೊರ್ಲೆ ಫ್ಲೈಯಿಂಗ್. ಕಿಶ್ಕೊಲ್ಲೆಪ್ಪ ಜುಜಾ. ಫ್ಲೈಯಿಂಗ್ ಕಿಚ್ಕೊರ್ಲೆ ಬಾಬಾ. ಓ ದೇವಾ. ಸುಜಯ್ ಸುಜಯ್, ಜೋಕುಲು ಒಲ್ಲೆರ್ ಪಂಡ್. ಶರಣ್ ಪೂಜಾರಿ, hi guys, hello. ಏರ್? ಶರಣ್. ಶರಣ್ ಪೂಜಾರಿ hi hi hi. ಹಾಂ ಪೋಲೆ, ಹಾಂ ಪೋಲೆ, ಆ ವಾ ಪೋಲೆ. ವಿನು ಶೆಟ್ಟಿ ಹಾಯ್. ಚರಣ್ ಪೂಜಾರಿ ಹೇಗಾಯ್ ಸಾಂಡ್. ವಿನು ಶೆಟ್ಟಿ hi hi. Aakriti hey, 24 saying yes to ಅಪೂರ್ವ ಅಕ್ಕ ಚಾಲೆಂಜ್ ಮಲ್ಪುಲೇ. ಅರೇಪ ಮಲ್ಪೆರೆ ಅನ್ಕ. ಈ ಚಾಲೆಂಜ್ ಪಾಡಿಯಾ ಯಾ ಮಲ್ಪ. ಯಾ ರೆಡಿ, ನಮ್ಮ ಹೋಯ್ತು ರೆಡಿ ಪಾಡ್ ಚಾಲೆಂಜ್. ಹಾ, ಚಾಲೆಂಜ್. ಚರಣ್ ಪೂಜಾರಿ ಓ ರಾಮ್ old Monk the OG Ram. ಅಪೂರ್ವ ಈರೇ ಪೊರ್ಲು ಸತ್ಯಲ. ಸುಷ್ಮಿತಾ ಪೂಜಾರಿ ವಾ ಬಚ್ಚವ ಮಾರಿ ಏರಾಂಡ್ಲು ಒಂಜಿ ಪಂಡೆ ಅದ. ಅಪ್ಪ ಮುಟ್ಟು ವಾಡಂದೆ ಪೋತಿನಿ. Thank you, thank you Sushmita. Smita Poojary, big boss ತೂಪಾರ air favourite contestant? S, big boss ಇತ್ತೆ ಮೊಲ್ನ ಬೇ ದೆಸೆಟ್ ಯಾನ್ ಇತ್ತೆ ತೂವಡ ಅವೊಂದುಂಡು. ದುಮ್ಮಲ್ ಮೊಬೈಲ್ ಮೆಲ್ಲ ತೂವೊಂತುಲು. ಇತ್ತೆ ಯಾನ್ ಮೊಲ್ ಟಿವಿ ಪಾಡ್ದಿತ್ತೆ ಎಂಕ್ಲ ಮರ್ಲ ಪದದುಂಡು. ಜ್ವರ ಬರ್ಪುಣ ಮೇ ಬೆಚ್ಚ. ಎಸ್, ಜ್ವರ ಬರಂದುಂಡು. ಯಾನ್ ಅವೇನೇ ಬನ್ನಿ ಬಾಕಿ ಯಾನ್ ಇಂಗ್ಲೀಷ್ ಪಾತಿರ್ನಿ ಕಡೆ. ಎನ್ನ ಫೇವ್ರೇಟ್ ಸದ್ಯೋಗಿತ್ತೆ ದೂರ ಪೋನಾಗ? ತ್ರಿವಿಕ್ರಮ್. ತ್ರಿವಿಕ್ರಮ್ ಮೊಲ್ನ ಧನ್ರಾಜ್. Madam. Divya Shetty hi hi. ಮುಟ್ಟು. ಅಂಬಿಕಾ ಹಾಯ್ ಅಣ್ಣಕ್ಕ, ಹಾಯ್ ಹಾಯ್. ಮುಟ್ಟು. ದಿವ್ಯಾ ಶೆಟ್ಟಿ ಜೋಕುಲು ಒಲ್ಲೇರು? ಜೋಕುಲಲ್ಲಿ ಪೆಟ್ಟು ಬಾಡ. ಜೋಕುಲು ಮುಟ್ಟು ವಾಕಿಂಗ್ ವಾಡಂದೆ ಬೇಡ. ವಾಕಿಂಗ್ ವಾಕಿಂಗ್ ಪೋಂದುಲ್ಲೆರ್ ವಾಕಿಂಗ್. ದಾ ಮುಟ್ಟು ಅಲ್ಲೆಗ್ ಬಾಡು. ಆಯೋ ಬಲೆ, ಮುಟ್ಟು ಬಾಡ್ಲೆ, ಮುಟ್ಟು ಮುಟ್ಟು ಬಾಡ್ಲೆಪ್ಪ. ಅದಕ್ಕೆ ಎಪ್ಪಡು ಬನ್ನಿ ಆಯ್ತವಲ್ಲ. ಧೂಳಿತ್ತನು ಒಂದು ಪೊಯ್ಯ ಇತ್ತು ಐಕ್ ಅವು ಬೇನ ಒಂದು. ದಿವ್ಯಾ ಶೆಟ್ಟಿ hi hi. Ambika hi ಅನ್ನಕ್ಕ, hi hi. ಇಡಲಿ. ಹಾಯ್ ಬನ್ ಅಂಬಿಕಾ. ಹೆಲೋ. ಚೋಕ್ಲೋರಿ ತೋಜಪ್ಪ ಇದೆ. ಕ್ರಿಸ್ಮಸ್ ಬಲೆ ಗಾಯ್ಸ್. ಸುಜೋ ಸಂಗೀತ ಆ ವಾವ್ ಬರ್ಪ ಬರ್ಪ. ಮಾತಿರ್ಲಾರ ಇಲ್ಲ. ಆಯ್ ಬಲೆ, ಆಯ್ ಬಲೆ ಬಾಬಾ. ಕ್ರಿಸ್ಮಸ್ ಬರ್ಪ ಬರ್ಪ. ಸುಜೋ ಸಂಗೀತ. ವಿಶಾಲ K hi hi ವಿಶಾಲ. ಆದರ್ ಶೆಟ್ಟಿ ಅಕ್ಕಡ ಪಲ್ಲೆ ಅಕ್ಕ ಕೊರ್ಪೇರು ಕಿಸ್ಗೆ ಒಯ್ಕಿ. ಏನೇ ಬಂದ್ರೆ ಬನ್ನೀರು ಗೊತ್ತಾಯ್ ಜಿಂಕ್. ತೆಲ್ಪೊಡ್ಚಿ ನಾನು ಯಾನು ಮೀರ ಪೋತಿನ ಪಿರ ಬತ್ತೆ, ನಿಕ್ಕಲು ಲೈವ್ ಬತ್ತಾರೆ ಬಂದು. ಇಡಿಲ್ ಇಡಿಲ್ ಇಡಿಲ್. ಬಲೆ ಬಲೆ ಬಲೆ, ಬಾ ಬಾ. ಪ್ರದೀಪ್ ಪೂಜಾರಿ, ತೆಲ್ಪೊಡ್ಚಿ ನಾನು ಯಾನು ಮೀರ ಪೋತಿನ ಪಿರ ಬತ್ತೆ ನಿಗ ಅಂದ. ಓ ಮಾರೆ, thank you, thank you ಪ್ರದೀಪರೇ. ಸುಜಿತ್ 24 hours ಅಪೂರ್ವಕ್ಕ roast ಮಲ್ಪನ challenge ಅವು ಯಾ ಮಲ್ತೆ ಈರು ತೀಯರ್ ಯಾ ಮಲ್ತೆ ಬೆಟ್ಟೆ ಬಕ್ಕ ಬೆಚ್ಚಾರ ಅಂಡ್ ಬೆಚ್ಚಾದ ಬಕ್ಕ ಮಲ್ಲ ಫೈಟ್ ಆಪುಂಡು. ಫೈಟ್ ಆದ ಬಕ್ಕ ನಮಗೆ ವೀಡಿಯೋ ಮಲ್ಪರನೆ ಆಪುಜಿ. ಅಂಚ ಆತನ ಕೆಲವು ಸಲ. ಸೊ ಅಂಚ ದಾದೊಂಡಿ? ಸುಖ ಮಲ್ಪರ ಆಪುಂಡು ಅಂದ್. ಅದು ಕೊಡುವುದು. ದಾದೆಪ್ಪು ದಾದೆ ನಾಯಿ ನಾಯಿಲೆಂತುದಿಯ ನಾಯಿಲ್ ಬರ ಪೋಂದುಲ್ಲ ತಾಯಿ. ಅತ್ತತ್ತು ಅಲ್ಲ, ಅವ್ರು ಕುರಿ ಬರ್ಪಿನಿ ಕಂಬಲಿ. ಓ ಅಂದ್ಯಾ? ಆ ರೀತಿ ನಾಯಿ ಬರ್ಬೋಡ್ ಮಗಲತ್ತಪ್ಪ ಅಲ್ಲಿ ಕೆರ್ಲಿ. ಸೊ ಗಾಯ್ಸ್, ನಮ್ಮ ಇತ್ತೆ ಪೋಂದುಲ್ಲ ಕಂಬಲ್ಪುರಿ ಕೇವೆ. ಜುಜಾ, ಹಾಯ್ ಬನ್ನಪ್ಪ. ಆರು ಆರು ಪುಟ್ಟ ತುರಿ. ಒಂದು ಆಯುಷಿ, ಒಂದು ಇಂಕಲ್ನ ಆರುಷಿ. ಆರುಷಿ ಕುಲಿಯಲು ಸಾಕಾಣಿಗೆ. ಆದಿಯವಾ. ಮುಟ್ಟು ಬಾರಂದೆ ಬೋರ ಬಲ್ಲಿ ಜುಜಾ ಆವೆ ಆಯಪ್ಪನ್ ಬುಕ್ಕ ಬಾ ಬಾ ಜನ ಪುಣೆಂಕ್ ಅವರೇ ನಾ ಪುಲ್ಲಿಗೆ ಮುಟ್ಟು ಬಾದ ಜನ. ಸಮನ್ಯು ಗೌಡ, ಹಾಯ್ ಅಕ್ಕ ಅಣ್ಣ. ಹಾಯ್ ಹಾಯ್ ಸಮನ್ಯು. ಹಲೋ. ಗುರುರಾಜ್ ಕಾಡಬೆಟ್ಟು, ಶ್ರವಣ್ ಬಾಯ್ ಈರ್ನ ಫೇವ್ರೆಟ್ ಮಾಲು ನಮ್ಮ ಬಿಯರಿ, ನಮ್ಮ ಏಪಲ ಬಿಯರ್ ರಮ್ ಅಪರೂಪ ಏಪಣ್ಣ ಚಲಿ ಉಪ್ಪು ನಮ್ಮ ಕೆಲವರ ಅಪರೂಪ ಏಪಣ್ಣ ಪರಂಡ ಬಿಯರ್ ನಮ್ಮ ಬಡ್ವೈಸರ್ ದಲ್ಲ ಕಡಬಡ ಕಡಬಡ್ಲು ಒಂಜಿ ಕೇಸ್ ನೀಯರ್ಗ್. ಅಯ್ಯೋ ದೇವ. ಚೈತ್ರ ಕುಲಾಲ್, ಹಾಯ್, ಚಾ ಪರಿಯಾರ ಸಿಸ್ ಆ್ಯಂಡ್ ಬ್ರೋ. ಚಾ ಆಂಡ್ ಚಾ ಪರಿಯಾ. ಇದ್ನಾಂಡಿ. ಹಾಯ್ ಚೈತ್ರ, ಹಾಯ್ ಪನ್. ಹಲೋ. ಮಾನ್ಯತೆ ಪೂಜಾರಿ. Hi bro. Hi bro and sis, hi hi. Hi. ಅಲ್ಲಪ್ಪ. ದಾದಯ್ಯ. ಅಯ್ಯೋ ದೇವ. ಸುಜಿತ್, ನ್ಯೂ ಇಯರ್ಗೆ 10K ಆವೋಡು ಆಂಡ ಎಡ್ಡೆ ಎತ್ತರು ದೇವರ್ ಮಲ್ಪ ಆಡು ಬೇಗ. ನಿಗಲ್ಲ ಪೂರ ಆಶೀರ್ವಾದ ಇತ್ತರ ನಾಪುಂಡು. ಅಪ್ಪು ಸಿಸ್, ಈರ್ನ ಬ್ಯೂಟಿ ಸೀಕ್ರೆಟ್ ದಾದಾ? ಅಲ್ನ ಬ್ಯೂಟಿ ಸೀಕ್ರೆಟ್ ಯಾನ್ ಯಾನ್ ಕೈ ತಳ್ಳಿತ್ತು ನಾಲ್ನ ಗ್ಲೋ ಜಾಸ್ತಿ. ಅಯ್ಯೋ ದೇವ. ಬ್ಯೂಟಿ ಸೀಕ್ರೆಟ್ ದಾಲಿಂಜಿ ದಾದೆ. ಯಾನಿ ಅವೇನ ಯಾನಿ. ದಾದನ ಗೊತ್ತು. ದಿವ್ಯಾ ಶೆಟ್ಟಿ, ಆಳ್ವಾಸ್ ನುಡಿಸಿಲಿಕ್ಕೆ ಪೋತಿದ್ದಾರೆ ಅಲ್ತಾವ್ ಲಾಗ್ ಮಲ್ಪಿ. ಓ ದೇವರೇ, ಅಡಿಪುರ ಪೋಂಡ ಯಾನ್ ಏನು ಜೋಗ್ಲ ಮರಲೇದೋ ಬಿರಕ್ಕ ಇಜ್ಜಿ. ತೂಕ ಪೋಯಾಡ ಮಿನಿ ಅವೇ ತೂಕ ನಲ್ಲ ಪ್ಲಾನ್ ಇಜ್ಜಿ. ನವೀನ್ ಶೆಟ್ಟಿ, ಹಾಯ್ ಹಾಯ್ ನವೀನ್ ರೇ. ಪ್ರದೀಪ್ ಪೂಜಾರಿ, ಅಪೂರ್ವಕ್ಕ ಕೋಪ ಬತ್ತಂದ ಆರು ಮಂಚ ಕಳ್ದರೆ ಬಲ. ಒಂದಿ ಇಜ್ಜಿಲ್ಲ, ಭಯಂಕರ ರೆಬೆಲ್ ಅಲ್ಲ. ಇಜ್ಜಿ ಬೇರೆ ಬನ್ನ ಒಂಜಿ ಏನಂದಿನ್ ನೋಡಿ ಯಾನ್ ಪಾಪ. ಗೊತ್ತುಂಡು ಪೂರ ನೆಟ್ ದುಮ್ಮದ ವಿಡಿಯೋ ತೋಂದಾಗಲೇ ಗೊತ್ತುಂಡು. ಶಿಲ್ಪ. ಶಿಲ್ಪ ಮೆಂಡನ್, hi bro and ಸಿಸ್, ಮಸ್ತ್ ಖುಷಿ ಆಪಣ ಲಾಗ್ ತೂವರಣಿಗೆಲ್ಲ. ಯಾನ್ ನಮ್ಮ ಬ್ರದರ್ ದೀಕ್ಷಿತ್ ಶೆಟ್ಟರ್ನ ಫ್ರೆಂಡ್. ಎಂಕುಲು ಸಿಟಿ ಹಾಸ್ಪಿಟಲ್ ಒಟ್ಟು ವರ್ಕ್ ಮಲ್ಕೊಂತ. ಓ ಅಂದ, ಹಾಯ್ ಹಾಯ್ ಶಿಲ್ಪ. ಹೆಂಗ ಮಾಡಿತ್ತ? ಅಡ್ಮಿಟ್ ಇತ್ತ ಸಿಟಿ ಹಾಸ್ಪಿಟಲ್. ಯಾನತ್ತು ಮೆಗ್ಗಿ ಇತ್ತು ಹೆಂಗು ಮೇಲ್ ಬಂದ. ಇತ್ತೇರು ಮೇಲ್ ಫಸ್ಟ್ ವರ ಇತ್ತೇರು ಮೇರ್ಲ. ಅಂದಂದು ಯಾನ್ ಲೆತ್ತೆ ಲಾಸ್ಟ್ ಇತ್ತೇನೆ ಮೆಗ್ಗಿ ಪೋಯಿ. ಇಂದು ಕಮೆಂಟ್ ಮೆಲ್ಲ ಓದಿಲ್ಲ. ಯಾರಿಗೆ ಜೋಲೋ ಚಿಪ್ಸ್ ತಿನ್ಪಾಲಿ? ಎಸ್, ಅವು ಒಂದು ಚಾಲೆಂಜ್ ಮಲ್ಪೋಡು, ಜೋಲೋ ಚಿಪ್ಸ್ ತಿನ್ಪಿನ. ಜೋರು ಅವು ಖಾರದ. ಎಸ್. ಒಬ್ಬ. ಮೊಲೆ ಭಯಂಕರ ಮೊಲೆ ಖಾರ ಪ್ರಿಯೆ ಸೊಂಚಾಲಗಿತ್ತ ಖಾರ ತಿನ್ಪೋಡು. ಅವ ಒಂದ ಇಂಕ್. ಸುಷ್ಮಿತಾ ಪೂಜಾರಿ, ನಿಕಲ್ನ ಏಜ್ ಇತ್ತು. ಹತ್ತು ಒಂದು ಐದು ಸೃಷ್ಟಿ mini logs, hi hi ಸೃಷ್ಟಿ. ನಿಕ್ ತೋ ಜಾತೆ ನಿಕ್ ಭಯ ಭಯ ನಾಗ ಅಲ್ಲಿಗೆ ಇರುಳು ಕುರುಡು ಗಾಯ್ಸ್ ಒಂಚಾಲೆಗೆ ಭಯ. 5 ಗಂಟೆ ಹೋಗೋದು ಗಮ್ಮತ್ತಿಯ ಕಾಮಿಡಿ. ಇಂದು ಕಮೆಂಟ್ ಮೆಲ್ಲ ಓದ್ಲಿ. ಅರೆಗೆ ಜೋಳ ಚಿಪ್ಸ್ ಅಮಾಂಡ್. ಸುಷ್ಮಿತಾ ಪೂಜಾರಿ, ನಿಕ್ಲನ ಏಜ್ ಏತು? ಎಂಗ್ ನಲ್ಪ ಅಲ್ಲಿ 30. ಇಜ್ಜಿ. ಇಜ್ಜೆ, ಎಂಕ್ 30. ಎಂಕ್ 26. ಅಲ್ಲಿಗೆ 26. ಸೌಮ್ಯಲತಾ, ಹಾಯ್ ಹಾಯ್. ಸುಜ್ಜು ಸಂಗೀತ, ಬಿಯರ್ ಲವರ್ಸ್ ಕೆಲವು ಜನ ಉಲ್ಲೇರ್ ಮಾರ್ರೆ. ಪಕ್ಕ ನಮ್ಮ ಪೂರ ಬಿಯರ್ ಲವರ್ಸ್. ಸಮನ್ಯು ಗೌಡ, ಅಮ್ಮ ಓಲ್ಲರು ಅಮ್ಮ. Hi guys. Hi guys, ಎಂತೆಲ್ಲಾರು? ತೀರದೆ ಅಮ್ಮನ. ಸೀಮಾ ನೀಮಾ, ಹಾಯ್ ಹಾಯ್ ಸೀಮಾ ನೀಮಾ, ಹಾಯ್ ನೀಮಾ. ಮಗಳು ಟ್ವಿನ್ಸ್ ಯಾ ಯಾನ Instagram actually comments comments ಹೋಗಿದ್ದೆ. ಎಸ್. ಸುಜಿತ್ ಬ್ರೋ, ಇರ್ನ ಬ್ಯೂಟಿ ಸೀಕ್ರೆಟ್ ದಾದಾ? ಎನ್ನ ಬ್ಯೂಟಿ ಸೀಕ್ರೆಟ್ ದಾದಾ? ಬೇರೆ ಗಮ್ಮದ ಯಾರಿ? ತುಳಿ ಎನ್ನ ರಿಪ್ಲೈ ಅಲ್ಲ ಅಲ್ಲ, ಸೇಮ್ ಮಲ್ಪನ್ copy cat. It's not ನಮ್ಮ ದಾದ guys, ನಮ್ಮ ದೊಂಬುಗಂತೆ ಜಾಸ್ತಿ ಉಂಟು. ಅಂಚ ನಮ್ಮ ಏನ ಬ್ಯೂಟಿ ಸೀಕ್ರೆಟ್ ಬರ್ಪುಂಡು. ಹರಿಪ್ರಸಾದ್, ಮೊರಣಿದ ಲಾಗ್ ತುದು ಬತ್ತೆ. Thank you, thank you Hariprasad ಇರೇ. ಹೆಣ್ಮಕ್ಳ ಸ್ಟ್ರಾಂಗ್ ಗುರು ಸಾಮಾನ್ಯ ಗೌಡ ಬಂಡೇರ್. ದಿವ್ಯ ಶೆಟ್ಟಿ, ಕಾರ್ಲ ಉತ್ಸವಕ್ಕೆ ಬಲಿಯಾವಿ. ಓಕೆ ಓಕೆ ದಿವ್ಯಕ, ಬರ ಬರ. ಕಾರಳ ಉತ್ಸವನ? ಅಂದೆಲ್ಲ ಜುಂಡದ ನಮ್ಮಂಬೆ ಧರ್ಮೇಶ್ ಬರ್ರೆ, ಧರ್ಮೇಶ್ ಡಿ I. ಆ, ಅಂದ್ ಅಂದ್ ಅಂದ್. ಗುರುರಾಜ್ ಕಾಡಬೆಟ್ಟು, ಸೌದಿಡು ತಿಕ್ಕು ಜೊತೆ ಬ್ರೋ ಮಾಲು ಎಂಕ್ಲೆಗ್ಲ ಅವೇ ಬಂಗ ಮೂಲು ಬಿಯರ್ ತಿಕ್ಕದಂಡ ಒಂಜಿ ಕೇಸ್ ಹತ್ತು 10 ಕೇಸ್ ಕಡಬುಡ್ದು ಅಂದತೆ. ಅವಳು ಬಾಬಾ ಸ್ಟ್ರಿಕ್ಟ್ ಅತೆ. ಅವಳು ನನ್ನ ಆಪ ಬಂದ್ರಪ್ಪ. ಹಾ, ಅವಳು ಇಜ್ಜ, ಅವಳು ಮಾಲೆ. ಈ ರವೆ ಕಂಟ್ರಿ ಪೋಲಿ. ಅವಳು ಇಜ್ಜ. Hey! ಸುಶ್ ಪೂಜಾರಿ, ಅವು ಬ್ಯೂಟಿ ಮಾರ ಎಂಕ್ಲೈ ತೋಜುಜಿ. ಅವು ಅಂಚನೆ ಬಣ್ಣೈತೆ. ಅವು ಇರುಳು ಕುರುಡದಾಗಲಿ ತೋಜಲ್ಲ. ಈರ ಅಲ್ಲ ಫ್ಯಾನ್ ಐತೆ ಅಂಚೆ ಇರಲ್ಲ ಇರುಳು ಕುರುಡು. ಬುಡ್ಲಿ. Mahesh Suvarna, hi sis, brother, hello brother. Hello ಮಹೇಶರೇ. ಸಾಧಿಕಾ ಶೆಟ್ಟಿ, ಜೋಕುಲು ಒಲ್ಲೆರನ್ನ ಅಕ್ಕ? ಜೋಕುಲು ಅಲೆ ಮೂಲು. ಜೋಕುಲು, ಸಾರಿ. ಹೌದಾ? ಒರ್ತಿ ಮೂಲು, ಒರ್ತಿ ಮೂಲು. ಹೌದಾ? ದಾದಾ ದಾದಾ. ಓ ರಕ್ಷಾ ಶೆಟ್ಟಿ, ಎನ್ನ ಕಮೆಂಟ್ ಸೆಂಡ್ ಒಂದಿಜ್ಜ? ಇರ್ನ ಕಮೆಂಟ್ ಕಡೆ ಬೇಯ್ಜಿ. ದಾದನ ಒಂದು ಸಮಸ್ಯೆ. ಇಜ್ಜಿರ್ಲ ಹೆಂಗೆ ಕಡೆ ಇರ್ನ ಕಮೆಂಟ್ ಇತ್ತಿಜ್ಜಿ. ಕಿಚ್ಕೊಲ್ಲಮ್ಮ. ರಕ್ಷಿತಾ, ಕಮೆಂಟ್ ಮೆಲ್ಲ ಓದಲೆ ಪಂದ ಆರ್ ಜೋರು ಓದಿ ಅಂಡ ಯಾನ್ ಓದಾಡು ಓದಂದು ಕುಲ್ಲಡ ವಾಲ್ ತೂಪೋಲೆತೆ. ಅಲ್ಲ ಕೈಟಲ್ಲಿ ಮೊಬೈಲ್ ಉಂಡು. ರಕ್ಷಾ ಶೆಟ್ಟಿ ಎನ್ನೆ ಎನ್ನೆಡ್ ಸೆಂಡ್ ಆಪನ್ ಬಟ್ ನಿಕ್ಲೆಕ್ ತೋಜೊಂದು ಇಜ್ಜಿ ದಾನಿ. ಇತ್ತೆ ಇತ್ತೆ ತೋಜೊಂದುಂಡು. ಅಂದ್ ಇತ್ತೆ. ಇತ್ತೆ ಇತ್ತೆ ಬನ್ನಿ, ಇತ್ತೆ ಬನ್ನಿ. ಅಕ್ಕ, ಇನಿ ಓಲ್ ಮಾಲ್ ಓ ಮಾಲ್ ಪಾರ್ದಿರು ಅಮಲ್ ಡುಲ್ಲೇರು. ಯಾನ್ ಜಿತೆ ಲಕ್ಕಿ ನಂಚಾದಿ. ಆ ಜೊತೆ ಲಕ್ಕಿ ನಂಚ. ನಾಗೇಶ್ ಪೂಜಾರಿ, hi hi. Vignesh Ullal, next the ಬಾಲೆ ಏಪ ಪ್ಲಾನ್ ಮಾಲ್ತೊಂದು ಉಲ್ಲಾರ್? ನೆಕ್ಸ್ಟ್ ಬಾಲೆಪುರ ದಾಲೆಜ್ಜಿ. ಯಾವ ಒಂದು ರಡ್ಡೆ, ಒಂದು ರಡ್ಡೆ, ಅಲೆ ಅಲೆ, ಒಂದು ರಡ್ಡೆ, ಒಂದು ರಡ್ಡೆ. ಯಾವ ಅಂದೆ ನೋಡು. ಅಂದ್ ದಾದ? ಒಂದೇ ಆಣ್ ಒಂದೇ ಪೊಣ್ಣು ನಮಕ್. ಹಾ. ಒಂದೇನೆ ಗಿಂಜ ಮಗಲಲೆ. ಪಪ್ಪ ಬಂಡ ಜೀವ ಅಲೆ. ಇಷ್ಟು. ಪಪ್ಪ ಬಂಡ ಜೀವ ಉಡ್ಪದಲ್ ಪಾಪ. ಏ ಏ ನಾಯಿ ಬದ್ರಜಿ. ಬಾರಿ ಮೋಕಿ ರಡ್ಡು ಜೋಕ್ಲೆಗ್ಲ. ಪಪ್ಪ ಬಂಡ ಪಪ್ಪ ಅಂದೆ ಮನ್ಪಿನಗುಲ್ಲ, ಅಮ್ಮ ಅಂದ ಅನ್ಪುಜಿಯರ್. ಅದು ತಪ್ಪು, ಅಮ್ಮ ಮಾತ್ರ ಹೇಳುದು. ಯಾರು? ಇವಳು ಹೇಳ್ತಾಳ ಪಪ್ಪ ಅಂತ. ಅಮ್ಮ ಎಲ್ಲಿ ಹೇಳ್ತಾಳೆ? ಆರು ಅಮ್ಮ ಎಲ್ಲಿ ಹೇಳ್ತಾಳೆ? ಅಮ್ಮಡ ಎಲ್ಲಿ ಆರು ಚಿನ್ನಲ, ಅಮ್ಮ ಅಂತಿದ್ದಲ್ಲ. ಕೆಲವರ ಆಲು ಆ, ಆವ. ತಿದ್ದ ಅಂದ ಅನ್ಪೋಲು. ಪಪ್ಪ ಬಂದ ಮಿತ್ತು. ಅಮ್ಮ ಬಂದ್ಪೋಲು. ಮಲ್ಲೆಜ ಆಯು ಆಯು ಆಯು. ಆಯ್ ಅಮ್ಮ ಪಪ್ಪ ರಡ್ಲ ಅನ್ಪೋಲು. ಆಯು ಪಪ್ಪ ಮಾತ್ರ ನಮಗೆ ಆಯ್ತು. ಸುಳ್ಳೆ ಸುಳ್ಳೆ ವಾತಿರ್ ನಾನು. ಮುಟ್ಟು ನೈರು. ಅಪ್ಪ, ಲಗೆ. ಆ? ಲಗೆ ನಾಯಿಲು, ಲಗೆ ಬೈದಿ. ಜೋಕ್ಲಿ ತಿನ್ನೋ ನಾಯಿಲು. ಪ್ರದೀಪ್ ಪೂಜಾರಿ, ಜೋಲೋ ಚಿಪ್ಸ್ ಕೊರೊಡ್ಚಿ, ಅವು ಡೇಂಜರ್. ಅವೇನು ತಿಂದ ಬಕ್ಕ ನಮ್ಮನ ಪೋಯ್ ಜನ್ಮ ಕಣ್ಣೆದುರು ಬರ್ ಸಂಜೆ ನಾವು ವಿಡಿಯೋ ತೂದಿತ್ತೆ ಅವ್ ಮಸ್ತ್. ಅಂಚ ಬನೋಡ್ಚಿ ಬ್ರೋ, ಅಲೆ ಗೊಂಜಿತ್ತೆ ನಿಂಪಾಗ. ರಘುನಾಥ್ ಶೆಟ್ಟಿ, hi hi. ತಿನ್ಪವೇನ್. Kaushik Poojary, love from Saudi bro. Hi hi Kaushik, love from Shirva, Shirva Manchakal. ಒಡೆ, ಉಡಾಯ್ ಬಾಡ್ಚಿ. ವಿಶಾಲಾಕ್ಷಿ ಅಮ್ಮಿ ಬಿರುವ, ಹಾಯ್ ಹಾಯ್ ವಿಶಾಲಾಕ್ಷಿ. ರೆನಿಲ್ಡಾ ಡಿಕೋಸ್ಟಾ, ಈರು ಮೂಲು ಬಲೆ ಅವೆ ಓಲಿ ಒಡೆ ಬರಡು ಮಲ್ನೆ. ರೆನಿಲ್ಡಾ ಡಿಕೋಸ್ಟಾ ಒಡೆ ಬರಡು ಮಲ್ನೆ. ಇತ್ತೆ ಇತ್ತೆ ಬಿದನ ಬರ್ಪೇನು. ಮಹೇಶ್ವರ್ನ ಮರಣಿದ ಮಾಟದ ಪೆರ್ಗುಡೆ ತಿಕ್ಕಂಡೆ ಅಪುರಕ್ಕ. ಇಜ್ಜಿ, ಅದಕ್ಕ ಪೂರ ಮಲ್ತೊಂದಿತ್ತು, ಮಾಟೆ ಮಲ್ತೊಂದಿತ್ತೀನಿ ಮಾಟ. ಅದಾಪುರ ಮಲ್ತೊಂದಿತ್ತು, ಇತ್ತೆ ಕೂಡ ಅಂಚನೆ ಮನ್ಪೈ. ಚಿತ್ತು ಮಾಡ್ಬೇಡ. ಒಯ್, ಓ ಗಾಡ್, ಓ ಗಾಡ್. ಗಾಡ್. ಸುಜ್ಜೋ ಸಂಗೀತ ದಾದಾಂಡಿ ರಕ್ಷಾ ಶೆಟ್ಟಿ. ರಕ್ಷಾ ಶೆಟ್ಟಿಗೆ ದಾದನ ಹಿಂಗ್ doubt, network issue ಉಂಡ ಅಂತಾರೆ. ಆರು ಆಫೀಸ್ ದವ ಏನೇನೋ ಇತ್ತನದ ಈಗ ಪೋತು ಜರತ ಅಂಚದ ಆಫೀಸ್ the manager ದಾಲ ಚಾಪ ಆಡ್ತೀರ. ಆಫೀಸ್ ದಾಗ ಮಾಟ ಮಾಡ್ತೀರಾ ಅಂದ. ಪೆರ್ಗುಡ ಅಡೆ ಬೈದು ನಾನು ಮಾಟ ಆಲ್ಪರೆ ಡೌಟ್. ಸಮನ್ಯು ಗೌಡ, ಕಡಬ ಉತ್ಸವ ಬಲೆ. Okay okay bro, ಬರ್ಕ ಬರ್ಕ. ಈರ್ ಫಿಟ್ ಅದು ಉಲ್ಲರ್, ನೈಸ್. ಇರೇ ಗರ್ಲ್ ಫಾಲೋವಿಂಗ್ ಇತ್ತೆಲ್ಲ ಉಲ್ಲೇರಾ ಇಚ್ಚಪ್ಪ ಏರ್. ಇಜ್ಜಿ. ನಮಕ್ ಏರ್ಲ ಇಜ್ಜಿರ್ ಬ್ರೋ ನಮಕ್. ಅರೆಗೊಂದಿ ವೈಫ್ ಫಾಲೋಯಿಂಗ್. ಛೇ. ರಕ್ಷಾ ಶೆಟ್ಟಿ, ಎನ್ನ ಮೆಗ್ದಿಗ್ ಹಾಯ್ ಪಲ್ನೆ ಪನ್ನಿ ಶ್ರೀಶಾ ಪಂದ್ ಮೊರಣಿ ಇರೆಗೆ ವಿಡಿಯೋ ಸೆಂಡ್ ಮಲ್ತಿತ್ತೆ. ಓ okay okay, hi Shrisha. Hi Shrisha. Thank you ಎಂಕಲ್ನ videos ಪೂರ ತೂಪಿನೇಕ್. ರಕ್ಷಾ ಎಂಕಲೆಗೆ ಆಕ್ಚುಲಿ ಪನೋಡ ರಕ್ಷಾ ಮಿರನೆ ಅಂತ ಪನೋಡೆ ಅಂಡ್ ನಾನು ಪಂತೆ ದುಂಬುಲ. ಬಟ್ ರಕ್ಷಾ ಎಂಕಲೆಗ್ ಒಂಜಿ ಮೆಸೇಜ್ ಮಲ್ದಿರಿ ಇನ್ಸ್ಟಾಡ್. ಎಂಕಲ್ ಆಲೆಗ್ಲ ಎರಡು ಜನ ಈತ್ ಮಲ್ಲ ಮೆಸೇಜ್ ಆರ್ ಅವೇನು ಶೇರ್ ಮಲ್ತ ಕೆಲವು ಜನ. ಆನಿ ಒಂಜೇ ದಿನ ಎಂಕ್ ದಾಲ ಕಮೆಂಟ್ ಕಮ್ಮಿ ಐವೋ ಅಷ್ಟು ಹೊರನೆ ಸಬ್ಸ್ಕ್ರೈಬರ್ಸ್ ಬೈ ಇತ್ತೀರ್. ಒಂಜೇ ದಿನ ಪಂದಿತ್ತೀರ ಯಾನು ಶೇರ್ ಮಲ್ದಿನ ಫ್ರೆಂಡ್ಸ್ ಪೂರ ಅಂದ್. ನಾನು ಎಂಕ್ ಎಡ್ಡೆ ಸಬ್ಸ್ಕ್ರೈಬರ್ಸ್ ಬತ್ತಿತ್ತೀರಿ. ಸುಜ್ಯೋತಿ ಸಂಗೀತ ಆರ್ಲ. ಸುಜ್ಜೋ ಸಂಗೀತ ಮಲ್ದಿರ್, ಸುಜ್ಜೋ ಸಂಗೀತ ಮಲ್ಪಿರ. ಆರ್ ಇತ್ತೆನ ಅಲ್ಪಿರ್. ಆರ್ ಫೇಸ್ಬುಕ್ ಪೂರ ಐತಲ ಎಂಕಲ್ನ ಲಿಂಕ್ ಪೂರ ಪಾಡೊಂದಿಪ್ಪಿರು. Thank you, thank you ಮಾತಿರೆಗ್ಲ. ಈತ್ ಪೂರ ಲವ್, ಪ್ರೀತಿ, ಪ್ರೇಮ ಪೂರ ಕೊರ್ಪಿನೇಕ್, ಸಪೋರ್ಟ್ ಕೊರ್ಪಿನೇಕ್. ಆದರ್ಶ್ ಶೆಟ್ಟಿ, ಅವು ಪೆರ್ಗುಡೆ ಮಾಟ ಮಲ್ದುಂಡು ಅಂಚ ಕೆಲವು ನಿಗ್ ನಿಗಲ್ ನೈಟ್ ಬರ್ಪುಜಿ. ಎನ್ನ ರಡ್ಡು ಕಮೆಂಟ್ ಮಿಸ್ ಆತು ಮೋಸ್ಟ್ಲಿ. ನಿಗಲ್ ಅಂದ ಪೆರ್ಗುಡೆ ಬಾರಿ ಜೋರ್ದನ ನಿಂಗೆ ಡೌಟ್. ಬಾರಿ ಗೊಬ್ಬ ಅವನಪ್ಪ. ಗುರುರಾಜ್ ಕಾಡಬೆಟ್ಟು ರಿಯಾದ್ ಉಂಡು ಬ್ರೋ. ವಿಐಪಿ ನಕ್ಲೆಗ್ ಮಾತ್ರ. ಮೂಲು ಪೊಯ್ಯೆಲ್ಲ ಬಗ ಪೆಟ್ರೋಲ್ ಕಮ್ಮಿ ತಿಕ್ಕೊಂಡು ಅಂದ ರಿಯಾದ್ ತಿಕ್ಕೊಂಡು ದುಂಬಿತ್ತು ಜೊತೆ. ನಾಗೇಶ್ ಬಂಗೇರ, ಹಾಯ್ ಹಾಯ್ ನಾಗೇಶ್. ರಕ್ಷಿತಾ ವಾ ತೆಲಿಕೆ ಮಾರೆ ಅಪೂರ್ಣತೆ. ಕಾವ್ಯ ಕಾವ್ಯ, ಹೇ, hi hi. Hello. Prajal Raj, hi bro, ಎಂಚ ಉಲ್ಲರ್? ಯಾನ್ ಸೂಪರ್ ಬ್ರೋ, ಈರ್ ಎಂಚ ಉಲ್ಲರ್ ಪ್ರಜಲ್? ಸುಷ್ಮಿತಾ ಪೂಜಾರಿ, ನನ್ನ ದಾದ ನಿಕುಲು ವಿರಾಸತ್ ಬರ್ಪುನು ಇನಿಕ್ ಲಾಸ್ಟ್ ಅವು ವಿರಾಸತ್ ಲಾಸ್ಟ್ ಗೆ. ಅಂದ, okay okay okay. ಮುಲ್ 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 ಮುಲ್ತಲೆ. ತುಪ್ಪ. ಆಲೂ ಲೇಲೋ ಅಪ್ಪೋ ಬಲೆ ಇಲ್ಲ ಎಂಗಲ್ಲ ಭಟ್ರು ಒಂಜಿ ಪೂಜೆ ಅಂತ ಆರ್ನ ಪೂಜೆ ಅತ್ತ ಅವು ಪೂರ ಐತೆ ಪೂಜೆ ಪೂರ ದರ್ತ ಎತ್ತೊಂದು. ಬಂಗಾರಿ. ಸುಷ್ಮಿತಾ ಪೂಜಾರಿ, ಸುಜೋ ಸಂಗೀತ ಬೊರ್ಚಿ ಯಾವ ಪ್ರೊಸೆಸ್ ಜಾಸ್ತಿ ವಾದ ಮಲ್ಪೊಡ್ಚಿ ಎರಡ ಬಕ ಬುಲ್ತೆರಡ ಬಂಗ ಎಂತದ ಆಗಿ ಹೇಳುದು. ದೀಕ್ಷಿತ್ ಅವಲಿ ಪೂರಾ ತಿಕ್ಕುಣು ಮೂಲು. ಓ ಅಂದೆ, ಒಂಜಿ ವಿಸಾ ಪಾಡ್ಲೆ ಇಂಕ್ ಬರ್ಪ್ಯಾನ್. ವಿಸಾ ಪಾಡಿ ಇತ್ತೆ ಬರ್ಪ್ಯಾನ್. ಆ ಓ ಹಲೋ ಗಾಯ್ಸ್, ನೆಕ್ ನಲ್ಲ ಏನ ಏತು 350 ರೂಪಾಯಿ ಕೊಡ್ತೆ. ನಲ್ಲ ಕಾಯ್ತ ಪಸೆ ಬೋತುಜಿ ಮೇಲೆ ಕುರ್ಚಿ ಪೂರ ಐಕ್ ಹಾಕೊಂದುಲ್ಲೇರ್. ರಾಜೇಶ್. ರಾಜೇಶ್ವರಿ ರಾವ್, ಹಾಯ್ ಹಾಯ್. ನಿಖಲ್ನ ಫ್ಯಾಮಿಲಿ ತೂನಾಗ ಭಾರಿ ಖುಷಿ ಆಪುಂಡು. Thank you, thank you Rajeshwari. Thank you. Pratiksha Pratiksha, hi ಅಣ್ಣ ಅಕ್ಕ. Hi Pratiksha. Pradeep Poojary, I am leaving, take care, God bless you. Okay Pradeep. Bye. ಸಮ ಮೀಲೆ ಸಮ ಮೀಲೆ ಹೆಂಗ್ ಗೊತ್ತು ನೀವು ಮೀರ ಒಪ್ಪಿನ ಸಮ ಮೀಲೆ ಯಾಕಂದ್ರೆ ಮೀ ಬಿಡ್ದು ಬರ್ತೀನಿ ಲೈವ್. ಅಂದ. ಆದರ್ಶ್ ಶೆಟ್ಟಿ, ಯಾನ್ ಕಡಬುರ್ದಿನ ಚಾಲೆಂಜ್ ದಾನಿ ಮಲ್ಜ ಟ್ರೈ ಮಲ್ಪಿ ಲಾಯ್ಕ್. ರಕ್ಷಾ ಶೆಟ್ಟಿ ಯಾರ ಹಾರ್ಟ್ the ಕಡ ಪುಡ್ದೇರು. Love love love. Love love love. Join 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 ಒಂದು ದಾನಿ ಶಿಟ್. ಓಕೆ ಮಲ್ಲೇಜ್ ಗಾಯ್ಸ್, ಏನು ಬಕ್ಕ ಮಲ್ಪ ಲೈವ್. ಆದರ್ಶ್ ಶೆಟ್ಟಿ ಯಾನ್ ಕಡ ಪುಡ್ದಿನ ಚಾಲೆಂಜ್ ದಾನಿ ಮಲ್ದೆ? ಯಬ್ಬಾ, ಏತ್ ಜನ ಚಾಲೆಂಜ್ ಕಡಬುರ್ದಿನ ಮಾರೆ. ಹೆಂಗ್ ಮಲ್ಪರೆ ಮಂಡೆ ಚಾಪಣ ಒಬ್ಬರ ಕೆಲ ಬರ್ತದೆ. ಯಾನ್ ಕೆಲವು ಕಡ ಪುಡ್ದೆ ಮಲ್ಪುಗ. ಮಲ್ಪು, ಮಲ್ಪು, ಮಲ್ಪುಗ, ಮಲ್ಪುಗ guys. Dance ಪುರ ಆಪುಜಿ. ರಕ್ಷಿತಾ ಕೋಟ್ಯಾನ್ ಅಮರ್ ಬೊಳ್ಳಿಲು ಓಲ್ಲ ಅಲ್ಲಿ ಅಮರ್ ಬೊಳ್ಳಿಲ್ ಒಲ್ಲ. ಇತ್ತ ಎರಡು ಜನ ಪೂಜೆ ಪೋಯರು. ಯಾಕಡೆ ಒತ್ತೆ ಎತ್ತೀರಿ ಪೂಜೆಗೆ. ಇತ್ತ ಎರಡು ಜನ ಪೋಯರು ಒಂಜಿ ಗಂಟೆ. ಮತ್ತೆ ಪೋಪೈತೆ ಬಾರೆ ಬಡಗುರ್ರವೆ. ಏ, ಎಂತದ ಹಾಗೆ ಮಾಡುದಿನ. ಅತ್ ಬರ್ಪೆ ಬೊಕ್ಕ. ಸುಶ್ ಪೂಜಾರಿ, ಆರ್ನ ತಿಲಿಕಿಗೆ ಅಣ್ಣ ಬೂರ್ದಿನತ ಕರೆಕ್ಟ್ ಅವು ಅಲ್ಲ ತಿಲಿಕಿಗೆ ಅನ್ ಬೂರ್ದಿನ. ನನ್ ಅತ್ತ. ಗೊತ್ತಜಿಂಗ್. ಬುಲಿಪುನ ಸೀನಿಜ್ಜಿ ಸುಜಿತೇರ್ ಕರೆಕ್ಟ್. ಸುಜಿತೇರ್ ನಮಗೆ ಬುಲಿಪುನ ಬರ ಸೀನಿಜ್ಜಿ. ಅವು ಯಾನ್ ಮೆಸೇಜ್ ಫುಲ್ ಬರ ಸೆಂಡ್ ಮಲ್ತೆ. ಅವು ಮೆಸೇಜ್ ಮಲ್ಲ ಆಣಿತು ಓಜುಳು ಅಂಚ ಸೆಂಡ್ ಆಯ್ಜಿ. ಐಕ್ ಒಂಜೊಂಜಿ ಸೆಂಟೆನ್ಸ್ ಸೆಂಡ್ ಮಲ್ತೀನಿ ಅಂದೆ. ಓಕೆ ಓಕೆ ರಕ್ಷಾ, ಆರಾಮ್ಸೆ ಮಲ್ಪಲೆ. ವಸುನ್ ಸುವರ್ಣ ಬ್ರೋ, ಅಮ್ಮಡ ಒಂಜಿ ಹಾಯ್ ಪನ್ಪಾಲೆ. Hi. Hi guys. Hi guys. ಅಂಚಿ ಅದು ಇಂಚಿ ತುಲಿಯರು. ಹಾಯ್ ಗಾಯ್ಸ್, ಎಂಚ? ಅಮ್ಮ ತೋಜೊಂದುಲ್ಲೆರಾ? ಹಾ ತೋಜು. ಸುಜ್ಯೋತಿ ಸಂಗೀತ, ಇಂಕಲ್ನ ಸಪೋರ್ಟ್. ಕಡೆ ಮುಟ್ಟಲೆ ಇಪ್ಪುಂಡು. We love your family so much. Thank you, thank you so Thank you much. so Jyothi much. Sangeetha. It's me Sakshi. Hi bro and sis. Hi bro. ಚಾಂಡೆ, hello ಸಿಸ್. ಚಾಂಡ್ ಜೋಕುಲು ಅಲೆ ಅವಳು ಗೊಬ್ಬೊಂದುಲ್ಲೇರ್. ಜೋಕುಲ ಗೊಬ್ಬೊಂದುಲ್ಲೆರ್ ಗಾಯ್ಸ್ ತುಲೆ. ಜೋಜ ಅದು ಬಿಟ್ಟವ್ರೆ. ಶೆಟ್ಟಿ ಇಂದೇ ಪೋಯಿ ಕಿಚನ್ ಕಿಚ್ಚನ ಚಪ್ಪಾಳಿ ಓಂಡಿರ್ನ. ಬದ ಬತ್ತ ಬತ್ತ ಕಿಚ್ಚನತ್ತಿ ಇದೇನೆ ಮರ್ಯಾದೆಗೆ ಪಕ್ಕಡೆ ಶ್ರವಣ ಚಪ್ಪಾಳೆ ಒಂದಿಲ್ಲ ಒಂದಿಲ್ಲ ಬರ. ಓಯ್. ರಕ್ಷಾಗಿ ನಮ್ಮ ಶ್ರವಣ ಚಪ್ಪಾಳೆ. ಸೊ ಅಂಚನೆ ಮಾತಿರ್ಲ ಚಪ್ಪಾಳೆ ಎರಡನ್ನ ಬೋಡಿ ತಂದ ಮಾತಿರ್ಲ ಎನ್ನ ವೀಡಿಯೋಸ್ಗೆ first comment first like ಮಾತಿನ. ಪ್ರತಿ ವಾರ ಯಾರು ಲೈವ್ ಬರ್ತದೆ ಇಂಚಿನ ಕಿಚ್ಚನ ಚಪ್ಪಾಳೆ ಕೊರೊಂದುಪ್ಪೆ. ಓ ಸಾರಿ, ಕಿಚ್ಚನ ಚಪ್ಪಾಳೆ, ಶ್ರವಣ ಚಪ್ಪಾಳೆ. ಯಾಲ ಶ್ರವಣ ಚಪ್ಪಾಳೆ ಬನ್ನಿ ಸಾವ್. ದೀಪ ಗಂಡ ಒಡೆಗ ಪೋತೆಗೆ. ದೀಪ ಕಣ್ಣ ಒಲಿ ತೋಜ್ಜೇರು ಇಂಚಿನ പേര് ಕನ್ನಡದಲ್ಲಿ ಅದು ಬರೆಯೋದಿಲ್ಲ ನಾವು. ಉಮೇಶ್ ಇನ್ನ ಓ ಯಾನ್ ದಂಡರಾಜ್ fan big boss. Umesh ಇನ್ನ ಹಾಯ್ ಹಾಯ್. ಅಲ್ಲ ಉಮೇಶ್ ಇನ್ನ ಅಲ್ಲ ದಂಡರಾಜ್. ಗಂಟೆ. ಹಲೋ, ಧನರಾಜ್ನ ಫ್ಯಾನ್ ಯಾರು? ಉಮೇಶ್ ಇನ್ನ. ಹೆಲೋ. ಆರ್ಲ ಧನರಾಜ್ನ ಬಿಗ್ ಫ್ಯಾ ಬಿಗ್ ಬಾಸ್ ಫ್ಯಾನ್. ಯಾನ್ಲ ಫ್ಯಾನಿ. ಅವೇ ಐಕೆ ಬನ್ನಿ ಯಾರು ಯಾನ್ಲ ಅಂದ್. ಜೈ ಬನ್ ಜೈ. ಜೈ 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 ಜೈ. ಯಶವಂತ್ ನಾಯ್ಕ್, ಹಾಯ್ ಹಾಯ್. ಯಾನು ನಿಗರೆ ಎಫ್ ಬಿಡಿ ಎರಡು ಮೂರು ಚಾಲೆಂಜ್ ಕಡ ಬಿಡ್ದಿತ್ತೆ. ಏಪ ಮಲ್ಪುವರ? ಮಲ್ಪುಗ ಮಲ್ಪುಗ, ಶೋರ್ ಮಲ್ಪುಗ. ದೇಪ ನೇಣ ಚೂರು ತೆನ್ನ ಹೆಲ್ತ್ ಸಮ ಇಜ್ಜಿ. ಅವು ಇನ್ನಿಡ್ದು ಸಾಮ ಇಜ್ಜಿ. ಸೊ ಅಂಚ ಚೂರು ಡಿಲೇ ಆಡ್ ಗಾಯ್ಸ್, ಸಾರಿ. ರಕ್ಷಾ ಶೆಟ್ಟಿ, ಸುಜ್ಯೋತಿ ಸಂಗೀತ ಅಲ್ಲ ಯಾನ್ಲ ಉಪ್ಪಂದಿನದಾಗ ಕಮೆಂಟ್ ಪಾಡ್ದರ ಅರೆಗ್ಲ ಒಂಜಿ. ಓಕೆ ಓಕೆ, ಬತ್ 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 ಅರೆಗ್ಲ ಕೊರ್ಕ ಬೇಜಾರ್ ಬಿಡ್ಸಿ ಇರೆಗ್ಲ. ಸುಜ ಸಂಗೀತ ಇರೆಗ್ಲ ಶ್ರವಣ ಕುಣ ಚಂದ ಆಣತಾ. ಓಕೆ. ಅಂದ್ ಅಮ್ಮಲ ಕೊರಿಯರು ಅವೇ ತಿಳಿಕೆಗೆ ಮಿಡ್ ನೈಟ್ ಹೊರ ಹೊರ ಲಕ್ಕ. Vasanth Suvarna, thank you, thank you, welcome, welcome bro. B K Karavali cartoon ತಿಳಿದೇರಿ. B K Karavali. B K Karavali cartoon. ದಾದಿ ಸ್ಪೆಷಲ್? ಸಂಡೇ, ಸಂಡೇ ಸ್ಪೆಷಲ್ ಇನಿ ನಮಕ್ ಉತ್ಸವ ಬ್ರೋ, ನಮ್ಮ ಊರದ ಉತ್ಸವ. ಸೊ ಅಂಚ ನಮಕ್ ವೆಜ್. ನೇಹ. ನೇಹಾ ಸ್ನೂಕ್, ಹಾಯ್ ಹಾಯ್ ನೇಹಾ. ಸುಜೋ ಸಂಗೀತ, thank you. Raksha Shetty, ಮಗು ಮಗು ಜನ ಬಾರಿ ಇತ್ತೆ. ಒಂದೊಂದು ವಾರ. ಆರ್ ಮಿಸ್ ಆಂಡ್ ಮೇರ್ ಕಮೆಂಟ್, ಮೇರ್ ಕಮೆಂಟ್ ಮಿಸ್ ಆಂಡ್ ಆರ್ರ ಕಮೆಂಟ್ ಭಯಂಕರ. ಸುಷ್ಮಿತಾ. ಎಂಕ್ ನಮ್ಮ ಬಾರಿ ಇಷ್ಟ ಕಾಮಿಡಿ ಆರ್ ಆರ್ನ ಕಾಮಿಡಿ ಆರು ರುದ್ರಾವತಾರ ತೂತು ಜರಿ ಆರ್ ಲಾಸ್ಟ್ ಟೈಮ್ ಲೈವ್ ರುದ್ರಾವತಾರ ತೂತಿನ ಉಲ್ಲೇರ್ ನೆಟ್ ಇಜ್ಜಾರ್ ಕಾಮಿಡಿ ಕಾಮಿಡಿ ಅನ್ಸಲ್ಲ. ಪವಿತ್ರ ಕುಲಾಲ್ ಪುತ್ತೂರು, ಸಂಡೇ ಸ್ಪೆಷಲ್ ದಾದಿ? ಸಂಡೇ ಸ್ಪೆಷಲ್ ವೆಜ್ ಇನಿ. ನಮಕ್ ವೆಜ್ ಏನ ಬಂದಾಗ ಬಸಲೆ, ಗಂಡಿಕಾಯಿ, ಅಂಚನೆ ಪದಂಗಿ ಪಾಡ್ದು. ಬಟಾಟೆ. ಅಂಚನೆ ಬಟಾಟೆ ಪಾಡ್ದೇರು. ಸೊ ಪೂರ ಗಸಿ ಮಲ್ತ್ ಮಿಕ್ಸ್ ಮಲ್ದೇರು. ಮಿಕ್ಸ್ ಮಲ್ತ್ ಗಸಿ ಮಲ್ದೇರು. ಓಕೆ, ಓಲ ಒಂಜಿ ರಡ್ಲ ಒಂಜಿ ಆಕೃತಿ. ನಿಖಲ್ನ ಮೊರಾಣಿದ ಡ್ಯಾನ್ಸ್ ರೀಲ್ಸ್ ಮಸ್ತ್ ಕ್ಯೂಟ್ ಆತನ್ ಆಯ್ತಾ. ಬಿಟಿಎಸ್ ಪನ್ಲೆ ಪಾಡ್ದು ಏನಾಯ್ತಾ? ಬಿಟಿಎಸ್ ಮರಣಿದ ಪಾಡ್ದೆ ನಂದ್ಯಾನ್ ತೂಲೇರು ಪಾಡ್ದ್ಯಾನ್. ಅಕ್ಕನ ಅಮ್ಮ ಓಲೇರು? ಇಲ್ಲಡುಲ್ಲೇರು. ನಾವೇ ಓಲಾರ್ ಉಪ್ಪುನ ಓಪನ್. ಮಂಚಗಲ್ಲು. ಮಂಚಕಾಲ್, ಓಕೆ. ಬಕ ಶ್ರವಣ್ ಬಾಯ್, ನ್ಯೂ ಇಯರ್ ಪ್ಲಾನಿಂಗ್ ಇಜ್ಜೆ ಬಾಯ್? ಈ ರೈಡ್ಗೆ ಮಾತ ಪೋಪು ಜರ ಬಾಯ್. ಇಜ್ಜಿ ಬ್ರೋ, ಯಾನ್ ಪೋವೊಂದಿತ್ತೆ. ಇತ್ತೆ ಮಾತ್ರ ಫ್ಯಾಮಿಲಿ ಅದು ಜೋಕುಲಾಯ್ ಬಕ ಯಾನ್ ಪೋವೊಂದಿಜ್ಜಿ ಒಡಿಗ್ಲ. ದುಂಬು ಪೋವೊಂದಿತ್ತ. ಈರ್ ಎಂಗ ಫಸ್ಟ್ ಲಾಗ್ ತುದುಪ್ಪರ್ ತೂಲೆ. ಎಂಕ ರೈಡ್ ಪೋತ ಬೊಕ ಕೆಲವು ಕಡೆ ಪೋತೆ ಯಾನ್ ಅಲ್ತ ಲಾಗ್ಲ ಮಲ್ದಿಜ್ಜಿ. ಅದಕ್ಕೆ ಯಾನ್ ಲಾಗರ್ ಆದಿತ್ತಜಿ. ಸೊ ಅಂಚ ಪೋಡು ಪೋಡು ಇದೆ ಜೋಕುಲು ಒಂಚೂರು ಮಲ್ಲಾವಡಂದು ಕಾಪು ಎಂಕುಲು. ಐದು ಬಕ್ಕ ಪೋಪ. ಕಣ್ಣು ಬಡ್ರಲ್ಲಿ. ಉಮೇಶ್ ಇನ್ನ ಈರು ಪಾತಿಯರ್ನು ಸೋ ಕಾಪುನು ಮಾರೆ. Thank you, thank you Umesh. Adarsh Shetty. Adarsh Shetty, ಅಗ್ಲೆಗ್ ಮಾತ್ರ ಎಂಕ್ಲೆಗ್ ಪೂರ ಇರೇಗ್ಲುಂಡು. ಈರ್ ನಮ್ಮ ವಿಡಿಯೋ ಪಾಡ್ನಾಗ ಫಸ್ಟ್ ಕಮೆಂಟ್, ಫಸ್ಟ್ ಲೈಕ್. ಏರ್ನ ಹೈಯೆಸ್ಟ್ ಲೈಕ್ಸ್ ಉಪ್ಪುಂಡು, ಏರ್ನ ಹೈಯೆಸ್ಟ್ ಕಮೆಂಟ್ಸ್ ಉಪ್ಪುಂಡು. ಪನ್ನ ವಿಡಿಯೋ ಪಾಡ್ದ ಕೂಡಲೇ ಫಸ್ಟ್ ಕಮೆಂಟ್ ಬರ್ಪುಂಡು ಅಗಲಿಗೆ. ನೆಕ್ಸ್ಟ್ ತುಕ ಅವೇ. ಸುಜ್ಯೋತಿ ಸಂಗೀತ. ಅಂಚನೆ ಉತ್ತಮ ಬಕ ಕಳಪೆಲ ಕೊರ್ದು ಬಿಡ್ಲಿ. ಇಜ್ಜ, ನಮ್ಮ ಕಳಪೆ ಇರಲ್ಲ ಕೊರ್ಪು. ನಮ್ಮ ಫ್ಯಾನ್ಸ್ ನಮ್ಮ ಸಬ್ಸ್ಕ್ರೈಬರ್ ನಾಗ ಇರೆಗ್ಲ ನಮ್ಮ ಕಳಪೆ ಕೊರ್ರ ಇಜ್ಜಿ. ಆದರ್ಶ್ ಶೆಟ್ಟಿ, ಅಮ್ಮ ನೆರ್ಪೇರು ಎಂಕ್ ರಡ್ಡು ಸರ್ತಿ ನೆರ್ತಿ. ಅದೇ ಬನ್ನೆತಾ ಉಲ್ಲೇರು ತುಂಬ ತೂತಿನಾಗುಲು. ಸುಧಾಕರ್ ಕುಮಾರ್, ಹಾಯ್ ಹಾಯ್ ಸುಧಾಕರ್. ಉತ್ತಮ ಅತ್ಯುತ್ತಮ ಏಪಲ ಶ್ರವಣ್ ಬ್ರೋ ಬಕ ಬಕ ಕಲ್ಪ ಗೊತ್ ಕಲಾಪೆ. ಕಳಪೆ ಗೊತ್ತಿತ್ತು ನಾವೇ ಪನೋಡಂದಿಜ್ಜಿ. ಅರ್ನ ಇಲ್ಲೊಲ್ಕೆ ಇಲ್ಲಿ. ಅಲ್ಲೇ ಇಲ್ಲಿ ಇಲ್ಲೊಲ್ಗೆ, ಅಯ್ಯೋ ದೇವ. ಸುಜ್ಯೋತಿ. ಸುಜಯ್, thank you. Shravana ಇರೆಗೆ ಆರು ಪನ್ನಿ ಬಕ್ಕ ಚಪ್ಪಲ್ ಚಪ್ಪಲ್, ಸಾರಿ, ಇರೆಗೆ ಆರು ಪನ್ನಿ ಬಕ್ಕ ಚಪ್ಪಾಳೆ ಕೊರ್ಕ ಪಂದು ಎನ್ನಡತ ಇಜಿಂಡ ನಮ್ಮ ನೆನಪೇ ಇಜ್ಜಿ. ಅಯ್ಯೋ, ಅಂಜ ಇಜ್ಜಿ ಅಂಚ ಯಾನತ್ತಿ ಯಾನ್ ಅರೆ ಪಂದಿತ್ತೆ. ಅಯ್ಯೋ ಅಯ್ಯೋ. ಯಾನ್ ಅರೆ ಪಂದಿತ್ತೆ ಗೊತ್ತಾಂಡೆ ರಕ್ಷಾಗ್ ಇರೆಗ್ ನೆಕ್ಸ್ಟ್ ಶ್ರವಣ ಚಪ್ಪಾಳೆ ಉಂಡು ಬಂತು. ಸೊ ಅಂಚ ಅರೆ ಕೊರ್ನಿ ಇರೆಗ್ಲ ನೆಕ್ಸ್ಟ್ ಕೊರ್ಕ ಇರೆ ನೆಕ್ಸ್ಟ್ ಈ ಸೀದಾ ಮಾತೆ. ಲೈವ್ ಉಡು, ನೆಕ್ಸ್ಟ್ ನೆಕ್ಸ್ಟ್ ಲೈವ್ ಉಡು ಇರೆಗ್ ಫಸ್ಟ್ ಚಪ್ಪಾಳೆ ಸುಜಯ್ ಸಂಗೀತಾಗ್. ಸುಧಾಕರ್. ಬಕ ವಿಶೇಷ ಪೂರ ಅಮ್ಮ ಬಕ ವಿಶೇಷ ಪಲ್ಲೆ ಅಮ್ಮ ಇದು. ವಿಶೇಷದಾಲ ದೇವಸ್ಥಾನ ಅಪ್ಪ ಬಂದು. ಇದು ಹೆಂಗೆ ಅಂಚ ಪಾತ್ರೆ ಅಂಚಿನ ಮಾತಿ ಉಂಟು. ಸುಜಿತ್ ಎಂಕ್ ದಾಲ. ಸುಜಿತ್ ಹೆಂಗ್ ದಾಲ ಇಜ್ಜಿ. ಅಯ್ಯೋ ದೇವ್. ವಿವೇಕ್ ವಿ ಪ್ರಭು, ಮರಣಿ ಫಿಶ್ ಫ್ರೈ ತಿನ್ಪುಜಾ ಪಂದಿತ್ತರ್ ಲಾಗ್ಡ್ ಅವೇನು ಪಾಲನೆ ಮಲ್ದಾರಾ? ಓಯೆ. ಹಾರ. ಓ, ಯಾನ್ ಪಾಲನೆ ಮಲ್ದೆ? ಆನಿ ಮೂಜಿ ಮೂಜಿ ಮುಕ್ಕುದೇರ್ ತಾತ ಕೈಪದಾನಿ. ಆನೆ ಪದಿ ಮೂಜಿ ಮೂಜಿ ಮುಕ್ಕಿದ್ದೀನಿ. ಆನಿ ಮೂಜಿ ಇಂತ ಜೇರ. ಹೌದು, ದುಮ್ನಾನಿ ಮನ್ನಾನಿ ಯಾನ್ ಯಾರು ಪನ್ನಿ ಮನ್ನಾನಿ ಮೊಳಸ್ ಮಲ್ಪ ಈ ಪಂಡ ಮೀನ್ ಫ್ರೈ ಮಲ್ಪ ಮಧ್ಯಾಹ್ನ ಗಂದೆ ಯಾನ್ ತಿನ್ಪುಜಿ ಪಂಡೆ. ಯಾನ್ ಮೀನ್ ಫ್ರೈ ತುಪ್ಪನ ಪಂಡೆದ ಮೀನ್. ಮೀನ್ ಫ್ರೈ ತಿನ್ಪುಜಿ. ತಿಂತೇರವಿ. ಹೆಂಗ್ ನೆನಪಿಜ್ಜಿ, ಸಾರಿ ಗೈಸ್. ಬೇಲೆ ಮಲ್ದಿನಾನಿ. ಹೆಂಗ್ ಹುಷಾರಿಜ್ಜಿ, ಸೊ ಅಂತ ನೆನಪಿಜ್ಜಿ. ಅಯ್ಯೋ ದೇವರ. ನನ್ನ ಜೋಕ್ಲೆ ಮೀನ್ದ ಕೈ ಪಾವಡವೆ. ಸುಧಾಕರ್ ಕುಮಾರ್, ಬಕ ವಿಶೇಷಪುರ. ಅಪ್ಪೆಗ್ಲ ಅವಡು ಜೋಕ್ಲೆ. ಪಲ್ಲೆ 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 ಅಂಚೂರು. ಎನ್ನ ಜೋಕ್ಲೆ ಮೀನ್ದ ಫ್ರೈ ತಿನ್ನಿಗುಲು ಎನ್ನ ಜೋಕ್ಲೆ ಮೀನ್ ಆವಡು ಚೂರ. ಹಾಂ, ಓಕೆ ಅಮ್ಮ, ಓಕೆ ಜೈ. ವಿವೇಕ್. ಎನ್ನ ಮರ್ಮಲೆಗೆ ಐದು. ಬಕ ವಿಶೇಷಪುರ ಪನೋಡ್ ಬ್ರೋ ಈರಿ ಪುರ ಸುಧಾಕರ್. ಸುಜಿತ್ ಎಂಕ್ ದಾಲೇಜ್ ಇರೇಗ್ಲ ಉಂಡಿ. ಸುಜಿತ್ ಈರೆ ಎನ್ನ ಮಲ್ಲ ಫ್ಯಾನ್ ಈರೆ ಇರೇಗ್ ಇಪ್ಪಂದೆ. ನೆಕ್ಸ್ಟ್ ನೆಕ್ಸ್ಟ್ ವೀಕ್ ಇರೇಗ್. ಏನ ಬಿಗ್ ಬಾಸ್ ಇರ್ನ. ಚಪಾತಿ ಚಪಾತಿ ಕೊಡು ಆದ್ರೆ ಕೊಡು. ಸ್ಮಿತಾ ಸ್ನೇಹಲತಾ, ಹಾಯ್ ಹಾಯ್. ಚಪ್ಪಲ್ ಹತ್ತಿ ಚಪ್ಪಾಳೆ ಪೆರಗೂಡೆ ಮಾಟ ಮಲ್ದು ತೋ ಅಂದಿ. ಆ ಮೂಲ ಬರಟಿಗುಲ್ದಲತೆ ಇರುಳು ಕುರುಡ್ದಾಲ ಅಂಚ ಇಂಕೊಂಚೂರು ತೋಜಿನ ಕಮ್ಮಿ ಆಯ್ತು. ಏ ಹುಷಾರಿದ್ದಾತಿ ಅವು ಪನ್ಲಿ. ಸುಜಿತ್ ಪುತ್ತೂರುದ ಮುತ್ತು ಆರ್ನ ಊರು ಪುತ್ತೂರು. ಸಾಧಿಕಾ ಶೆಟ್ಟಿ ಅಕ್ಕ ದಾನಿ ಪಾತಿರು ಹಿರೇ ಪಾತಿರು. ಸಾರಿ, ಯಾನ್ ಪಾತಿರು ಇಂಕ ರಂಚ ಬಂಡಿ ನಾನು ಪಾತಿರು ಆಲ್ ಇತ್ತಲೇ ಯಾನ್ ಪಾತಿರ ಬಣ್ಣೆ. ಓ ಅಂಜ. ಇಜ್ಜಿ, ಯಾನ್ ಪಾತೆರುವೆ. Okay, ಯಾನ ಓದು ಜಿಯ ಬಾತಿರುಡ. ಜ್ಯೋತಿ ಸಂಗೀತ, ನನ್ನ ಕಣ್ಣು ಬಾಡುಚ್ಚಿ ಮಾರಿ ನಮಕ್ ಎಂಕುಲು ಅಂಚನೆ made for each ಕುತ್ತಾಂಡ ಬುರ್ದು ಕೊರ್ರೆಜ್ಜಿ. ಅರೆ ರಕ್ಷಾ ಪಯ್ಯ ಪನಿಯ ಆರು ಪಾತ್ರೆ ಬರಂದುಲ್ಲೇರು ಪಾತಿರ. ಯಾನೇನಾದ್ರೆ ನಿಂಗೆ ಗೊತ್ತುಜ್ಜಿ. ಅವತ್ತಿ ಆಯ್ಕೆ ರಿಪ್ಲೈ ಅಮ್ಮ ಈರೋಜ್ ಒಂದೊಂದು ಜನ ಆವ ಬುರ್ದು ಕೊರೊಡ್ಚಿ ಅಂಚ ಬಂದು ಆವ ಬುರ್ದು ಕೊರೊಡ್ಚಿ ಇಂಚಿನ ಎಪ್ಪುಲೈ. ಇಂಚನೆ ಪುಲೆ. ಏನ ಮಾತಾಡಿ ಮೇರೋಜ್. ಆದರ್ಶ್ ಶೆಟ್ಟಿ ಅಮ್ಮಡ ಪನ್ಲೆ ಬಯ್ಯಡ್ ಆದರ್ಶ್ ನವುಲು ಮಾಲು ಉಂಡುಗೆ ಬರ್ಪೆ ಪನ್ಪೇರು ಪೋಪೆ ಅಂದ್ ಪನ್ಲೆ ದಾದ ಪನ್ಪೇರು ತೂಕ. ಆಯ್ಸು ಭಯಂಕರ ಮಾರ್ರೆ. ಅಮ್ಮಲ ಮೂಡ್ ಸ್ವಿಂಗ್ ಆತುಂಡಿ ಇನಿ ಮೂಡ್ ಚೇಂಜ್ ಆತನಾರ್ನ ಮರ ನೇರೋ. ಆರ್ಜಿ ಆರ್ ಅಂಚ ಪನ್ಪೇರತೆ ಮೇರ್ ಪೋದು ಮಿನಿ ಬತ್ತೇಡ ಅವ ಕಾನ್ಪೇರು ಏನೋ ಬ್ಯಾಣ್ಣ ಪರ್ಪಿ ಪರ್ಪಿನಿ ಪರಚಿ ಮೇನಿ ಕಾಪುಜಿಡ ಪರಚಿ ಮೇನ್ನ ಅನ್ಪೇರು. ನಾನದೇ ಪಾತ್ರೆ ಪಾತ್ರೆ ನುಳ್ಳಿತ್ತು. ರಕ್ಷ ಶೆಟ್ಟಿ, ಮೀನಿಗೆ ಟೆನ್ಷನ್ ಆವು ಯಾನ್ ದೇಗ್ ಮೊಕಲ್ನ ಇಲ್ಲಗ್ ಬತ್ತೆ ಬಂದು ನಿಕ್ಕುಲು ಮೀನಿಗೆ ಲಡೈ ಮಲ್ಪು. ಇಜ್ಜಪ್ಪ, ಯಾನ್ ಲಡೆ ಮಲ್ಪ ಎಂಕ್ ಒಂಜಿ ಪಾಡ್ದು ಕೊರ್ನೆ ತಿನ್ಪಿನ ಆತೆ. ಅಯ್ಯೋ, ಪನ್ನಗೊಂಜಿ ಎನ್ನಡು ಏತ್ ಪಾಪದ ಬಾಲೆಂದು. ಪಾಡ್ದು ಕೊರ್ನ ತಿನ್ಪಿನಿ ಇಜ್ಜ ಮಲ್ಲ ಇದ್ದ ಲಾಸ್ಟ್ ಉರಿ ದುಪ್ಪುಡತೆ. ಇಜ್ಜಿನ ಇಜ್ಜಿ. ಪೊಡಿ ಪೊಡಿ. ತೂವರೆಂಡು ಓ ಮೊಲ್ಲ ಮೀನು. ಅವು ಪೊಡಿ ಪೊಡಿ ಇಪ್ಪುಡದೆ ಅವೇ ಪೂರ ತಿಂದು ಯಾನ್ ಬೊಕ ಜೀವನ ಗೆಪ್ಪುನು ಇಂಚನೆ. ಅಂದು. ಇಂಚನೆ ಜೀವನ ಗೆಪ್ಪುನು ಯಾನ್ ಆತೆ. ಅಯ್ಯೋ, ಈ ಪನ್ನೆ ಸತ್ಯ ನಂಬೇರು ಮಾರೆ. ನಿಮಿತ್ತ hi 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 Nimitha. Raksha Shetty, Sujjo Sangeetha I love you ಒಬ್ಬ. ಶಾಲಿನಿ ವರುಣಾಂಡ. ಅದ ಆ ಪುದಿಯ ನಂದ ಯಾನು. ಶಾಲಿನಿ ವರುಣ್ ಹಾಯ್ ಎಂಚ. ಓ ಇಜ್ಜಿ ಮಾರೆ, ಸಾರಿ ಅಮ್ಮಿ ಬುಡ್ರಿ. ಶಾಲಿನಿ ವರುಣ್ ಹಾಯ್ ಎಂಚೋಲ ಜೋಕುಲು ಎಂಚೋಲೆ ಡ್ಯೂಟಿ ಬಿಸಿ ಅಂಚ ಲೈವ್ಗೆ ಬರಿಯರೆ ಆ ಒಂದು ಇಜ್ಜಾಂಡ್ ಇತ್ತೆ ಫ್ರೀ ನಮ್ಮ ಅಂದೆ. Thank you, thank you Shalini. ಎಂಗ್ಲು ಹುಷಾರುಲ್ಲ, ಜೋಕುಲು ಹುಷಾರುಲ್ಲೇರಲ್ಲಿ ಜೋಕುಲಲ್ಲಿ ಗೊಬ್ಬೊಂದುಲ್ಲೇರು. ಜಿಜ್ಜು ಎಬಿಂಡು ಅಲ್ಲ ಜಿಜ್ಜುಂಡು ಬಳೆ ಬೇವಲೆ. ಇಲ್ಲ. ಆದರ್ಶ್ ಶೆಟ್ಟಿ ತಂಬಿಲಾಗ್ ಬಲೆ ಕುಲ್ಲುಗ ಓಕೆ ಬ್ರ ಬರ್ಕ ಬರ್ಕ ತಂಬಿಲಾಗ್. ಪವಿತ್ರ ಮುನ್ನಿ ಹಾಯ್ ಪನ್ಲೆ ಎಂಕ್ಲ. ಹಾಯ್ ಪವಿತ್ರ. ಹಾಯ್ ಪವಿತ್ರ, ಅಮ್ಮ ಪನ್ಲೆ ಹಾಯ್. ಹಾಯ್. ಪವಿತ್ರ. ಪವಿತ್ರ. ಸುಜ್ಯೋತಿ ಸಂಗೀತ, ರಕ್ಷ ಶೆಟ್ಟಿ I love you. ಅವು ಗೊತ್ತು ಜಿತ್ತುಕ. Sujjo Sangeetha, Raksha Shetty I love you too. ವಾ, ಪ್ರೇಮ ಪ್ರಸಂಗ ಒಂದುಂಡು ಗಾಯ್ಸ್ ನಮ್ಮ live. Ramya Sunil Poojary hi cute couples, hi hi Ramya. Sush Poojary, don't underestimate the power of Appu sis fan. Area ಒಂದು ಬರ ಆ ಏರವು. ಆ ಸುಷ್ಮಿತಾ. ಗಮ್ಮತ್ ಬನ್ನಿ. ಓಕೆ ಓಕೆ ಯಾವಿ ಏನು ಅಂಡರ್ ಎಸ್ಟಿಮೇಟ್ ಮಲ್ಪುಜಿ. Shakuntala hi. Bangera Shakuntala hi hi. Vinayas Vinyas. Sorry, Vinyas K hi hi. Pradeep Poojary hi. 5G speed. ಇದು ಬತ್ತಿ. ಐಂಜಿಗೆ 5G ಅಪುರ 5G 5G speed ಮೀರ್. ಇದು ಬರ್ತೀನಿ ಇದು. ಭಯಂಕರ ಮಾರ ಸ್ಪೀಡ್ ಇಲ್ಲೇರ. ಸಾಧಿಕ ಶೆಟ್ಟಿ ಅಕ್ಕ ಇರ್ನ ಅಮ್ಮ ಅಮ್ಮ ಇಲ್ಲೋಲು ಏನ ಅಮ್ಮನ ಇಲ್ಲು ಎಂಚ ಪನ್ಪಿನಿ ಪೊಪ್ಪನ ಇಲ್ಲು ಪನ್ಪಿನ ಅಮ್ಮನ. ಅಮ್ಮನೇ ಇಲ್ಲ ನಿನ್ನ ಅಮ್ಮನ. ಅಮ್ಮನ ಕುಂದಾಪುರ. ಆತೆ ಆತೆಗೆ. ಕಣನೆ ಅರ್ನ she ಎನ್ನ ಪೊಪ್ಪನ ಇಲ್ಲಾಂಡಿ ಮಂಜಗಲ್ಡ್. ಅಣ್ಣೆ ಟೈಟ್ ಆದ ಬರ್ಪನಾಗ ಅಕ್ಕನ ರಿಯಾಕ್ಷನ್ ಎಂಚ ಇಪ್ಪು ಇಪ್ಪ ನಮ್ಮ. ಟೈಟ್ ಆತ ಜರ ಅಂಚ ಅಂಚ ಆದಿತ್ತನ ఒక ರಿಯಾಕ್ಷನ್. ರಿಯಾಕ್ಷನ್ ಗೊತ್ತಲ್ಲ ಧ್ಯಾನ ಪಾಡು. ಬೋಟ್ ಪಡೋದಂటే ಪಣ ಪರ್ದುಪ್ಪೇರು ಚೂರ್ ಪರ್ದುಪ್ಪೇರು ಇಲ್ಲ ಬತ್ತದು ಮೊಲ್ಲ ಮಾಲ್ ಲೆಕ್ಕ ಬೊಕ್ಕ ಇರಿಟೇಟ್ ಮಲ್ತೊಂದುಪ್ಪೇರು ಅದೇ ವೆಚ್ಚಾಪು. ಅವು ಪೂರ ನಮ್ಮ ರಿಯಾಕ್ಷನ್ ತೂವರ ಎಂಚ ಮಲ್ಪೇರು ಮಗುಲು ನಾನು ಎಂಚ ಮೀನ್ ಟೈಟ್ ಆದ ಬತ್ತೆರ ಮೀನ್ ಎಂಚ ಮಲ್ಪೇರು ಮಗುಲು ತೂಪಿನ ಚೆಕ್ ಚೆಕ್ ಮಲ್. ಯಾನೆ ಬಿಡಿ ಅದು. ಅಯ್ಯೋ ದೇವ. ಪವಿತ್ರ ಮುನಿ ಅಮ್ಮನ hi super, thank you, thank you. Thank you ಮಗ. ಶಾಲಿನಿ ವರುಣ್ thank you ಜೋಕ್ಲೇನ್ ತೋಪಾಯ್ನಿಕ್. ಅಯ್ಯೋ ಅಯ್ಯೋ, welcome Shalini. Yakshit Tulu ಸಾರಿ ತೇವ್ ಕಾರ್ಡ್ ಎಂಚ ಉಲ್ಲರ್ ಬ್ರೋ? ಯಾನ್ ಸೂಪರ್ ಬ್ರೋ, ಈರೆಂಚ ಉಲ್ಲರ್? ಮಮ್ಮದಿಂದಾನೆ. ವಿಜಯ ಶೆಟ್ಟಿ ಹಾಯ್ ಎಂಚ ಉಲ್ಲರ್ ಅಣ್ಣ? ಯಾನ್ ಸೂಪರ್ ವಿಜಯ ಅಕ್ಕ. ನಾ ಅಣ್ಣನ ಗೊತ್ತುಜಿ ವಿಜಯ ಅಕ್ಕ. ಈರೆಂಚ ಉಲ್ಲರ್? ನಿಕಲ ಒಂಜಿ ಲಾಗ್ ಎಂಕಲ್ನ ರಿಲೇಶನ್ಶಿಪ್ ಬಿಲ್ಡ್ ಆಂಡ್ ಆತ್ ಎಂಕಲ್ನ ಕಮೆಂಟ್ ಖುಷಿ ಆಂಡ್ ಆಂಡ್ ಆತ ಎಂಕಲ್ನ ಕಮೆಂಟ್ ಖುಷಿ ಆಂಡ್ ಬಕ್ಕ ಭಯಂಕರ ತುಲಿ ನಮ್ಮ ಫ್ಯಾಮಿಲಿ ಕೂಡ ಫ್ಯಾಮಿಲಿ ಫ್ಯಾಮಿಲಿ ಒಂದುಂಡು ನೆರ್ದು ಮಿತ್ತು ಖುಷಿದ ವಿಷಯ ದಾದ ಉಂಡು. ಯಾನೆ ಬಡವ ಕೊಪ್ಪೆ. ಆರ್ನ ರಿಯಾಕ್ಷನ್ ದಾಲಜಿ ಎಂಕ್ ಕಂತರ ಕೇನಿವೆ ರಾತ್ರಿ. ಇರೆ ಒಂಚೂರು ಕೈ ಅಲೆಗ್ ಅಲೆ ಅಲೆ ಅಲೆ. ಇಲ್ಲ ನಾಡ್ದು ಬೈದು ಇತ್ತೆ. ಬಂಗೇರ ಶಕುಂತಲಾ ಎಂಚೋಲರ್ bro and sis? ಎಂಗು super ಈರೆಂಚೋಲರ್? Shreya Shreya hi bro and sis, hi hi Shreya. Sujyothi Sangeetha ಪ್ರೇಮ ಪ್ರಸಂಗ. ಓ ಸರಿ ಇದ್ದಾರೆ. Farhan Appu hi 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 Farhan. Nagesh Bangera, hi hi Nagesh. Yakshit Devkad, ಚಾಂಡಿ bro, ಚಾಂಡಿ bro, ಈರ್ನಾಡಿ ದಾರಿ ತಿಂಡಿ. ಎಬಿ ಉಂಡು. ಏನಪ್ಪ ಬೇರಿಟ್ಟೆ ಪಪ್ಪನ ಪಪ್ಪನ ಬೇರಿಟ್ಟು ಏನುಂಡು? ಒಂದು ಬಾಬಾ. ಚಾ ಆಂಡಿ ಬ್ರೋ ಆಂಡತಿ. ಪ್ರಜ್ವಲ್ ದೇವಡಿಗೆ ಹಾಯ್ ಬ್ರೋ ಪಂಡೆ. ಬಲೆ ಬಲೆ ಏಪಲ welcome. Okay okay Sujith, ಅಲ್ಲ, ಬಲೆ ಬಲೆ ಏಪಲ ವೆಲ್ಕಮ್ಗೆ. ನಿಖಲ್ನ ಫ್ಯಾಮಿಲಿ ಸ್ಟೋರಿಲ ಎನ್ನ ಫ್ಯಾಮಿಲಿ ಸ್ಟೋರಿಲ ಮಸ್ತ್ ಸಿಮಿಲರ್ ಉಂಡು ಶ್ರವಣನ್ನ. ಅಂಚ ದಾದನ ಒಂಜಿ ನಿಖಲ್ನ ವ್ಲಾಗ್ ಪಂಡ ಅಟ್ಯಾಚ್ಮೆಂಟ್ ಅಂದೆ. Thank you, thank you Pradeep. ಪನ್ನ ಎಂಚ ಇರಂಗ್ ನಮ್ಮ ಸ್ಟೋರಿ ತುಯರ? ತೂತೆ ಪೂರ ವಿಡಿಯೋಸ್ ತೂಪೇರು. ಹಾಂ, ಓಕೆ. ಐಫೋನ್ ದಾರ್ ತೂವೆರನೇ ಇಜ್ಜಿ. ಐಫೋನ್ ದಾರ್ ಅರೆ ಕೋ ಇಂತ ಯಾನ್ ಕಾಂಡೆ ವ್ಲಾಗ್ ಬರ್ದಿದ್ದೆ. ಐಟ್ ಬರ್ಡೇ ವಿಶ್ ಮದಿ ನಾರೇವು. ಅವು ಸಾಂಗ್ ಬಂತಿರತ್ತೆ ಯಾರ ವಾರೆ ಮಹೇಶ್. ನ್ಯೂ ಇಯರ್ಗೆ ಬರುವೇರು. ಮಮ್ಮ ಕೊಡಿಗಿದೆ. ನ್ಯೂ ಇಯರ್ ಗೊತ್ತುಜಿ, ದಾಲ ಪ್ಲಾನ್ ಆತಜಿ. ಶಮಿತಾ ಶೆಟ್ಟಿ, ಅಣ್ಣ ಆ್ಯಂಡ್ ಅಕ್ಕ. ಗಾಯ್ಸ್, ಯಾನ್ ಬರ್ಪೆ, ಯಾನೆನ್ನ ಜುಕ್ಲಿಗ್ ಬಡವ್ ಕೊಡ್ತು ಬರ್ಪೆ. Tongue twister game ಗೊಬ್ಬುಲೆ. Okay okay, ಗೊಬ್ಬುಗ ಗೊಬ್ಬುಗ ಶಮಿತರೇ. ಮಮ್ಮ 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 ಮಮ್ಮ. ಬೊಕ ಗಾಯ್ಸ್, ಬೊಕ ವಿಶೇಷ ಪುರ್ಣಿಗಲ್ನ ದಾದಿ ಇಂಚ ನಡತೊಂದುಂಡು? ಬರ್ಸ ಉಂಡೆ ನಿಗಲ್ನ ಊರುಡು? ಪ್ರದೀಪ್ ಪೂಜಾರಿ, ಮಂಚಕಲ್ಡ್ ಇತ್ತೆಲ ಆನ್ಯ ರೆಸ್ಟೋರೆಂಟ್ ಉಂಡೆ? ಉಂಡು ಉಂಡಿ ಪ್ರದೀಪೇರೆ. ಆನ್ಯೋಡ್ ಬೈದಾರ? ಯಾನ್ ಆನ್ಯೋಡ್ ಇತ್ತೀನಿ ಬನ ಶಾಮ್ ಸ್ಕ್ವೇರ್ ಇತ್ತೀನಿ ನಾನು ಬೇಲೆಗೆ. ಏನ್ 5 ವರ್ಷ ಇತ್ತೆ ಅವಳು. ಅಕ್ಕ ಪೋಯರ್ ನನ್ನ ಬೋರ್ ಆಪುಂಡು. ಓ, ಸಾರಿ, ಪರ್ಪಲ್ ಮಾತ್ರ ಇತ್ತೆ ಒಂತೆ ಪೊರ್ತುಡು. ಉಲ್ಲೇರು ಉಲ್ಲೇರು, ಬರ್ಪೇರು ಬಲ್ಲಿ ಇರ್ಕುಲ್ಲಮ್ಮ. ಹಿಂಗೊಂಜಿ ಸಪೋರ್ಟ್ ಆದ ಕುಲ್ಲೇರು. ಕುದ್ದೆ ಅಂದೆ. ದೇವರೇ. ಶ್ರೇಯ ಶ್ರೇಯ, ಬಾಲೆ ಮುಟ್ಟುಪಾರ್ದು ದೂರ ಪೇದಾಡ್ದಿನ. ಅಗಲೆ ಬೈಯಾಗಿಂಚಿನೆ ಮುಟ್ಟುಬಾರ್ದು, ವಾಕಿಂಗ್ ಬಿಡ್ಪ ಅಂಚ ಜಾಲು ಅಂಚಿನ ತಿರ್ಗೊಂದು ಪಿರಗುಲ್. ಆನ್ಯಾಗ ಬತ್ತಿದ್ದೆ, ಅಲ್ಪದ ವೈಬ್ ಸೂಪರ್ ಅಂದ. ಇರೇಪ ಬೈದಿನಿ ಯಾನ್ 2022 ಮಟ್ಟ ಇತ್ತೆ. 22 ಆ 23 ಆ? ಲಾಸ್ಟ್ ಇಯರ್ ಅತ್ತೆ ಬುಡ್ನಿ. ನಂದು. ಹಾಂ, 23 ಲಾಸ್ಟ್ ಇಯರ್ ಮಟ್ಟ ಇತ್ತೆ ಅವಲಿ. Last year April ಮಟ್ಟ ಇತ್ತೆ ಅವಲಿ. ರಕ್ಷಾ ಶೆಟ್ಟಿ, ಇನಿ ಮುಲ್ಕಿ ವೆಂಕಟರಮಣ ಟೆಂಪಲ್ದ ಪ್ರತಿಷ್ಠಾ ಪುಣ್ಣಮೆ, ಬಲೆ night. Okay okay, ಬರ್ಕ ಬರ್ಕ. ಊರುಡೆ ಉಂಡು. ಇನಿ ಈ ಸರ್ತಿ ನಮ್ಮ ಊರುಡಲೆ, ನಮ್ಮ ಊರುಡೆ ಒಂದು ಉತ್ಸವ. ಕಥೆ ಉಂಡು ಇನಿ. ರಕ್ಷಿತ, ನನ್ನ ಅಮ್ಮ ಪಾತಿರಾಡು. ತುಜ ಸಂಗೀತ ವಿಶೇಷ ಪೂರ ಈರ್ನನಿ. ಬರ್ಸ ಇಜ್ಜಿ, ಚಲಿ ಉಂಡು ಮುಲ್ಪ ಅಂದಿ. ಮುಲ್ಪಲ ಚಲಿ ಉಂಡು ಅಂತೆ. ಪಾತಿರ್ಲ ಮೀರಂತೆ. ಯಾ ಪನ್ಪೆ ನೋಡು. ಅಶ್ವಿನಿ, hi bro. Hi Ashwini. Shreya Shreya, ಅಮ್ಮ ಹಾಯ್ ಬನಂದುಲ್ಲೇರ್. ಹಾಯ್. ಹಾಯ್ ಶ್ರೇಯಾ ಅವನ್. ಹಾಯ್ ಶ್ರೇಯಾ. ಬಕ್ಕ ಬಕ್ಕ ಬಕ್ಕ, ಬಲೆ ಬಲೆ, ಬೇಗ ಬೇಗ. ಒಳ್ಳೆ ಒಳ್ಳೆ ಲಿಜ್ಜೇನಿ. ಒಳ್ಳೇರು ಜನ ಬರ್ಲೇರು, 75 ಜನ ತಗೊಂಡುಲ್ಲೇರು. ಅಂದ. ಅಲ್ಪದ ಒಂಜಿ ಮಲ್ಲ ಮುರು ಮಸಾಲ ಫೇಮಸ್ ಅತ್ತೆ. 500 ರೂಪಾಯಿದ ಮುರು ಮಸಾಲ, ಬಟ್ 10 ಜನ ತಿನ್ನಲ್ಲ ಕಮ್ಮಿ ಒಂದು ಆತ ಮಲ್ಲ ಕ್ವಾಂಟಿಟಿ ಅಂದ. ಓಲು? ನಮ್ಮ ಆನ್ಯಾಡೆ ಬಾರಡ್. ಅವ ಪನ್ನ ಇರೆಗ್ ಸೈಜ್ ಸಮೇತ depend rate. Size ಮಲ್ಲ ಇತ್ತಂಡ ಇರೆಗ್ ಪ್ರೈಸ್ಲ ಜಾಸ್ತಿ ಅಂತೆ. ಕ್ವಾಂಟಿಟಿ ಅಂಚಿನ ಇಪ್ಪುಡು ಮಲ್ಲ ನಿಪ್ಪುಡು. ಸುಷ್ಮಿತಾ ಶೆಟ್ಟಿ, hi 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 Sushmita. Sadhika Shetty, ಅಕ್ಕ ದೂರ ಪೋಯಿ ಬೋರಾಪುಂಡು. ಅಕ್ಕ ಉಲಾಯ್ ಪೋಯರು, ಜೋಕುಲೆಗ್ ಒಣಸು ಒಣಸು ಕೊರ್ರೆ. ಪೂರ್ಣಿಮಾ ಪೊಣ್ಣು ಯೂಟ್ಯೂಬ್ ಚಾನೆಲ್, ಜೋಕುಲ್ ದಾದ ಮಲ್ಪೇರು? ಜೋಕುಲ್ ಇತ್ತು ಉಲಾಯ್ ಪೋಯರು, ಅಗಲೆ ಒಣಸು ಉನ್ಪವರೆ ಅಪೂರ್ವ ಒಣಸು ಉನ್ಪ ಉನ್ಪಾರೆ ಪೋಯಲು. ರಕ್ಷಾ ಶೆಟ್ಟಿ, ಒಡೆ ಪೋಯರಕ್ಕ? ಒಡೆ? ಅಲ್ಲಿ ಒಣಸ್ ಒಣಸ್ ಮಲ್ಪಾರೆ ಪೋಯರು ಜೋಕುಲೆಗ್. ಅಶ್ವಿನಿ, ಹಾಯ್ ಅಮ್ಮ, ಎಂಚ ಉಲ್ಲಾರ? ಸೌಖ್ಯನ ಇರು? ಹಾ, ಸೌಖ್ಯ ಮಗ. ನಿಗುಲಂಚಲ್ಲಾರು? ವೀಕ್ಷಿತಾ ಕುಲಾಲ್, ಹಾಯ್ ಹಾಯ್ ಬನ್ನ. ಹಾಯ್. ಮುಲ್ಕಿ ಕಂಬಳಗ್ ಬರ್ರೆ ಉಂಡೆ ಪ್ರದೀಪ್ ಪೂಜಾರಿ. ಇಜ್ಜಿ ಇಜ್ಜಿ. ಇರೇ ಅರೆಗಿಜ್ಜಿ. ಯಾನ್ಲ ಬರ್ಪಿಜಿ ಕಮಲ ಬರ ಬಾರಿ ಕಮ್ಮಿ ಯಾನ್. ಎನ್ನ ಜೋಕುಲ್ಲ ಕಂಬಳ ತೂಪುಜ. ಕಮಲ ಬಾರಿ ಕಮ್ಮಿ ನಮ್ಮ. ಅಮ್ಮ ದಾನಿ ಚಪ್ಪೆ ಉಲ್ಲೇರಿಗೆ ಅಮ್ಮ? ಇಜ್ಜಪ್ಪ, ಸಮಲ್ಲ ಇನಿ. ಇನ್ನು ಸಮ ಉಲ್ಲೇರು, ಆಕ್ಟಿವ್ ಉಲ್ಲೇರು. ವಾ, ಅಮ್ಮಲ ಮೆಹಂದಿ ಇದ್ದೇರು. ಅಮ್ಮನ ಆರಣ ಮೆಹಂದಿ ಅವು. ಫುಲ್ ಫುಲ್ ಬಳ್ಳಿ ಹೋಗ್ತದೆ, ಬಳ್ಳಿ ಬಳ್ಳಿ ಅಲ್ಲೇ. Full ಬಳ್ಳಿ ಬೋತು. ಆರ್ನ ಲೆನ್ಸ್ ಕಾರ್ಟಿ ಇದಕ್ಕ ಲೆನ್ಸ್ ಕಾರ್ಡ್ ಬಂದಿನ. ಅತ್ತವ. ಏನು ಪುದರ್ ಆರ್ನ? ಸಂದೀಪ್. ಸಂದೀಪ್ ಶೆಣೈ. ನವೀನ್ ಶೆಟ್ಟಿ, ಹಾಯ್ ಅಮ್ಮ. ಹಾಯ್. ವಿಜಯ ಶೆಟ್ಟಿ, ಹಾಯ್. ಸಾರಿ ಅಮ್ಮ, ಎಂಚೊಲ್ಲರಿಗೆ? ಹುಷಾರಿಲ್ಲ ನಿಗುಲೆಂಚಲ್ಲ ಮಗ. ವೀಕ್ಷಿತಾ ಕುಲಾಲ್, ದೀಪಕ್ ಓಲೇರ್. ದೀಪಕ್ ಪೇರ್ ಕಂಡ್ರೆ ಪೋತೆಗೆ ಮಂಚಕಲ್ಲಿಗೆ ನಲ್ಲ ಬೇಜಿ. ಆ ಜೋಸ್ತಿ ತಿಕ್ಕರೊಂಡಿಗೆ. ಜೋಸಿ ತಿಕ್ಕರುಂಡಿಗೆ. ಸೊಂಚ ಬನ ಲೇಟ್ ಆವು. ತಡಾಪು ಮಂತಿ. ನಿಗಳಿಗೆ ಅಪುರ ಒಂದು ತೋಜಪ್ಪ ಓರ ಪಣ ನಿಗಳಿಗೆ. ಅಪುರ ನೀನೊಂದು ಪೂರಕ್ಕೆ ಏನು ಮಿರಿಯ ನಾನು ದಾದ ಅಲ್ಪ ಮೂರು ತಿನ್ಪ ಒಂದು ಲೋಲ ಪೂರ. ಅಮ್ಮ ದೇವರೇ, ಇಂಕ ಆಪುಜೆ ಫುಲ್ರೆ ತೀರುಜ ಗಾಯ್ಸ್, ಇಂಕ ತೀರುಜಿ. ದೀಪಕ್ ಓಲೇರ ಮಿಂಚೊಲ್ಲಾರು. ದೀಪಕ್ ಓಲೇರ ಬಂಡತೆ. ನೇಹಾ ಸ್ನುಕ್, ಅಣ್ಣ ನಿಕ್ಕುಲು ಬ್ಯಾಂಗ್ಳೂರ್ ಬೈದಾರ ಬಕ್ಕ ನಿಕ್ಕುಲು ಮಾತ ಬ್ಯಾಂಗ್ಳೂರ್ ಬಲೆ. ಆ ಬ್ಯಾಂಗ್ಳೂರ್ ಬೈದ ಎಂಕುಲು ಮೋಲ ಬೈದೋಲು ಯಾನ ಬೈದೆ. ಬರ್ಕ ಬರ್ಕ ನನ್ನಡ ಬರ್ಕ ಪಂಡದ ಅವೇ. ಎಂಕ್ ನಿಖಿಲ್ ದಾಯ ಇಷ್ಟ ಗೊತ್ತುಂಡೆ? ನಿಖಿಲಿಗೆ ಮಲ್ಲದಿಗೆ ಇಜ್ಜಿ. ನಿಖಲ್ನ ಸಬ್ಸ್ಕ್ರೈಬರ್ನ ಕಲಿಗೆ ಫ್ಯಾಮಿಲಿ ಲೆಕ್ಕ ಟ್ರೀಟ್ ಮಲ್ಪುವರ್. ಕಮೆಂಟ್ ಆವರ್ ಎಡ್ಡೆ ರಿಪ್ಲೈ ಮಲ್ಪುವರ್. Thank you, thank you. Sushmita, ಏನು ಪುತಾರ್ ಸುಷ್ಮಿತಾ ಅದೇ ಸುಶ್ ಪೂಜಾರಿ ಬಂದು. ಸುಶ್ ಪನ್ಲೆ. ನಿಖಿಲ್ ಎಂಕಲ್ನ ಫ್ಯಾಮಿಲಿ ಅದ, ಫ್ಯಾಮಿಲಿ ಇತ್ತಿಲಕ್ಕೆ. ನಿಖಿಲ್ ನಿಖಿಲ್ ಆಶೀರ್ವಾದ ನಮ್ಮ ಸ್ವಂಚ ನಮ್ಮ ನಿಖಿಲ್. ಯಾನಿದ್ದಾವೆ ಪನ್ಪಿನಿ, ಯಾನ್ ಏತ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಂಡಲ ಯಾನ್ ಆಯ್ನಾದ್ ಯಾನ್ ರಿಪ್ಲೈ ಮಲ್ಪರೆ ತೂವೊಂದಿಪ್ಪೆ ಮನೆ. ಮಿಸ್ ಆಂಡೆ, ಕೆಲವರು ಮಿಸ್ ಆಪುಂಡು. ಆರ್ ಕೆಲವರು ಬಿಸಿ ಇಪ್ಪೇರು ಆಂಡಲ ಬೊಕ ಬತ್ತದು ಬೊಕ ತುಪ್ಪೇರು, ಅಯ್ಯೋ ಏನ್ ರಿಪ್ಲೈ ಮಲ್ದಿಜಿ ಮಾರೆ ರೆಗ್ಯುಲರ್. ಅಂದ್ ಬಕ್ಕ ರಿಪ್ಲೈ ಮಲ್ಪೆ. ಅಂಡ ರಿಪ್ಲೈ ಮಲ್ಪಂದೆ ಕುಲ್ರೆ ಎಂಕ ಆಪುಜಿ. ಯಾ ಮಲ್ಪೇನೆ ರಿಪ್ಲೈ ತೂಯಲ್ಲ. ಅರೆ ಕಮೆಂಟ್ ಪೂರ ಓದರೆ ರಿಪ್ಲೈ ಅಲ್ಪ ಇಷ್ಟ ಮೇರೆ. ಪ್ರದೀಪ್ ಪೂಜಾರಿ, ಎಂಕಲ್ನ ಇಲ್ಲಡ್ದು ನಿಕಲ್ನ ಇಲ್ಲಾಗ 20 ಕಿಲೋಮೀಟರ್ ಮ್ಯಾಪ್ ತೂತೆ ಅಂದ. ಇರು ಭಯಂಕರ ಮಾರೆ, ಪೂರ ಸರ್ಚ್ ಮಲ್ತಾದ್ನ ಆಲ್ರೆಡಿ. ಸಾಧಿಕಾ ಶೆಟ್ಟಿ ಆಂಟಿ, ಮೆಹಂದಿ ಶೋಕುಂಡು. ಅಮ್ಮನ ಮೆಹಂದಿ ಶೋಕುಂಡಿಗೆ ಅಮ್ಮ. Thank you ಅಲ್ಲ, thank you. ಅಂದೇಪ. ಅಶ್ವಿನಿ, ಎಂಕುಲ್ಲ ಹುಷಾರುಲ್ಲ ಅಮ್ಮ. Okay okay Ashwini. Abhilash Devadiga, hi ಅಪ್ಪಿ ಅಕ್ಕ. ಹಾಯ್ ಅಬ್ಬು ಅಣ್ಣ. ಸವಿತಾ ಶೆಟ್ಟಿ, ಹಾಯ್, ಎಂಚ ಉಲ್ಲರು? ಎಂಕುಲು ಹುಷಾರುಲ್ಲ, ಈರ್ ಎಂಚ ಉಲ್ಲರು? ಅಭಿಲಾಷ್ ದೇವಾಡಿಗ, ಟ್ಯಾಟ್ ತುಕ ಟ್ಯಾಟ್ ತುಕ ಟ್ಯಾಟ್ ಅಲ್ಲೇ ಬೀಲ ಬೀಲ ತುಲೆ ಬೀಲ ತೋಜುರಾ? ಪೀಲ್. ತುಲೆ ನಮ್ಮ ತುಲೆ ಅಣ್ಣನ ತುಲೆ ಅಣ್ಣನ ತೋಜುನಾ ನಾನಿ ತುಲೆ ಗಾಯ್ಸ್ ತುಲೆ. ಜಿಗಿ ಜಿಗಿ ಜಿಗ್ ಸರ್. ಕೂಡ ಈಗ ಲೌತ ಚಿಹ್ನೆ ಗಿನ್ನ ಪೂರ ಮಲ್ಲೆ. ಗುರುರಾಜ್ ಕಾಡಬಿಟ್ಟು, ಕಪಲ್ ರೈಡ್ ಪೋತು ಜರ ಬಾಯ್. ಪೋತ ಪೋತ ಬ್ರೋ ಇಂಕುಲು. ಜಿ ಬಾಲೆ. ಬಾಳೆ ಬಕ್ಕ ಪೋತು ಜ ಕಪಲ್ ರೈಡ್ ಪೋತ, ಕಪಲ್ ರೈಡ್ ಪೋತ ನಮ್ಮ. ಪೋತ. ಮದ್ಮೆ ಬಕ್ಕ. ಸರ್. ಅಕ್ಕ ಬಂದ್ರು, ಅಕ್ಕ ಬಂದ್ರು. ರಕ್ಷಿತಾ ಈಗಲ ಅಕ್ಕ ಬೋರ್ಡ್ ಬೋರ್ಡ್ ಬಂದಂತಾರ. ಈಗ ಅಕ್ಕನ ತಲೆ ಅಕ್ಕನ ತೋಜ ಬರ್ತೀನಿ. ರಕ್ಕ ಇತ್ತಿ ನಡೆ. ಪ್ರದೀಪ್ ಪೂಜಾರಿ, ಜೋಕುಲೆಗ್ ಎನ್ನ ಲೆಕ್ಕೊಡೊಂಜಿ ಗಿಫ್ಟ್ ಕೊರ್ರೈತನು ಪ್ಲೀಸ್. ಏ ಪಾಂಡಲ ತಿಕ್ಕುಲೆ ಅವೆ. ಕಟೀಲ್ ಅವ್ರ ಮುಣ್ಕೂರು ಅವ್ರ ಕಿನ್ನಿಗೋಳಿ ಸೈಡ್ ಬತ್ತಾಡ ಒಂಜಿ ಇನ್ಸ್ಟಾಲ್ ಮೆಸೇಜ್ ಬಂದ. ಅಯ್ಯೋ ಆವ್ ಆವ್ ಬ್ರೋ, ಮಲ್ಪೆ ಮಲ್ಪೆ. ಪ್ರದೀಪ್ ಪೂಜಾರಿ, ಅಮ್ಮನ ಕೈತ ಮೇಂದಿಡು ಕೇರೆ ಒಲ್ಲೆ ಪೆರ್ಮರಿ ಮಾತು. ಅಯ್ಯೋ ದೇವ ಅಂದಿ ಐಟ್ ಪೂರ ಬೈತನ್. ಕರೆಕ್ಟ್ ಅವು ನಕ್ಕೂರ್ಲ ಉಂಡು ನಕ್ಕೂರ್ಲ ಕಿಜಿ. ಆದರ್ ಶೆಟ್ಟಿ, ಟ್ಯಾಟೋದ ಬೀಲ ಸೋಕುಂಡು. ಟ್ಯಾಟುದ ಬೀಲನ? ಹಾ, ಅವು ಬೀಲನ ಬಗ್ಗೆ. ಎಸ್ಸಿ. ಹಾ ಎಸ್, ಅವನ್ ನೇಲ್ಪಾದಿನಿ ಎಸ್ ಗಾಯ್ಸ್. ಅವ್ ಎಸ್ ಅಂತ ಪಲ್ಲೆ ನಿಗಲು ಎಂಚ ಉಂಡು ಬೀಲಕ್ಕ ಇಜ್ಜ? ಯಾರು? ಅಭಿಲಾಷ್ ದೇವಾಡಿಗ, ಸೂಪರ್ ಶ್ರವಣಣ್ಣ. Thank you, thank you bro. Sujjo Sangeetha, ಇನಿ ದಾದೆ ಸ್ಪೆಷಲ್ ಸಂಡೇ? ಇನಿ ವೆಜ್ಜಿ. ಇನಿ ವೆಜ್ ನನ್ನ ವೆಜ್ ಎಂಕಲೆ ಅವೇ ಮಂಡೆ ಬಾರಿ. ಟ್ಯಾಟುದ ಬಗ್ಗೆ ರಡ್ಡು ಪಾತಿರ. ಓಕೆ, ಟ್ಯಾಟುದ ಬಗ್ಗೆ ಪನ್ಪಿನಾಂಡ. ಪನ್ಲಿ ಪನ್ಲಿ. ಆ ಏನಾಡ್ ಬನ್ನ ಮೂಲ ಬಾಂಬೆ ಇತ್ತಲ್ಲ, ಅದಾಗ ಏನಾಡ್ ಬನ್ನ ಯಾನ್ ಮೊಲೆಗೆ ಸರ್ಪ್ರೈಸ್ ಕೊಡ್ತೀನಿ ಟ್ಯಾಟುದ. ಎಂಚ ಬನ್ನಾಗ ಯಾನ್ ಫ್ರೆಂಡ್ನ. ಓಕೆ, ಮೊಲೆಗ್ ಮನ್ಪಿ ನನ್ನ ಫ್ರೆಂಡ್ನ ಫ್ರೆಂಡ್ಗ್ ನಾಡ್ದ ಪೂರ ಕಡ ಬಿಡ್ನು. ಫ್ರೆಂಡ್ಗೆ ಒಂಜಿ ಟ್ಯಾಟು ಬಾರಿ ಉಂಡು ಅಂಚ. ಲವರ್ಗೆ ಸರ್ಪ್ರೈಸ್ ಕೊರ್ರೆ. ಲವರ್ ಸರ್ಪ್ರೈಸ್ ಕೊರ್ರೆ ಅಂಚ ಇಂಚ ಅಂದ್. ಸೊ ಯಾನ್ ಮೊಲೆಗೆ ಯಾ ಮಣಿಪಾಲ ಪೋದು ಟ್ಯಾಟು ಪಾಡ್ದು ಪಿರ ಬನ್ನಗಲ ಪಂದಿತ್ತುಚಿ. ಅದಾಗ ಯಾನ್ ಏನ ಅಲ್ದಿನಿ, ಗೂಗಲ್ ಒಂಜಿ ಟ್ಯಾಟು ನಾಡ್ದು ಏರನ ಬೇತ ಕೈತಾ ಅವೇನು ಮೊಲೆ ಕಡ ಬಿಡಿತ್ತೆ. ಮೋಲು ಇದರ ಗಡಿ ಏನು ಓಂಡು ತಿಗೆ ಟ್ಯಾಟು ಉಂಡು ಟ್ಯಾಟು ಉಂಡು ಎಂಚಾತನ ಎಂಚಾತನ ಬಂದಾರ. ಡೌಟ್ ಇತ್ತು. ಐಕೆ ಯಾನೆ ಅವು ಕಡ ಬಿಡಿ, ಅವು ಡೌಟ್ ಇತ್ತಿನತ್ತ, ಅದಾಗ ಒಂಚೂರು ಬ್ರೇಕ್ ಆಡಂದತ್ತ ಶಾನೆ ಸತ್ತಲ್ಲ. ಅಂತ ಅದಕ್ಕೆ ಬಂದಿ ಓದ್ತು ವರನಿ. ಬಕ್ಕ ಇಲ್ಲ ಬತ್ತಿನ ಯಾನು ಟ್ಯಾಟದ ಫೋಟೋ ಕಡ ಬಿಡಿ. ಅದಾಗ ಭಾರಿ ಖುಷಿಗೆ ಎಂಚಾತ್ ಮಾ ಫೀಲಿಂಗ್ ಅಪ್ಪನಿಗೆ? ಸಖತ್ ಫೀಲಿಂಗ್ ಅವು ಬುಲ್ಪರೆ ಬೈದು ನೀನು. ವಿದ್ಯಾ ರವಿ, ಜೋಕುಲು ಓಲುಲ್ಲೇರಲ್ಲಿ? ಜೋಕುಲು ಯಾಕೆ ತಿನ್ಪವನುಲ್ಲೇರು? ಅಲ್ಲಿ ಒಂಜಿ ಮೂಲುಂಡು, ಒಂಜಿ ಅವಲುಂಡು. ಉಡುಪಿಗೆ ಬತ್ತಂಡ ಓಲ್ಲ ಕುಲ್ಲುಗನ ಬಾಯಿ ಗುರುರಾಜ್ ಕಾಡಬೆಟ್ಟು. ಶೋರ್ ಶೋರ್ ಬ್ರೋ, ಕುಲ್ಲು ಕುಲ್ಲುಗ ಇದು ಪನ್ಲೆ ಇದು. ಆದರೆ ಇಜ್ಜೆ ಗಮ್ಮತ್ ಮಾರ, ಅಗುಲು ಗಮ್ಮತ್ ಯಾರು ಸೌದಿರುಲ್ಲೇರು ಅದ. ಊರು ಬತ್ತನ ಸೀದಾ ಇಲ್ಲವಲ್ಲಿ. ಅಕ್ಕ ಅಣ್ಣನ ಮೋಕೇನು ಬೀಲಡು ದಿತ್ತೇರು ತುಲಾಪುರ ದಾದ ಮಲ್ಪುನು ಗಾಯ್ಸ್, ದಾದ ಅಲ್ಪುನು. ಆತಂತ. ಆಣುಲೆ ಆಣುಲ್ ಜಾಸ್ತಿ ಲವ್ ಮಲ್ಪುನು, ಪೊಣ್ಣುಲು ಇಂಚಿನ ಗಾಯ್ಸ್. ಅನ್ನ ಅನ್ನ ಅಂದೆ. Sushmita P, hello guys. Hello hello Sushmita. ಅಮ್ಮನ ಮೆಹಂದಿ ಶೋಕುಂಡಿ ಅಮ್ಮ. Thanks ಅಮ್ಮ, thank you ಮಗ. Suma Kulal Devipura, cute family. Thank you, thank you Suma Kulal. Thank you Deepika ಆ, ಗೌಡ. ದೀಪಿಕಾ ಬತ್ತೇರ್, ದೀಪಿಕಾ ಬತ್ತೇರ್ ಅಮ್ಮ. ಡ್ಯೂಟಿ ಅಂಡಿ. ಹಾಯ್ ಅಣ್ಣ ಅಕ್ಕ. Hi hi Deepika. Kavya Kavya, self hair style ಮಲ್ಪೀಸಸ್. ಹಾ ಮಲ್ಪ. ಮಲ್ಪ ಐಟ್ ಪೂರ ಹುಷಾರಲ್ಲ ಅಲ್ಲ, ಸ್ಟೈಲಿಸ್ಟ್ ಪೂರ ಭಯಂಕರ ಹುಷಾರಲ್ಲ. ಇಂಕ್ ಬೇತೆಗಲ್ಲ ಮಲ್ಪರೆ ಆಪುಂಡು, ಇಂಕ್ ಎನ್ನನೆ ಮಲ್ಪರೆ. ಪ್ರದೀಪ್ ಪೂಜಾರಿ, ನಿಖಲ್ನ ಕೊಟ್ಟೆ ಕೊಟ್ಟೆಯ ಡೆಮಾಲಿಷ್ ಮಾಡ್ತಾರೆ ಈರು. ಅವು ಕೊಟ್ಟೆ ಇರು ಸಮ ಬರಲಿ. ಯಾರು ಓದನಾಗ ಸೀದಾ ಈರು ಎಂಚ ಬರುತ್ತೆ ಅಂಚೆ ಓದುವೆ. ಡೆಮಾಲಿಷ್ ಮಲ್ತಾರದ ಅಲ್ಪ ನನ್ನ ದಾದ ಕಟ್ಟರೆ ಉಂಡು. ಅಲ್ಪ ದಾಲ ಇಜ್ಜಿ, ಅಲ್ಪ ದಾಲ ಕಟ್ಟರೆ ಇಜ್ಜಿ. ದಾದೆ. ದಾಲ ದಾಲ ಇಜ್ಜಿ, ಅಲ್ಪ ಕಟ್ಟರೆ ಅವು ಅಂಚೆನೆ ಬಿಡ್ರೆ ಪೊಕ್ಕಡೆ ಅವು ಜಾಗ ಬರ್ ತಿನ್ಕೊಂಡು ಈ ಪೊಕ್ಕಡೆ ತಿನ್ನಲ್ಲ ಪಾಪ ಮಾರೆ. ಶೇ ದಾನಿ ವೆಜ್ ಒಂಜಿ ಕೆಜಿ ಕೋರಿ ಕಂಡ್ರೆ ಪಂಡ್ರೆ ಆತಜಿ ಇಜ್ಜಿ ಉತ್ಸವ ಎಂಚಾಯಿನಿ ವೆಜ್ ವೆಜ್ ಉಪ್ಪು ಕಾನ್. Abhilash Devadiga, thank you, thank you, welcome welcome. ಸುಶ್ ಪೂಜಾರಿ. ಸ್ಟಾರ್ಟಿಂಗ್. ಸ್ಟಾರ್ಟಿಂಗ್ ವಿಡಿಯೋ ತೂವರೆ ಸ್ಟಾರ್ಟ್ ಮಲ್ದಿನ ಅಪೂರ್ವಕ್ಕಂತೂದು. ಆರು ದಾದನ ಗೊತ್ತುಜಿ ಎಂಕ. ಆರು ಈರ್ನ ಟಿಪ್ಪುನ ರೀತಿ ಮಾತ ಇಷ್ಟ. ಆರು ಇದೇನ ಮಸ್ತ್ ಮೋಕೆ ಮಲ್ಪಿರಿ, ಎಂಕ ಅವು ಇಷ್ಟ ಪ್ರೊಸೆಸ್ನ. ಇದೇ ಖಾಲಿ ಆಲನೆ ಮೋಕೆ ತೋಜಿನಿ, ಎನ್ನ ಮೋಕೆ ತೋತು ಜೊತೆ. ಬಿಗ್ ಫ್ಯಾನ್. ಆಲೆ ಗೆಲೆ ಪನ್ಪಿ ಎಂಚ ಹಿಂಗೆ ಪಂಡ್ರೆ ಬೇಜಾರಾಪಡು, ಹಿಂಗೆ ದುಃಖ ಆರ್ಪಡು. ದಾದಿ ನಂಚು ಸೀದರ್ ಬಂದಿ. ನಿಜ ಕಾಮಿಡಿ ಗಮ್ಮತ್ ಮಾರಿದೆ. ಎನ್ನ ಮೋಕೆ ಇರೆಗ್ ತೂತುಜರ ಲಾಗ್ಡ್. ಇನ್ನೇರು ಸತ್ಯ ಅಂದಿ. ತೂತುಜರ ಅತ್ತೆ ಎನ್ನ ಮೋಕೆ ತೂತುಜರ ಕೇಳಿ ನಾನು. ಗೀತಾ ಸುವರ್ಣ, ಹಾಯ್ ಅಮ್ಮ, ಹಾಯ್ ವಲ್ಲಮ್ಮ. ಅಮ್ಮ ಬಿಸಿ ಇಲ್ಲೇರು ವಾಟ್ಸಪ್ ಯೂನಿವರ್ಸಿಟಿ. ಪಪ್ಪನ ಕರ್ಜು ಕಾರ. ಓ ಮೈ ಗಾಡ್, ಬಲೆ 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 ಜಿನ ಬಲೆ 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 ಬಲೆ. ಹಿಂಗ್ ಅನ್ಕೊಂಡು ಎನ್ನ ಮಗಳಿಗೆ ಕೊರಡದ ಬೊಕೊರ್ತಿಗ. ಹಾ ಆದರ್ ಶೆಟ್ಟಿ, ಅವು ಬೀಲ ಪೆರ್ಗುಡೆದನ. ಓ ಮೇ ಬಿ ಕನೆಕ್ಷನ್ ಉಪ್ಪು ಅದು. ಆ ದೀಪಿಕಾ ಗೌಡ, ಡ್ಯೂಟಿ ಆತ ನಿದ್ರೆ ಆಂಡ್ ಇತ್ತೆ ಪೋ ಡ್ಯೂಟಿಗೆ. ಓ ಅಂದ ನೈಟ್ ಡ್ಯೂಟಿ ಏರಿಯಾಗೆ. ಗುರುರಾಜ್ ಕಾಡಬೆಟ್ಟು, ಅಕ್ಕನ ಗಮ್ಮತ್ತುಂಡ ಬರ್ಪ ಇಲ್ಲಾಗ ಇತ್ತೆ ಸದ್ಯಗ ಆಪುಜಿ ನಮ್ಮ 2026 ಬರ್ಪ. Okay okay bro. Six, 2026. ಓ ಬಾರೆ ನಲ್ಲ ರಡ್ಡು ವರ್ಷನಾ ನಲ್ಲ ಒಂಜಿ ಈ 2026 ಬರ್ತೀನಿ. ಬಾರಿ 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 ಟೈಮ್ ಉಂಟು. Yash Tulu log, hi guys. Hi Yash, ಎಂಚೋಲರು? ಹುಲಿ ಮಾಮನ ಗಲಿಗ್. ವೆಜ್ ಪನ್ನಾಗ ಅಕ್ಕನ ಮೋಣೆ ಬಾಡುದು ಪೋಂಡು. ಅಂದಿ ಜಿಡರು. ಅಲೆ ಮಂಡೆ ಚಾಪುನಿ ವೆಜ್ ಪನ್ನಾಗ. ಹಾಯ್ ಬನ್ನಿ, ಹಾಯ್ ಗಾಯ್ಸ್. ಯಶ್ ತುಳು ಲಾಗ್, ಯಾನೊಂಜಿ ವಿಡಿಯೋ ಮಂತೆ ತುಯರ ಅಂದಿ ಮನ ನೀರು ಇಷ್ಟ ಬಾಡಿದ್ದಾರೆ ತುಯ ತುಯ. ಗಾಯ್ಸ್. ಮಲ್ಪ್ಲೆ ಮಲ್ಪ್ಲೆ ಬ್ರೋ, ಆಪುಂಡು ದಾಲ ಆಪುಜಿ, ಮಲ್ಪ್ಲೆ ಕಂಟಿನ್ಯೂ ಮಲ್ಪ್ಲೆ. ಸುಂಟಿ ಇಡಲ್ಲ ಅಪ್ಪ. ನಿಖಿಲ್ ನ ಲವ್ ಸ್ಟೋರಿದ ಒಂಜಿ ಲಾಗ್ ಮಲ್ಪುಲೆ. ಲಾಸ್ಟ್ ಟೈಮ್ ಮಲ್ತಿತ್ತಾರೆ, ಬಟ್ ಅವು ದಾದನ ಎ ಟು ಝೆಡ್ ಪಂತಿ ಲೆಕ್ಕ ಇಜ್ಜಿ. It's my request, ನನ್ನ ಒಂಜಿ ಕಂಪ್ಲೀಟ್ ಲವ್ ಸ್ಟೋರಿದ ಲಾಗ್ ಮಲ್ಪುಲೆ. ಓಕೆ ಓಕೆ ಬ್ರೋ, ಮಲ್ಪ ಮಲ್ಪಗ. ವಿನೋದ ಯೂಟ್ಯೂಬ್ ಚಾನಲ್, ಹಾಯ್ ಅಕ್ಕ. ಜೋಜಾ ಹೆಲೋ. Hello sis. ಬಲೆ ಮಮ್ಮು ದಿಂಗಡಿರಿ. ಪ್ರದೀಪ್ ಪೂಜಾರಿ. ಬಲಿ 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 ಮಗ ಬಲಿ ಮಗ. ನಾಟಕದಲ್ಲಿ ಬರ್ತೀನಿ ಅವ್ರ ಕೆಲವಲ್ಪ. ಬಲಿ ಮಗ ಬಲಿ. ಬರ್ತೀನಿಯಾ? ಅಯ್ಯೋ ಸಾರಿ, ಅವು ಯಾನ್ ಲೈವ್ ತೂ ಒಂದು ಕಮೆಂಟ್ ಮಲ್ಪುನು. ಸಾರಿ ಕೊಟ್ಟೆ ಆವು. ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ನಡಪುನು. ಎನ್ನ ಒಂಜಿ ಚಾಲೆಂಜ್ ಉಂಡು ನಿಗಲೆಗ್. ಅವು ದಾದ ಪಂಡ, ಲಿಪ್ಸ್ ಟಚ್ ಮಲ್ಪಂದೆ ಸಾಂಗ್ ಪನೋಡು. ಅಂಡ ಓ ಸಾಂಗ್ ಪನೋಡು ಪಂದ್ ಯಾನ್ ಪನ್ಪೆ. ಚಾಲೆಂಜ್ ಆಕ್ಸೆಪ್ಟೆಡ್ ಉಲ್ಲರ ಪನ್ಲೆ ಆತೆ. ಓಕೆ, ರೆಡಿ. ನಮ ಪನ್ಲೆ ಇದು ಓ ಪನ್ಲೆ ಪನ್ಪೆ. ನೈಟ್ ಹತ್ತಣ್ಣ ಮೂಲು ಮಾರ್ನಿಂಗ್ ಡ್ಯೂಟಿ ಹತ್ತು. ಆಫ್ಟರ್ 4 ಅವರ್ ರೆಸ್ಟ್ ಇತ್ತೆ. 4 ಓ ಕ್ಲಾಕ್ ಕೂಡ ಸ್ಟಾರ್ಟ್ ಡ್ಯೂಟಿ. ಓ ಅಂದೆ. ಓಕೆ ಓಕೆ ದೀಪಿಕಾ. ಅಕ್ಕನ ಅಪ್ಪೆ ಇಲ್ಲಡೆ ಕೋರಿದ ಫಾರಂ ಕೈತಲೆ ಇತ್ತದು ರಾಯ್ಗ ಅವನಿತ್ತು ಅಂದಿಯ. ಕರೆಕ್ಟ್ ಬಂಡರಿ ಏರಿಯಾ ಬಂದಿದ್ದಿಲ್ಲ ಲಾಗ್ಡ್ಲ ಬಂತೆ. ಅಡೆ ಪೋಯಿ ಕೂಡಲೇ ಸುರಾಪುಂಡು. ಕೋರಿ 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 ಇಡೀ ದಿನ ಕೋರಿ ದಿನ ಕುದನೋಲು. ಗುರುರಾಜ್ ಕಾಡ ಬಿಡು ಅಂದಿಯ. ಬಾಯಿ ಬ್ಯಾ ಬತ್ತದ ಚಿಲ್ಲು ಮಲ್ಪುಗ ಬಾಯ್. ಓಕೆ ಓಕೆ ಬ್ರೋ, ಬರ್ಕ ಮಲ್ಪುಗ ಮಲ್ಪುಗ ಬಲೆ. ದಾದ ಖಾಲಿ ಬಾಯಿಲ ಇರ್ಲ ಕುಲ್ಲರಿಗ. ಎಷ್ಟು ತುಳು ಲಾಗ್ ಅಪ್ಪ ಇಲ್ಲ ಕುಲೋನಾ? ಯಾತ್ ಇಲ್ಲ ಬಲ್ಲಿ. ಎಷ್ಟು ತುಳು ಲಾಗ್ ಎಂಕ್ ವಿಡಿಯೋ ಮಲ್ಪುನಾಗ ನಿಗಲ್ನಾತ್ ಕಾನ್ಫಿಡೆನ್ಸ್ ಬರ್ಪುಜಿ ಬ್ರೋ. ಸತ್ಯ ಪನ್ಪೆ ಬ್ರೋ, ಎರೆಗ್ಲ ಕಾನ್ಫಿಡೆನ್ಸ್ ಬರ್ಪುಜಿ ಸುರುಕು. ಈವನ್ ಎಂಕ್ಲ ಬರ್ಪುಜಿ. ಇರೆಗ್ ಮಂಡೇಡ್ ಮಸ್ತ್ ಬಲ್ಪುಂಡು. ಏರ್ಲ ಏನ ಪನ್ಪೇರಾ, ಏನ ತುಪ್ಪೇರಾ, ಅಂಚ ಇಂಚ ಇರೆಗ್ ಏನೇನೇನ ಸುರಾಪುಂಡು. ಈವನ್ ಎಂಕ್ಲ ಯಾನೆ ಮಸ್ತ್ ವಿಡಿಯೋ ಬಾಡಿ ಬಕ್ಕರೆ ಎಂಕ್ ಇನ್ನೊಂದಿತ್ತು ನಂಚ. ಅವು ಇವೆಂಚುಲಿ ಬಗ್ಗೆ ಇರೆಗ್ ಅವು ಸಮಾಪರಿ ಸೆಟ್ ಆಪರ್ ದಾಲೇಜ್ ಕಾನ್ಫಿಡೆನ್ಸ್ ಆಟೋಮೆಟಿಕ್ಲಿ ಬರ್ಪುಂಡು ಬ್ರೋ. ದಾಲ ಮಂಡೇ ಚಾನಲ್ ಪೊಡ್ಚಿ, ಕಂಟಿನ್ಯೂ ಮಲ್ಪಲೆ. ಇದು ಅಂಚಿನ 10 15 ವಿಡಿಯೋ ಮಲ್ಪಲೆ, ಬರ್ಪುಂಡು ಬಕ್ಕ ಕಾನ್ಫಿಡೆನ್ಸ್. ಅಭಿಲಾಷ್ ದೇವಾಡಿಗ ಹಾಯ್. ಪಾತು ಬಾಬಾ. ಆತು ಬಾಬಾ. ಹಿಂದಿರಿಯಾ ಪಾತು ಖುಷಿ ಅಂದು. ಓ ಓ ಅಪ್ಪ ಆ ಗೆಪ್ಲೆ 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 ಮಲಾಡಿ ಗೆಪ್ಪಾಡು ಗೆಪ್ಲೆ ಗೆಪ್ಲೆ. ಅಲ್ಲ. ಪಪ್ಪನ ಪರ್ಮಿಷನ್ ತೆಗಿಬೇಕು ಆಂಡಿ ಅಲ್ಲಿ ಆಂಡು. ಪೂರ ಗೊತ್ತಾಪುಂಡು. ಗೆಪ್ಪುಲ ವನ್ನಿ ಮುಟ್ಟಿನ. ಅಪೂರ್ವ ಅಕ್ಕನ ಕೆಕ್ಕೆ ಕೆಕ್ಕೆ ತೆಲ್ಕೆ ಲೈವ್ ಡೋರ ಬರಾಡು. ಇಜ್ಜಿ, ಅవి ತೆಲ್ಪಲೆ, ಆ ಜೋರು ತೆಲ್ಪಲೆ ಅನ್ನೋದು. ಜೋಕುಲೆಗ್ ಅಣ್ಣ ಆ್ಯಂಡ್ ಅಕ್ಕ ಹಾಯ್. ಸಾದಿಕ್ ಶೆಟ್ಟಿ ಹಾಯ್ ಹಾಯ್ ಸಾದಿಕಾ. ಹಲೋ. ಎಸ್ ಬೀಲೋಡ್ ಉಂಡು ಪನಡಿ. ಎಸ್ ಸೈಜ್ಡ್ ತೂದು ತಮಾಷೆ ಮಲ್ಪಡಿ. ಅರೆಗ್ ಈರ್ನ ಮಿತ್ ಪ್ರೀತಿ ಮಸ್ತ್ ಉಂಡು ವಿದ್ಯಾರವಿ. ಓ. ಅವು ಅವು. ಆ ವಾ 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 ಒಪ್ಪಿಗೆ ಒಪ್ಪಿಗ. ಸುಜ್ಜ ಸಂಗೀತ ರೆಡಿಯಾ? ಎಸ್, ನಮ್ಮ ರೆಡಿ. ಆದರ್ಶ್ ಶೆಟ್ಟಿ. ಆ ರೆಡಿ. ಅಲ್ತ ಕೋರಿದ ಅಂಗಡಿದಾರ ಇತ್ತೆ ಲಾಸ್ ರಿಪೇರ್ ಅಕ್ಕ ಇಂಚಿ ಬತ್ತಿ ಅಂದಂದು ಆದುಪ್ಪು ಒಂದು ಲಾಸ್ ಆದುಪ್ಪು ಮಾತ್ರ ರೀ. ಆ ಬ್ಲೆ. ಅಕ್ಕ ಕೊಂಚ ದಾಯೆ ಬೇಜಾರು ಇಲ್ಲಾಗ ಬರ್ಕ ಅಕ್ಕ. ಬಲೆ ಬಲೆ. ಅಲೆಗ್ ವಿಷಯ ಏನ ಗೊತ್ತುಂಡೆ, ಇಲ್ಲ ಬರ್ರೆ ಅನ್ಪಿನಿ. ಅಲೆಗ್ ಯಾನ್ ಒಟ್ಟರಾಚಿ ಪೋರೆ ವಲ್ಲಿ ಬಿದೈ ಐಕ್ ಪೂರ ಇಲ್ಲ ಬಲೆ ಅನ್ಪಿನಿ. ಪಾರ್ಟಿ ಪೂರ ಮಲ್ಪಾಡಿ ಇಲ್ಲಡೆ ಮಲ್ಪಲೆ ಅನ್ಪಿನಿ. S Tulu log, thank you bye. You are always welcome bro. ಮಲ್ಪಲೆ ಮಲ್ಪಲೆ ಇರು. ಆದರ್ಶ್ ಶೆಟ್ಟಿ, ಎನ್ನ ಅಕ್ಕ ಗೊಂಜಿ ಹಾಯ್ ಪನ್ಲೆ. ಆರ್ ಲೈವ್ ತೂವೊಂದುಲ್ಲೆರ್. ಅಶ್ವಿನಿ ಹಾಯ್ ಪಂದ್ ಪನ್ಲೆ. ಹಾಯ್ ಅಶ್ವಿನಿ. ಹಾಯ್ ಅಶ್ವಿನಿ ಅಕ್ಕ, ಎಂಚೋಲಾರು? Thank you ಎಂಕನ ಲೈವ್ ತೂಪಿನೆಕ್ ಅಂಚನೆ ನಮ್ಮನ. ಆರ್ ಅಕ್ಕ ಆರ್ ಆದರ್ಶನತಿ ಆರ್ 99 ಇರೆ ಮೆಗ್ದಿ. ಆದರ್ಶ್ 99 9. ಆದರ್ಶ್ 99, ಆರ್ ಅಕ್ಕ 99. ಆ ಓಕೆ ಓಕೆ, ಸಾರಿ ಸಾರಿ. ತುಲೆ. ಓಕೆ ಮಲ್ಲೇಜ್ ಮಲ್ಲೇಜ್. ನಮ್ಮ ಅಕ್ಕ ಅಂದ್ರೆ ರೆಸ್ಪೆಕ್ಟ್ ಕೊಡ್ತ ಮಲ್ಲೇಜ್. ಹಾಯ್ ಅಶ್ವಿನಿ. ಪ್ರದೀಪ್ ಪೂಜಾರಿ, ಯಾನ್ ನಿಖಿಲೆಗ್ ಒಂಜಿ ಡ್ಯಾನ್ಸ್ ರೀಲ್ಸ್ ಸೆಂಡ್ ಮಲ್ಪೆ. ಅವೇ ನಿಖಿಲ್ ಮಲ್ಪಲೆ. ಅವೇ ಆಕ್ಚುಲಿ ಯಾನ್ ಕನ್ನಡ ಮೂವಿಡ್ ಪೂರ ಡ್ಯಾನ್ಸ್ ಮಲ್ದೆ. ಓ ಅಂದ. ಈಸಿ ಭಯಂಕರ ಮಾರ್ರೆ. ಈಸಿ ಡ್ಯಾನ್ಸ್ ಸ್ಟೆಪ್ the reels send ಮಲ್ಪೆ. ಶೋಕ್ ಮಲ್ತ ಮಲ್ಪುಲೆ. ಹಾ, ಶೋಕ್ ಬರ್ತದೆ. ಯಪ್ಪ, ಯಾನ್ ಡ್ಯಾನ್ಸ್ ಯಾನ್ ಬೇರೆ ಬಂತೆ, ಯಾನ್ ಏತ್ ವಿಡಿಯೋ ಸೆಂಡ್ ಮಾಡ್ದೆ ಮೇರ್ ಮಲ್ಪುಜಿ. ಗಾಯ್ಸ್, ಯಾನ್ ಡ್ಯಾನ್ಸ್ ಅಂತ ಪಿರಾ ದೊಂಪ ಡ್ಯಾನ್ಸ್ ಮಲ್ಪರಿತಿನ ಮಲ್ಲೆ. ಯಾನ್ ರೆಡಿ. ಪೂರ ಪೋಯ್ ಹೊಸ ಅನ್ಕೊಂಡೆ. ದೊಂಪ ಡ್ಯಾನ್ಸ್ ನಮ್ಮ ಏಪಲ ಸೈ. ಎಂಕ ಕಣ್ಣು ಪುರ ಉರಿಯೊಂದುಂಡು ಮಾರೆ. ಇಜ್ ಬಿಯರೆ ಫೋನ್ ಅತ್ತಮ್ಮ ಲೈವ್. ರಕ್ಷಾ ಶೆಟ್ಟಿ, ಬಿಗ್ ಬಾಸ್ ರಡ್ಡು ಜನ ಪೋಪೆರಿನಿ ಬಾಡಿ ಅಂಚಿ ಬಾಕಡೆ ಬೇಗ ಮುಗಿಪಾಡವು. ಒಂಜಿ ಕ್ವಶನ್ ಇಗು ರಡ್ಡು ಜನ ಕೋಪ ಇರೆಗ್ ಬೇಗ ಬರ್ಪುರಿ ಆಂಡ ಕೋಪ ಆಂಡ ಫಸ್ಟ್ ಸಾರಿ ಕೇನು ನೀರು. ಅಯ್ಯೋ ದೇವರೇ, ಅವಲೊಂಜಿ ಕ್ವಶನ, ಅವಲೊಂಜಿ ಕ್ವಶನೇ ಗುರುರಾಜರೇ. ಫಸ್ಟ್ ಕೋಪ ಬರ್ಪಿಲ್ಲ ಅಲೆಗೆ. ಎಂಕ್ ಕೋಪ ಬತ್ತನಲ್ಲ ಎನ್ನ ತಪ್ಪವು. ಆಲ್ ಆಲ್ ತಪ್ಪಿತ್ತದ ಎಂಕ್ ಕೋಪ ಬತ್ತನಲ್ಲ ಎನ್ನನೇ ತಪ್ಪವು ಗೊತ್ತಾಂಡೆ. ಸಾರಿ ಏನೇ ಕೇನುಡು ಅವು ಕ್ವಶನ್ ಎತ್ತವು. ದ್ವಾಪರ ಸಾಂಗ್ ಪಲ್ಲೆ ಲಿಪ್ಸ್ ಟಚ್ ಮಲ್ಪಂದೆ. ದ್ವಾಪ ಸಾರಿ ದ್ವಾಪರದ ಓಯೆ ಸಾಂಗ್ ನಿಕ್ಲೆನ ಚಾಪುರ ಬರ್ತಾಂಡ? ಎಸ್ ಎಸ್ ಎಸ್, ಚಾಪುರ ಬರ್ತಾಂಡ ಈರ್ನಾಡು. ಏಪ್ರಿಲ್ಗೆ ದುಂಬು ಯಾನ್ ಮ್ಯಾರೇಜ್ ಉಂಡು. ಏಪ್ರಿಲ್ ಸಾರಿ ಮ್ಯಾರೇಜ್ ಪನ್ಪೆ. ನಿಗಲ್ ಪೂರ ಬರೋಡು ಅವೇ. ಓಕೆ ಓಕೆ ತನುಷ್ಟಿ, ಬರ್ಕ ಬರ್ಕ, ಶೋರ್ ಬರ್ಕ ಅವೇ ಬರ್ಪ. ಶೆಟ್ರು ಅಮ್ಮ ಪೂರ ದಾರ ಮಲ್ತೊಂದುಲ್ಲೇರು. ಅಲ್ಲಿ ಅಮ್ಮ ಮೊಬೈಲ್ ತಗೊಂದುಲ್ಲೇರು. ಶೆಟ್ರು ಪಿದೆ ಪೋತೆ ನನ್ನ ಬರೋಡಾಯೆ. ಇತ್ತೆದ ಅಮ್ಮನ ಡೈಲಾಗ್ ಶೋಕಿತ್ತನ ದಿಯೇ ದಿಯೇರ ದಿಯೇರ ದಾದೇವ ಫೋನ ದಿಯೇರ ಅನ್ಕೇಂಡೆ. ನಿಕ್ಕಲು ಇರುವೆರ್ಲ ಇಷ್ಟ, ಬಟ್ ಸಿಸ್ ಎಂಕ ಚೂರು ಜಾಸ್ತಿ ಇಷ್ಟ. ಮಲ್ಲೇಜಿ ಮಲ್ಲೇಜಿ ಸುಶ್ ಪೂಜಾರಿ ಮಲ್ಲೇಜ್. ಓಕೆ ಅಕ್ಕ ಖುಷಿ and WhatsApp message ಮಲ್ತೊಂದುಲ್ಲೇರು. ನಿಗುಲು hi ಪನ್ನಿ, ಮಸ್ತ್ ಖುಷಿ ಆಂಡ್ ಅಂದೆ. ಓಕೆ ಓಕೆ ಆದರ್ಶರೇ. ನಿಖಿಲ್ನ ಗಲಾಟೆ ತೂವರೆ like wife and husband. Prajwal Jain, thank you, thank you Prajwal. Shashi Udupi, hi hi Shashi, hi brother. Vidya Ravi, ದಾದೆ ಓದನಗ ರಾಗ ಮಲ್ತು ಓದುವರು ಹೂವೇ. ಓದನಗ ರಾಗ ಮಲ್ತು ಓದನು ಅವು ಕೆಲ ಓದೋಡಾಪುಂಡು ರಾಗ ಮಲ್ತು. ಆತು ಪೂರ ಯೂಟ್ಯೂಬರ್ನಕಲ್ಲ negative comment react ಆಪೇರು ಅತ್ತೆ. ನಿಖಿಲ್ ಬ್ಯಾಡ್ ಕಮೆಂಟ್ ಬತ್ತ ಎಂಚ ರಿಯಾಕ್ಟ್ ಮಲ್ಪೋರು? ಯಾನ್ ಬ್ಯಾಡ್ ಕಮೆಂಟ್ ಬತ್ತ ಯಾನ್ ಬ್ಯಾಡ್ ಬ್ಯಾಡ್ ರಿಯಾಕ್ಟ್ ಮಲ್ಪುನು ಯಾನ್. ಇಜ್ಜಿ, ಅಂಚದಲ್ಲ ನಮಗೆ ಏರ್ಲಂಚ ಬ್ಯಾಡ್ ರಿಯಾಕ್ಟ್ ಮಲ್ದಿಜಿ. ಸುರು ಸುರುಕು ಮಲ್ತೊಂದು ಇತ್ತೀರು, ಬೊಕ್ಕ ಏರ್ಲ ಜಾಸ್ತಿ ಮಲ್ದಿಜಿ ಅಂಚ ಬ್ಯಾಡ್ ಕಮೆಂಟ್. ಅಪೂರ್ವ ಐತೆ ಬರ್ಪೋಲು ಉಂತುಲೆ ಹಾಲು. ಏ ಅಪೂರ್ವ, ಆಯೋ ದಾದ ಅಲ್ಪ ನೀರೆ ಉಂತುಲೆ ಉಂತುಲೆ. ನಮ್ಮ ಟಾಮಿ ನೆಟ್ಟುಗು ಕೈ ತೆಗ್ಗು ಆಂದೆ. ಅಪುರ ಬರ್ಪಲ, ಅಪುರ ಕೊಂಟಿಗೆ ತೊಂದಲ್ಲ ಬರ್ಪಲ ಅಂತಲೇ. Shilpa Shilpa, hi sis and brother. Hi hi Shilpa. Sadhika Shetty, ಈರ್ ಬಿಗ್ ಬಾಸ್ ತೂಪರ ಅಕ್ಕ ಆ್ಯಂಡ್ ಅಣ್ಣ? ಎಂಕುಲು ತೂಪ ಯಾ, ಮಸ್ತ್ ಲಾಯ್ಕ್ ಉಣ್ಣತೆ ಅಣ್ಣನ್ ತೂವೊಂದುಲ್ಲ. ಮೂಲು ಯಾನ್ ತೂವೊಂದಿತ್ತು ಆಕ್ಚುಲಿ, ಇತ್ತೆ ತೂವೊಂದುಲ್ಲ ಅನ್ನ. ಆದರ್ಶ್ ಶೆಟ್ಟಿ, ಇತ್ತ ದೀಪಕ್ ಅಣ್ಣನ ಕ್ರಶ್ ಇಜ್ಜೆರ್ ಮಾರೆ, ಒಡೆ ಪೋದು ಒಡೆ ಪೋದು ಇಪ್ಪೇರು ಅಂದು ಮಾರೆ. ಯಾರನ್ನ ಸುದ್ದಿ ಇಜ್ಜಿ ಮಾರೆ. ಆರೆ ದೀಪಕ್ ರಿಪ್ಲೈ ಮಾಡಿದ್ರೆ ನಮಕ್ ದಾನಿ ಮಾರೆ, ನಮಕ್ ಕಮೆಂಟ್ ಮಲ್ಪುಲೇದ. ಗಿಮ್ಮಿ ಗಿಮ್ಮಿ. ಧನ್ಯವಾದಗಳು ಅಪೂರ್ವ. ಅದೇ ದಾಲಜಿ ದೀಪಕ್ ಒಂಜಿ ಫ್ಯಾನ್ ಇತ್ತೀರ, ಆ ರೀತಿ ಬೈಜಿಯರ್ ಬರೋಂದಿದ್ದೀರ ಅಂಚ. ತನ್ವಿ, ಹಾಯ್ ಹಾಯ್ ತನ್ವಿ. ಅಪರಿಗೆ ಅಂತ ಪಾತೀರಿಯಾ? ಏನ್ ಪಾತಿರ್ವಿ? ಸುಂದರಿ ತಾಲಿ ಅಕ್ಕ ಸಾಂಗ್ ಬಂದಿರವಲ್ಲ. ಆರಿ ಆದರ್ಶ್ ಶೆಟ್ಟಿ ಬನ್ನಿ. ಸುಂದರ ತಾಲ್ಯ ಹಳದಿ ಚಂದನ ಬೊಕ್ಕ ಗೋತೆ. ಅಕ್ಕಲು ಬ್ಯಾಡ್ ಕಮೆಂಟ್ ರಿಯಾಕ್ಟ್ ಮತ್ತು ಮನ್ಪುನ ಕಮೆಂಟ್ಗೆ ರಿಪ್ಲೈ ಮಲ್ಪುಜಿ ಅಂದ್ ಒಂಜಿ ಲೆಕ್ಕ ನಮ್ಮ ಇಗ್ನೋರ್ ಮಲ್ತನ ಲೈಕ್ ಅಂಚಿನಗಲೇನೆ. ರೋಹನ್ ವಿಲ್ಮಾ ಡಿಸೋಜಾ, ಹಾಯ್. ಏ ತಾಮೆ, hi hi. Tanvi, hi. ಬನ್ನಿ. ಯಾ ಬಂಡೆ, ಹಾಯ್ ಬಂಡೆ, ಹಾಯ್ ತನ್ವಿ, ಹಾಯ್. ಹಲೋ. ದೀಪಕಣ್ಣೆ ಬೈದಿರತ್ತ ಅಂಚ ಅರೆ ನಾಚಿಗೆ ಲೈವ್ ಬರ್ರೆ ಅಂಚ ಬರ್ಪು. ಓಯ್ ಸುಜೋ ಸಂಗೀತ ಪನ್ಲೆ ಓ ಸಾಂಗ್. ಆ ಓಕೆ ಒಂದಿ ದ್ವಾಪರ ದಾಟಿದ ನೀನು. ಲಿಪ್ ದಾಗಣಿನ. ಅಂದು ಬೊಕ. ದ್ವಾ ದ್ವಾಬನ್ನಗೆ ಲಿಪ್ಪು ದಾಗುಜ ದಾಗುಂಡು. ದ್ವಾಬನ ದಾಗುಜಿ, ಪಾಪನ ದಾಗು. ಎಂಕಲೆಗ್ ಆಪುಜಿ ಸುಜೋ ಸಂಗೀತ. ಈರು ಈರು ಮಲ್ಪಲಿ, ಟ್ರೈ ಮಲ್ಪಲಿ. ಈರ್ ಮಲ್ತದೆ, ಈರ್ ಈರ್ ಮಲ್ಪುಲೆ, ಎಂಕಲೆ ವಿಡಿಯೋ ಸೆಂಡ್ ಮಲ್ಪುಲಿ. ಆ? ವಿದ್ಯಾ ರವಿ, ಶ್ರವಣ್ಗ್ ಅಪೂರ್ವನ ಪುಗರ್ನಾಗ ಖುಷಿ ಆಪುಂಡು ಪಕ್ಕ ನೆನಪಿನತ್ತೆ ಅಂದಿ ಪಕ್ಕಡೆ comedy just. Sugandhi yes, hey hi Sugandhi. ಗೋಪಾಲಣ್ಣ ಎಂಚಿ ಸ್ವರ ಈ ರಕ್ಷಿತನ. ಬಿಗ್ ಬಾಸ್ ಒಂಜಿ ಸ್ಕ್ರಿಪ್ಟೆಡ್ ಏಪ ಏರ್ದ ಗಲಾಟೆ ಮಲ್ಪೊಡು ಪಂದುಲ ಸುರುಕೆ ಸ್ಕ್ರಿಪ್ಟ್ ಕೈಕೋ ತಿಕ್ಕದುಪ್ಪುಂಡು ಅದೊಂದು ಅವು ಎಂಕಲ ಅಂದಿ ಯಾನ್ಲ ಅವ ಎನ್ನುವೆ ಅಂಚನೆ ಅದು ಅಲ್ಲ. ಎನ್ನ ಬಾಲೆ ಪಪ್ಪಗ್ ದಾದಾಣ್ಣನ್ ತೂಪಿನಿ, ಎನ್ನ ಕಾರ್ ಉಮಿರದ್ದುಲ್ಲ ದಪ್ಪಾತನಲ್ಲ ಮುಟ್ಟು ನಾನು. ಅಯ್ಯೋ ದೇವರೇ. ರಕ್ಷಾ ಶೆಟ್ಟಿ ಕುಡಂಜಿ ಕಮೆಂಟ್ ಪುಡಿಯಾಗೆ. ನೀರ್ ಬರ್ಲಿ ಬೊಲ್ಲೆ ನೀರ್. ದೀಪಕಣ್ಣೆ ಬೇಜಾರತ್ತೆ ಅಂಚಾರೆ ನಾಚಿಗೆ ಲೈವ್ ಬರ್ರೆ ಓದಿದ್ಯಾನ. ಪಂಡೆ ಪಂಡೆ ರಕ್ಷಾ ಓದಿಯಾನ. ಸುಗಂಧಿ yes, hey hey, hi hi. Rohan Wilma D'Souza, Arushi and Ayushi, love you both. ಅಲೆ ಅಪ್ಪ ಫ್ಲೈಯಿಂಗ್ ಕಿಚ್ಕೊರ್ಲೆ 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 ಫ್ಲೈಯಿಂಗ್ ಕಿಚ್ಕೊರ್ಲೆ. ಒಡಿನ ಪೋರೆಜ್ಜಿತೆ. ಅಪ್ಪ ಚಪ್ಪಲ್ ಹತ್ತು ಕಿಚ್ಕೊರ್ಲೆ. ಸ್ಟ್ಯಾಂಡ್ ಗೆ ಎಪ್ಪೊಡ ಅಂದಿದ್ದೆ. ಒಂದು ಮುಟ್ಟದ ಸ್ಟ್ಯಾಂಡ್ ಉಂಡತೆ ಒಂಜಿ ಮುಟ್ಟದ ವರಿ ಉಜಿ. ಏ ಪೂರ ಅಲ್ಪ ಅಲ್ಪಲೆ. They ಅಲ್ಲ ಅತ್ತ ಅಲ್ಲಿ ಪಾಡ್ದಿನಿ ಮುಟ್ಟದ ಮಿತ್ತು ಮುಟ್ಟು ಪಾಡು. ಅಂತಲೇ ಒಂದೊಂಜಿ ಒಂಜಿ ಕಾರಕ್ಕಿಂತ ಮಲ್ಲ ಮುಟ್ಟು ಪಾಡು ಪೋಪಿನ ಅಂತ. ಒಂಜಿ ಗಾರ ಮುಟ್ಟುಂಡ ಅಲ್ಲ ಕುಡ ಆಯ್ತ ಮಿತ್ತು ಉಲಾಯಿ ಪಾಡ್ದೋರ ಅದು. ಆ, ರಕ್ಷಾ ಶೆಟ್ಟಿನ ಏನ ಮಾರ ಮಿಸ್ ಮಾಡ್ತೆ ಅಂತ ಗೊತ್ತು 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 ಗೊತ್ತು. ಬಿಗ್ ಬಾಸ್ ಎರಡು ಜನ ಪೋಪೇರಿ ನೀವು ಪಂಡತ್ತೆ ಬಕ್ಕೇನ ಮಲ್ದಾರ ತುಕ. ಎರಡು ಜನ ಪೋಪೇರ? ಒಂದಿಗೆ. ಅಂದ. ಓ ಆಡತ ಹೊರ್ತಿ ಶಾಕ್. ಏರಿ ಪನ್ಲೆ ತುಕ ಏರ್ ಪನ್ನೆವು. Sugandhi yes, hey hey Sugandhi, hi hi. Vegashini V, hi ಅಕ್ಕ ಅಣ್ಣ. Hello. Hi Tanvi, hello. Prajna Nidpalli, hi ಅಣ್ಣ ಆ್ಯಂಡ್ ಅಕ್ಕ ಇಂಚ ಅಣ್ಣ ಅಕ್ಕ ಇಂಚೊಲ್ಲರ್ ಹೆಂಗ್ ಹುಷಾರ್ಲೆ ಈರ್ ಇಂಚೊಲ್ಲರ್ ದಾದನಪ್ಪು ದಾದಾಂಡೆ ಹ್ಞೂ ಪೋಲಿ ಅದು ಕಾರ್ ಐಕ್ ಅಂಚಣ್ಣ ನಿಗಡಿ ಒಂಜಿ ಚೂಸ್ ಮಲ್ತೆ ಬನ್ಲೆ ನಿಗಲಿಗೆ ಈಸಿ ಆಪಿನ ಮಾಯಾವಿ ಕನ್ನಡ ಏನು ಅಣ್ಣ ಹಿಂಗೆ ಜೋರತ್ತೆ ಅಂಚ ಬರ್ಪುಜಿ ಇನ್ನ ಬಂತು ಏನ ರೆಕಾರ್ಡ್ ಮಲ್ಪೊಂದು ಇತ್ತೆ ಮಾಯಾವಿ ಸಾಂಗ್ ಮಲ್ಪುಗ ಅತ್ತ ಮಾರ ಯಾನೆ ಪನ್ನ ಅರ್ಥನೇ ಆಗಿ ನಿಕ್ಲೆಗ್ ದಾದಿ ದಾ ಪಂಡಾರ ದೀಪಿಕಾ. ಚಿಚಿ ಮಲ್ಪಲ್ದು ಬರ್ಪೆ. ಹಾ. ಅಕುಲು ಬ್ಯಾಡ್ ಕಮೆಂಟ್ ರಿಯಾಕ್ಟ್ ಆತ್ ಮನ್ಪುನ ಕಮೆಂಟಿಗೆ ರಿಪ್ಲೈ ಮನ್ಪುಜೇರ್. ಓ ಅಂಚ ಬನ್ನೀರಿ ಏನೇ ಅಂಚ ಬನ್ನಿ ದೀಪಿಗೆ ಯಾ ಮಲ್ದು ಜನ ಇರೆಗ್ ಈಗ ಕಮೆಂಟ್ ಇರ್ ಮಾಡಿ ಬಂದಿದ್ದಾರೆ ರಿಪ್ಲೈ ಮಲ್ದು ಜನ ಬಗ್ಗೆ ಮಲ್ದೆ ಅವೇ ಸಾರಿ ಓಲ ಮಿಸ್ ಮಲ್ದಿತ್ತಡ ಅಂಚ ಬನ್ನೊಡ್ಜಿ ಯಾನ್ ರಿಪ್ಲೈ ಮಲ್ಪುಜಿ ಬಿಂದು ಯಾ ಮಲ್ಪೆ ರಿಪ್ಲೈ ಪ್ರತಿಯೊರಿಯಾಗ್ಲ ಕೆಲವರು ಮಿಸ್ ಆಪನ ಈಗ ಸಾರಿ. ಎರೆಗ್ ನಾಯಿ ಕುರೇಪುನಣ್ಣ ಅವು ಆಯನ ಫ್ರೆಂಡ್ಸ್ ಪೂರ ಅಂಚಿಂಚಿ ಪೋವೊಂದುಪ್ಪೆರ್ ಬಯ್ಯಾಗ ವಾಕಿಂಗ್ ಅಂಚ ಆಗಲೆ ಕುರೇಪುನಾಯೆ. ದಿವ್ಯ ಪ್ರಮೀಳ ಉಲ್ಲೆರಿ ಆಲುಲ್ಲೋಲು ಅಪುರ ಉಲ್ಲೋಲು. Hi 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 Divya. ಐಟ್ ದುಮ್ಮೊಂಜಿ ಮಲ್ದೆ ಬಿಗ್ ಬಾಸ್ಗ್ ಈರ್ ನೆರ್ನಾಗ ಅಂದ ಅದೇ ಅಂಚಿನ ಕಮೆಂಟ್. ರಕ್ಷಾ ಶೆಟ್ಟಿ ರಕ್ಷಾ ಶೆಟ್ಟಿ ರಕ್ಷಾ ಶೆಟ್ಟಿ. ವೆಜ್ ಪನ್ನಾಗ ಅಕ್ಕನ ಮೋಣೆ ಬಾಡುದು ಪೋಂಡು ಅಂದ ಅವು ಪೋದಿದೆ ಈಗ ಪಂಡತೆ ಆ ವೆಜ್ ಅಲ್ಲಿ ನಾನ್ ವೆಜ್ ಪ್ರಿಯ ಅಲ್ಲಿ ಸೊ ಅಂಚ ಆಬ್ವಿಯಸ್ಲಿ ಬಕ್ಕ ಉಂಡ ಇರೋ ಅಂತಾರ ಅಮ್ಮನ ಕೈತ ಮೇಂದಿರು ಕೇರೆ ಒಲ್ಲೆ ಒಬ್ಬರ ಓದಿಯಾನೆ. ನಾನು ಪಡ್ಕೆ ಹಚ್ಚಿನಿ. I would die every day waiting for you. Don't just be. Shashi Udupi hi ಅಪೂರ್ವ ಸಿಸ್ಗೆ. Hello. ಬ್ಯಾಡ್ ಕಮೆಂಟ್ ಮಲ್ತುಂಡ ಅಕ್ಲೆಗ್ ಸಪರೇಟ್ ವಿಡಿಯೋ ಮಲ್ತು ಮಾತ ನಿರ್ಪೇರು ಅಕ್ಲೆಗ್ ಜಾಸ್ತಿ ಅಟೆನ್ಷನ್ ಕೊರ್ಪೇರತ್ತೆ ಅಂಚ ಕೇನಿನಿ ಓಲು ತುಂಡಲ ಅವೇ ಇಪ್ಪುನು ಅಂಚ ಕೇನಿನಿ. ನಮಗೆ. ಆ ಓಕೆ ಅಂಚನೆ ಇಜ್ಜಪ್ಪ ಯಾನ್ ಅಂಚದಲ್ಲ ರಿಯಾಕ್ಷನ್ ಕೊರ್ಪುಜಿ ನಮಗ್ ಅಂಚ ಬೇಯ್ ಬರಲ್ಲ ಬೇಯ್ಜಿ ಬಟ್ ಯಾನ್ ಇಗ್ನೋರ್ ಮಲ್ತು ಉಡುಪೆ ಅಂಚ ಇತ್ತಂಡ. ಓಕೆ ಸೆಂಡ್ ಮಲ್ಪೆ ಬೊಕ್ಕ ಎನ್ನ ಸಾಂಗ್ ಕೇಂದ್ ವಿಡಿಯೋ ಆಫ್ ಮಲ್ತು ಪೋಯರ್ಡ ಬಂಗ I ಕ್ಯಾಂ ಅನ್ಪುಜಿ ಪಲ್ಲೆಜ್ಜಿ ಪಲ್ಲೆ ಪಲ್ಲೆ ಏನ. ನೀರು ಕೊಡು ಬಾಲದ. ಓ ದೇವಾ. ಒಂದು ಫೋನಲ್ಲಿ ಮಾತಾಡ್ತುಂಟು ಅವಳು ಅದರಲ್ಲಿ ವಿಡಿಯೋ ಮಾಡಿ ತೋರಿಸಿದ್ದೆ. ಆ ತುಲೆ ಒಂಜಿ ಫೋನ್ ಇಡುತ್ತೆ ಬಿಸಿ ಉಂಟು ನಮ್ಮ. ಅಜ್ಜ. ಏದು ಗಂಟೆ ಏದು ಗಂಟೆ ಬರೋಡಿಗೆ ಅಲ್ಲಿ ಹಾಂ ಹಾಂ ಎಂಗ ಎನ್ನೋಡ ಎನ್ನೋಡ ಬಾತಿ ರೋಡ್ಗಿನ ಹಾಂ ಕೊರ್ಲಿ ಪಪ್ಪಡ ಬಾತಿ ರೋಡ್ಗಿನ ಕೊರ್ಲಿ. ಗೋರುವಲಾಲ್. ಜಾಲೆ ಬಾತಿ ರೋಡ್. ಹಲೋ ಬನ್ನಿ ಅಜ್ಜ ಫೋನ್ ಮಲ್ಪಲೆ ಅಜ್ಜ ಹಲೋ. ದಾದಾ ಬಾಬಾ. ಹಾಂ ಪ್ರಜ್ಞಾ ನಿಟ್ಪಳ್ಳಿ ದೀಪಕ್ ಶೆಟ್ಟರ್ ದಾಯ ಇಲ್ಲ ಲಿಪ್ಪುನಗಲ ಡೈಲಿ ವಾಶ್ ಪಾಡು ನೀ ಅವಾಗ ಅಭ್ಯಾಸ ಬಲ ಈ ಅಭ್ಯಾಸ ಆಗ ಅಂಚನೆ. Criminal gamer Suresh daddy death ಓ ಅಂದ ಓಕೆ ಓಕೆ ಸುರೇಶ್ ಬೊಕ್ಕ ಶಿಶಿರ್ ಪೋಪೇರಿಗೆ ರಕ್ಷಾ ಶೆಟ್ಟಿ ಮನೊಂದುಲ್ಲೇರು. ಅಂದ. Gold Suresh okay okay ನಾನು one year continue log ಮಲ್ತಾಡ foreign ಬೋದು ಜಾಬ್ ಮಲ್ತ ಕಾಸು ಮಲ್ಪನೆ ಮುಲ್ಪನೆ ಲಾಗ್ ಮಲ್ಪುಲಿ ಪ್ರದೀಪ್ ಪೂಜಾರಿ ಅಂದು ಒನ್ ಇಯರ್ ಮುಟ್ಟ ಮಲ್ಪೊಡತ್ತೆ ಅವು ಮಲ್ಲ ಚಾಲೆಂಜ್ ಇತ್ತೆ. ನಿರ್ಪಿನಿ. ನೇಹಾ snook Shishir and Suresh okay okay. ದಾದೆ. ಅಲ್ಲ ನಾನು ಮೊಬೈಲ್ ಉಂಟು ನೀಲಿದ ಮೊಬೈಲ್ ಒಬ್ಬ ಒಬ್ಬ ಓ ದೇವರ, ಚಾರಡ್ದು ಲೈತದ್ದು ಅಲ್ಲಡ ಹೋಯ್ತಿಗೆ ದೊನ್ನು ಪಾಪ ಎಂಕಲ್ಲ ಅಂತಲೇ ಬೆಚ್ಚೋಡು ದಾಕಿಂದಿಲ್ಲ ಮೊಬೈಲ್ ಹೊಡ್ತೀರ. ಅಲ್ಲೇ ಪೆಟ್ಟುದಿಲ್ಲ, ಪೆಟ್ಟುದಿಲ್ಲ. ಹ್ಞೂ, ಅದೇ ಅಲ್ಲಿಗೆ ಅವಲ ಬೋಡು ಅಲ್ಲ, ಅವಲ ಬೋಡು ಅಲ್ಲಿ. ಹ್ಞೂ ಹ್ಞೂ ಹಾಂ ಹಾಂ ಬರ್ಪೂಜಾ. ಅಯ್ಯೋ, ಓಡೆ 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 ಓಡೆ, ಬಿಡು ಬಿಡು. ಅಲ್ಲ, ಆಲ್ತುರ ಅಲ್ಲ, ಶೂ ತೆರ್ತದ ತಿಂದುದ ತೀಯರ. ಎಂಕಲ್ನ ಪೋಕಿರಿ ನಗಲೇನೆ ಎಂಚ ಉಲ್ಲೇರಂದು ಪಾಪ ಎಂಕಲ್ನತೆ. ಅಲ್ಲ, ಶೂ ಕೊರು ಮಗ, ಬಚ್ಚಾವು. ಏ ಅನ್ವೆ. ಒಡೆ ಬಿಡು ಓದಿಯರಿ. ಸುಜ್ಜೋ ಸಂಗೀತ, ಒಂಜಿ ರಜತ್ ಬಕ್ಕೊಂಜಿ ವಿಕ್ರಮಿ ಕೊಡು. ನೋ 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 ನೋ, ರಜನ್ಲ ಬಂದಿರ ಸ್ವಾಮಿ, ಹಟ್. ಹಟ್. ಸಾಧಿಕಾ ಶೆಟ್ಟಿ ಅಕ್ಕ, ಸಾಂಗ್ ಬಲ್ಲೆ ಅಕ್ಕ, ಒಂದು ಸಾಂಗ್ ಬಲ್ಲೆ. ಎಂಕು ಗೊತ್ತು ಜೀ ಸಾಗು. ಸುಶ್ ಪೂಜಾರಿ, ಒಂಜಿ ದಿನ ಶ್ರವಣ್ ಬ್ರೋ ಬಿಗ್ ಬಾಸ್ಗೆ ಪೋಡು. ಓಕೆ ಓಕೆ, ನಿಗೆಲ್ಲ ಆಶೀರ್ವಾದ. ಪೋಯ್ ಪೋಯ್. ಆರ್ ಮೇರ್ ಬೆಚ್ಚನ ಅವ್ರು ಪೂರ ತರ್ತೆ ಬರ್ಪೇರ. ಅಂಚ ಬರ ಮತ್ತೆ ಬೆಚ್ಚ. ನಂಜ ಕಡೆ ಅರೆ ಬೆಚ್ಚಾಂಡ ಬಕ್ಕಾರೆ. ರಕ್ಷಿತಾ ಸುದೀಪ್ ಪಂಡೇರೆ ಕಾಲ್ ಮಂತದ್ದು. ಓ ಅಂದ ಆವರಿ ಮಾರ, ನಿಗೆಲ್ಲ ಬರ ಕಾಂಟ್ಯಾಕ್ಟ್. ದೀಪಕ್ ಪಾಪಯ್ ಕೊಟ್ಯ ದೆಪ್ಪುನಗ ಮಕ್ಕರ್ ಮಲ್ತೊಂದು ಇತ್ತರ. ಆರ್ ಪಾಪ ಕಾಲಿ ತೆಲ್ತೊಂದಿತ್ತೆ. ದೀಪಕ್ನ ಕೇಂಡೆ ಬನ್ನಿ. ಅವಳು ಅವ್ರು ಪಾತೆ. ಅಭಿಲಾಷ್ ದೇವಡಿಗೆ. ಓಕೆ ಓಕೆ ಅಭಿಲಾಷರೇ. ಬಿರೋಡು ಪಾತೆ. ಅಲ್ಲ, ಹೆಂಗನತೆ ಕುಡಂಜಿ ಬಾತಿರೋದುಂಡು. ಹಲೋ ಅಜ್ಜ. ಹಲೋ. ಹಲೋ ಅಜ್ಜ. ಹಲೋ. ಅಜ್ಜ ಪಾತೆ. ಆಯುಷಾ, ಆ ಆಯುಷ್ ಬಾತಿರ ನಂಚಿಡ ಕುಲ್ದು ಬಾತಿರೋಳಿಗೆ ಅಲ್ಲಿ. ಅಜ್ಜ ಓಲಾರ ಮಮ್ಮಮ್ ಕನ್ನೆ. ಆ, ಆ, ಅಭಿಲಾಷ್ ದೇವಾಡಿಗೆ ಓದಿಯತ್ತ ನಾಡೊಡ್ಚಿ ನಾಡೊಡ್ಚಿ ಬುಡ್ಲಿ ಕೂಡ ಕಡ ಬಿಡುವೆ. ಈರಂಜಿ ಪೂರ ನಾಡಿ ಬಕ್ಕ ಈರ್ ಕಡ ಬಿಡ್ನು. ಶಿಶಿರ್ ಬಕ ಗೋಲ್ಡ್ ಪೋಪೇರ್ ಆಕೃತಿ. ಓಕೆ ಓಕೆ ಆಕೃತಿ. ಶೆಟ್ಟಿ ಬಿಗ್ ಬಾಸ್ ಡಿನಿ. ಸುರೇಶ್ ಪೋಪೆ ಪೋಡ್ ಪೋಡೆ ಇತ್ತಲ್ಲ ಜಿಜ್ಜುಡ್ಲಂಜಿ. Pets fantasy Mangalore, hello cutie girls. Cutie girls ಅಲೆ ಬುಲ್ಪುನು. ಬುಲ್ಪುನಲ್ಲಿ ಕೂಡ ಉಲಾಯ್ ಉಂಡಲೆ ಉಲಾಯ್ ಉಲಾಯ್ ಉಲಾಯ್. ರಕ್ಷಾ ಶೆಟ್ಟಿ, ಓ ಅನ್ನೆರೆ ನಾಡಚ್ಚಿ ಬಲೆ ತಿರ್ತು ಇರು ಬೇತೆ ಕಮೆಂಟ್ ಓದಲಿ ಮಲ್ಲೆಜ್ಜಿ. ಯಾನ ರೀ ಮೆಸೇಜ್ ಮಲ್ಪೆ. ಓಕೆ ಓಕೆ ರಕ್ಷಾ, ಮಲ್ಪೆ ಮಲ್ಪೆ. ಈ ಟೆನ್ಷನ್ ಮಲ್ತ ನೋಡಿ. ರಕ್ಷಾ ಶೆಟ್ಟಿ. ಓಕೆ ಓಕೆ. ಕೊಟ್ಟೆದ ಗೋಡೆಗ್ ಕಿಕ್ ಮಲ್ಪರೆ ಪೋದು ಕಾರ್ದ ಪೇಂಟ್ ಪೋಯ್ತು. ನಾವು ಪೇಂಟ್ ಮಲ್ಪ ಇಜ್ಜೆ ಪೇಂಟ್ ಭಯಂಕರ ವಿಪರೀತ ಆತನ್ ಬಾದನ್ ಮಾರ ಕಾರ್. ಅಂಚಾದ ಜ್ವರ ವೈದಿನ. ಜ್ವರ ಉಂಡು ಗಾಯ್ಸ್, ಅಂಚ ಜ್ವರ ಅತ್ಯ. ಇನ್ನು ಅಮ್ಮ ಉಲ್ಲೇರ, ಅಮ್ಮ ಉಲ್ಲೆ. ಹೆಣ್ಣಮ್ಮ ಉಲೆ ಇಲ್ಲ ಯಾರಂತ ಕಮ್ಮಿ ಲೈವ್ ಬರ್ತೀನ ಎಕಡೆ ಬತ್ತಿತ್ತೀರು. ಆದರ್ಶ್ ಶೆಟ್ಟಿ. ಅಭ್ಯಾಸ ಅತಿ ಅನ್ನ ಜಿ ಎಫ್ ನ ಕಾಲ್ ಮೆಸೇಜ್ ಮಲ್ತಿನ ನೋಟಿಫಿಕೇಶನ್ ಬರ್ಕೊಡತಿ. ವಾಚ್ ಐಕಾರ್ ವಾಚ್. ಆದಿಪ್ಪು. ಆದಿಪ್ಪು, ಅದು ಕೂಡ ಆಗಿರ್ಬೋದು. ಸುಜೋ ಸಂಗೀತ, ಓಕೆ ಗಾಯ್ಸ್, ನಾನು ನೆಕ್ಸ್ಟ್ ಲೈವ್ ಸಿಕ್ಕುವೆ. ಒಂತೆ ಬೇಲೆ ಉಂಡು ನಾನು ಅಂಚ. See you next time, bye. Shravan Purva twins ಅಮ್ಮ, ಬಾಯ್ ಬಾಯ್. ಸುಜೋ ಬಾಯ್. ಸಂಗೀತ. ಬಾಯ್. ಸುಜೋ ಸಂಗೀತ ಬಾಯ್, ರಕ್ಷಿಸ್ಗೆ ಬಾಯ್ ಬಾಯ್. ಜೋಕ್ಲಿನ ನೋ ಶ್ರವಣ್ ಲೆಕ್ಕನೆ ವಿದ್ಯಾರವಿ ಅಂದೆ. Thank you thank you. ಅದೇ ಬತ್ತನ್ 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 ಬಂದ್ಲು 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 ಬಂದ್ಲು. ಒಡಿ ಮಗ, ಒಡಿ ಮಗ, ಒಡಿ ಮಗ, ಒಡಿ ಮಗ, ಬಿಡು ಬಿಡ ಅವನ್ನ. ಕಿಷ್ಕೊಲ್ಲೆ ಮಗ, ನೀ ಕಿಷ್ಕೊಲ್ಲೆ ದುಜ್ಜ. ಓಕೆ ಗಾಯ್ಸ್, ನಮ್ಮಲ ಲಾಗ್ ಸಾರಿ ಲೈವ್ ಎಂಡ್ ಮಲ್ಪುವ ಇಡೀ. ನನ್ನ ಆಂಡ್ ಕೆಲವು ಟೈಮ್ ಆಂಡ್ ಬತ್ತದಲ್ಲ ಏತಾಂಡ್ ಒಂಜರ ಗಂಟೆ ಆಣದ. ಹೇಮಂತ್ ಆಚಾರ್ಯ, ಹಾಯ್ ಹಾಯ್. ಪ್ರದೀಪ್ ಪೂಜಾರಿ. ಪ್ರದೀಪ್ ಪೂಜಾರಿ, ಹೊರ ಅಪುರ ಅಕ್ಕನ ಕುಂದಾಪುರ ಇಲ್ಲದ ಅಲ್ಪದ ಲಾಗ್ ಮಲ್ಪಲು. ಓ ಎಂಕುಲ್ ಮರಣಿ ಪನ್ಯಾತೆ ಅವು ಮಲ್ಪರ ಉಂಡು. ಮಲ್ಪುಗ ಮಲ್ಪುಗ ಏಪಣ್ಣಲ್ಲ. ಇಜ್ಜಿನ ಇನಿ ಪೋಪಿನ ಇನಿ ಆಡೆ ಅವಳು ಅಮ್ಮ ಪೋತೇರು ಅಡೆ. ಅಂದ್ ನಮ್ಮ ಊರದ ಉತ್ಸವ ಕೊಡಿಯರ್ರೆ ಸೋಂಚೆಂಗ್ ಪೋರೆ ಆತು ಜಿಂಗ್ ಪೋತುಜ. ದೀಪಿಕಾ ಗೌಡ, ಮಲ್ಲೆಜ್ಜಿ ಕುಸಲ್ ಒಂಜಿ ಇಪ್ಪಡು ಆವೆ. ಮಲ್ಲೆಜ್ಜಿ ಮಲ್ಲೆಜ್ಜಿ, ನಾ ಮಲ್ಪ ರಿಪ್ಲೈ ಆವೆ, ಬೇಜಾನ್ ಕೊಡ್ಸಿ. ಸುಜ್ಯೋತಿ ಸಂಗೀತ ಅಕ್ಕನು ಬುಡೊಚ್ಚಿ. ಅಂದ್ ಅಂದ್ ಅವೇ. ಲೈವ್. ಸುಜ್ಜೋ ಸಂಗೀತ ಹೆಂಗ ಲೈವ್ ಹೆಣ್ಮಕ್ಳು ಬಿಡ್ಬಿಡ್ರಿ ನೀನು ಬೇ ಬಲ್ತೀರ್. ಆರ್ ಪೋದಾಂಡ. ರಕ್ಷಿತಾ ಬಾಯ್, ನನ್ನ ಸಿಕ್ಕಗ live. See, okay guys, bye bye. Bye bye. ನಾನು ಸಿಕ್ಕಗ ನಮ್ಮ next live. Until then, tata. Bye bye. Take care. Take care. Vidya Ravi, 7 o'clock ಮುಟ ಮಲ್ಪುಲಿ. ಓ ಇಜ್ಜೆ ಮಸ್ತ್ ಬರ್ತಾನೆ ಒಂಜರೆ ಗಂಟೆ ಹಣ್ಣು ಬರ್ತದೆ. ಸೊ ನನ್ನ ನೆಕ್ಸ್ಟ್ ಬರ್ಕ ನೆಕ್ಸ್ಟ್ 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 ವೀಕ್ ಬರ್ಪೆ. ಎಲ್ಲೇ ವ್ಲಾಗ್ ಉಂಡದ ಪಾಡ್ರೆ. ಅಂದಿಲ್ಲ, ಲಾಗ್ ಉಂಡು. ಎಲ್ಲ ಹೆಂಗೋ ದೇವಸ್ಥಾನ ಬರ್ತೀನಪ್ಪ, ಲಾಗ್ ಉಂಡು, ಅವು ಪಾಡುವೆ. ಓಕೆ ಗಾಯ್ಸ್, ಸಿಕ್ಕಗ ನನ್ನ ನೆಕ್ಸ್ಟ್ ಲೈವ್. ಸಾರಿ, ಬೇಜಾರ್ ಮಲ್ಪಡ್ಚಿ. ಎಲ್ಲಂಜಿ ಸಂಡೆ ಬರ್ಪ. ಸ್ವಸ್ತಿಕ. ಬೇಗ ಬಲ್ಲೆ ಅವಿ. ಹೇ ಅಪೂರ್ವಕ್ಕ. Hello. Okay guys, bye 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 bye. Swastik.